ತೂಲಗೆ ಎಂಚ ಅವ್ರಿಗೆ ಕುಲ್ಲಗ ಕತ್ತಲೆ ಅಣ್ಣನದ. ಎಡ್ಡಂಡಿ. Matters. But the thing is, But the thing is, yeah, you know that anchor English. So I agree ಕೂಡ ಒಂದು Hey guys, ಬಲಿ ಬಲಿ ಪಾತಿರ್ಗ ಉಲ್ಲರ್ ಬುರ. ಓಲ್ಡರ್ ಮಾರಿ. ಮತ್ತೆ ಮಾರೈತಿ. Relaxation on the ತೋಜುಂಡ. Interest rate. ತೋಜುವರ್ ಮಾರ್. ಸಮ ತೋಜುಂಡ, ತೋಜುವೆನಾ ಕೆನ್ನೆತ್ತೆ. ಉಲ್ಲರ್ ಮಾರೆ ಪೂರ ಏರ್ಲ ಇಜ್ಜಾರ್. ಬರ್ಪೇನ್, ಬೈ, ಟಾಟಾ. ಹಾಂ, ಬತ್ತೀರಿ ಜೀವಿತ ಫಸ್ಟ್. ಅಯ್ಯಯ್ಯೋ, ಬತ್ತೆರ ತಾಯ. ಹಾಯ್ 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 ಜೀವಿತ, ಎಂಚೋಲ್ಲರು? ಮಲ್ಲೇಜ ಗಣೇಶ್ ಕುಲಾಲ್, ಹೇ, ಹಾಯ್ ಹಾಯ್. ಒಂದೇರಿ Apoorva Shravan Shetty, hi love, hi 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 Shetty, hi hi Karthik Shetty, hi hi. ರಪ್ಪ ನೋಟಿಫಿಕೇಶನ್ ಬತ್ತಾನೆ, ರಪ್ಪ ಬತ್ತೀನಿ ಅಂದ. ಆ ದೇವ, ಬರ್ಸ ಉಂಡ ನಿಗಲಂಚಿ? ನಮ್ಮಲ್ಪ ಬರ್ಸ ಅಂಚ ಅಂತೆ ಮೋಡ ಕವಿದ ವಾತಾವರಣ ಉಂಡು. ಬರ್ಸ ಬತ್ತು ಪೋಂಡು. ಕರೆಕ್ಟ್ ನಿಗಲಿ ಎಂಗುಲು ತೋಜ ನಿಂತು ಪನ್ಲೆ, ನಮ್ಮಂಚ ಲೈಟ್ ಪಾಡ್ದು ಕರೆಕ್ಟ್ ತೋಜು. ಸಮ ತೋಜೊಂದು ಇಜ್ಜಂದೆ ಕಡ್ದು ತುಲ್ಲಾರ ಮುಂದಿರ. ತುಲ್ಲಾರ್ದು ಜಾನ್ ಕೇನ್ಯಾನ್. ಗಿರುವಾರಿ ಪೊರ್ಲು. ಕಾರ್ತಿಕ್ ಶೆಟ್ಟಿ, ಎಂಚ ಉಲ್ಲಾರ್? ಯಾನ್ ಸೌಖ್ಯ ಬ್ರೋ, ಈರ್ ಎಂಚ ಉಲ್ಲಾರ್? ಯಶುಗಾಣಿಗ, ಹೇ ಹೇ. Sujan Suvarna, hi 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 Sujan. ಅಚ್ಚರ, ನಮಸ್ಕಾರ ನಮಸ್ಕಾರ. ಏನೇ ಕತ್ತೆ? ರಮೇಶ್ ಶೆಟ್ಟಿ, ಹಾಯ್. ಕತ್ತಲಣ್ಣದ. ಎಸ್ ಗಾಯ್ಸ್, ವೆಯ್ಟ್, ಏನಂದ್ರೆ ಲೈಟ್ ಪಾಡುವೆ. ಬರ ಬರ, ಕಮ್. ಹಾ, ಇತ್ತ ಒಂಜಿ ಕರೆಕ್ಟ್ ತೋಜುವೆ ಹಿಂಗೆ, ಕರೆಕ್ಟ್ ತೋಜು ಅದಾಗ ಒಂಜಿ ಖುಷಿ ಆಗ. ರಮೇಶ್ ಶೆಟ್ಟಿ. ಏನು ಒಡೆ ಬೋಂಡವು? ಫ್ರೆಂಡ್. ರಮೇಶ್, ನಮಸ್ಕಾರ, ಹಾಯ್ ಹಾಯ್. ಅರ್ಚನಾ, ಹೇ ಅಕ್ಕ ಅಣ್ಣ, hi hi Archana. Sujju Sangeetha, hi guys, hi hi. ಅರ್ಚ್ ಸಾರಿ, ಸುಜ್ಜು ಸಂಗೀತ, ಹುಷಾರಲ್ಲ? ನಿಖಿಲಂಚಲ ಓಲೇರು ಜೋಕುಲು ಸೈಕಲ್ ಉಂಡು. ಜೋಕುಲು ಜೈದೇರಿ, ಅಗುಲು ನಿದ್ರೆ ಮಲ್ತಿತ್ತು ಜೇರಿಗೆ. ಸೊ ಅಂಚ ಅಪೂರ್ವ ಅವಲಿತ್ತೋಲ್ ಅಲ್ಲ, ಅಮ್ಮನ ಇಲ್ಲ ಅಡಿತ್ತೋಲ್ ಕೋಡೆ. ಜ್ವರ ಜೋಕುಲೆಗ್, ಅಂಚ ಮರ್ದರ ಸೋಮತಿನ ಅವಲೆ ಬುಡ್ದಿತ್ತ. ಸೊ ಇನಿ ಬತ್ತಿನ ಅಗುಲು. ದೀಪಕ್, ಲೈಟ್. ಇತ್ತೆ ಮಧ್ಯಾಹ್ನ ಜೈ ಜೈ ಜಬಡದಾಗಲೇನು. ಶೆಟ್ಟಿ ಅಪೂರ್ವಕ್ಕ, ಹೊರ ನಾಗಲ್ಲಿ ಲುಕ್ಕೋರ್ಲೆಗೆ ಎಂಚ ಬರೋ ನಾಗಲ್ಲಿ ಲುಕ್ಕೋರ್ ಶೆಟ್ಟಿ. ಕೊರಿಯಾ ಕೊರಿಯಾ ಅವು ಇತ್ತೆ ಬರ್ಪುಜ, ಅವಲ್ಲ ನ್ಯಾಚುರಲ್ ಅವು. ಅವು ಮೇಟ್ ಬರೋಡವು ಬೈಜದೆ ಗೋಡನಿಕ್. ನಿಶ್ಮಿತಾ ಅಮೀನ್, ಹೇ ಅಣ್ಣ ಅತ್ತಿಗೆ, ಹಾಯ್ ನಿಶ್ಮಿತಾ. ಮುಗಲ್ ಪಾಡಂಡಿ ಅಂದ್ ಮೂಲ ಮುಗಲ್ ಎಕಡೆ ತಿಳಿಲಿತ್ತು, ತಿಳಿಲಿ ಕಮ್ಮಿ ಉಂಟು. ಗುರುರಾಜ್ ಕಾಡಬೆಟ್ಟು, ಹಾಯ್ ಗುರುರಾಜ್. Cycle the party ನೌಸ್ ನೌಸ್, cycle the party. ಕೊರ್ಕ ಕೊರ್ಕ, ಬಲ್ಲಿ ಬಲ್ಲಿ. ಮುಗಲ್ ಆತಂಡಿ, ಬರ್ಸ ನನ್ನ ಬರೋಡ ಆತಿ. ಮೂಲದಿಂದ ಬತ್ತಂಡ, ಮೂಲದಿಂದ ಬತ್ತದ ಪೋಣು ಬರ್ಸ. ರಮೇಶ್ ಶೆಟ್ಟಿ, ಅಲ್ಪ ಬರ್ಸ ಇಜ್ಜ ಅಂದ. ಮುಗಲುಂಡ ರಮೇಶರೇ? ಮನ್ವಿತ ಕೊಟ್ಟಾರಿ. ಹೆಲೋ. ಕೇರಿಯು. ಓಕೆ. ಜ್ಯೋತಿ ಡಿಸೋಜ, ನಮಸ್ಕಾರ ದನಿಕುಲೆ, ಎಂಚೋಲ್ ಏರಿಯ ದನಿಕುಲು? ನಮ್ಮ ದನಿಕುಲು ಹತ್ತು ಮಾರೆ, ದನಿಕುಲು ಬರ ಈರು ಈರೆಂಚೊಲ್ಲರು. ಹಾಯ್ ಅಣ್ಣ, ಹಾಯ್ ಹಾಯ್. ಬರ ಅಲ್ಲಿ ಎಂಕನ ಬ್ಯಾಂಗ್ಳೂರ್ದ ಶೆಟ್ಟಿ ಒಲ್ಲೇನಿ. ಶೆಟ್ಟಿ, ಆಯು ಆರು ಒಲ್ಲಿರು. ಯಾನಿಜಿ ಇಂದು. ತನು ಎಸ್, ಹಾಯ್ ಅಕ್ಕ ಅಣ್ಣ, ಹಾಯ್ ಹಾಯ್ ತನು. ನಿಶಾ ಜೋಸ್ನಾ, ಹಾಯ್, ಎಂಚೊಲ್ಲರ್ ಪುರ? ನಮ್ಮ ಸೌಖ್ಯ, ಈರೆಂಚೊಲ್ಲರ್? ರಕ್ಷಾ ಶೆಟ್ಟಿ, ಇದೇ ಖುಷಿ ಅಂಡ ಎಂಕಲೆ ಖುಷಿ ಆತಿ ಆತಿ ರಡ್ಡ್ ಪೊರ್ಲ ಪಾತೆರ. ಮಾಧವ ಬಯಾರ್, hi bro and sis, hi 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 ಮಾಧವರೇ, ಎಂಚೊಲ್ಲರ್? ಕಾರ್ತಿಕ್ ಶೆಟ್ಟಿ, ಚಾಂಡಿ, ಎಸ್ ಚಾಂಡ್ ಬ್ರೋ, ಈರ್ನಾಡಿ. ಸುಜನಿ ಏರ್ ಪಂದ್ ಗುರ್ತಾ ಪೂಜಿ ಅತ್ತ ದಾನಿಯ ಗುರ್ತಾ ಅಂದೆ. ಸುಜನ್ ಹೆಂಗ್ ಗುರ್ತಾತನ ಎಂಕ್? ಏರಿ. ಸುಜನ ಮಂಚಲ್ದೆ, ನಮ್ಮ ಎಲೆಕ್ಟ್ರಿಷಿಯನ್ ఆయన ಎప్పుడు ಮೇ ಬಿ. ಇದು ಕರೆಕ್ಟ್ ಏನು ಫೋಟೋ ತಗೊಂಡ ಗೊತ್ತಾವು. ಇಟ್ಟು ಫೋಟೋ ಹೆಂಗೆ ಚದುಪಿನಿ ಬರ್ಪುಜದ. ಓಕೆ. ಸರ್ಚ್ ಮಾಡ್ಕೊ. ಅರ್ಚನಾ, ಹೇ ಅಕ್ಕ ಅಣ್ಣ, ಹಾಯ್ ಹಾಯ್ ಅರ್ಚನಾ. ದೀಪಕಣ್ಣ ಓರ್ಲಿರಲಿ, ದೀಪಕಣ್ಣ ಮೂಲಿರಲಿ. ಎಡ್ಡೆ ಪೊರ್ಲದ ಮುಸುಡಿ ತೋಜಿನ ಮುಸುಡಿ. ಸುಶಾನ್ ಆಚಾರ್ಯ, hi bro and sis, hi hi Sushan. ಅರ್ಚನಾ, ಮುಲ್ಪ ವರ್ಷ ಬತ್ತದ ಪೋಂಡು ಅಂದ. ಮುಲ್ಪಲ ಒಂದೇ ವರ್ಷ ಬತ್ತು ಪೋಂಡಿ. ಎಡ್ಡೆಡ್ ವೈದ್ಯರು ಬರ್ಸ. ಸುಜ್ಯೋತಿ ಸಂಗೀತ ಬಕ ವಿಶೇಷ ಮತ ನಮ್ಮ ದಾಲಜ್ಜಿ ಪೂರ ಈರನೆ ವಿಶೇಷ ಪುರ. ಸಂಗೀತ ಶೆಟ್ಟಿ. ಸಂಗೀತ ಶೆಟ್ಟಿ. ಆಯನ್ನ ಅಕ್ಕ ಆರು ಆಯುನ ಸೈಕಲ್ ಸೂಪರ್. ಅಂದೆ, thank you. ಈಗ ಪನ್ನ ಕಾಲಿ ಕಮೆಂಟ್ ಓದ್ನ, thank you. ಯಾನ್ ಪನ್ಪೆ ಇರು. Rakshita. Rakshita, hi sweet couples. Hi hi Rakshita. Tanu S, hi Deepak bro, open hi. Tanu S ಇಜ್ಜಿ, ಹಾಯ್ ದೀಪಕ್ ಬ್ರೋ, ಹಾಯ್ ಬಣ್ಣನ. ಕಾಡಬೆಟ್ಟು ಜಿಮ್ ಮಾಸ್ಟರ್ ಆದಿತ್ತರ ಬಾಯ್. ಇಜ್ಜೆ, ಜಿಮ್ ಮಾಸ್ಟರ್ ಆದಿತ್ತು ಜಿ ಆಂಡ ಆಫರ್ ಇತ್ತು ನಂಗೆ ಜಿಮ್ ಮಾಸ್ಟರ್ ಆಪಿನ. ಜಿಮ್ ಮಾಸ್ಟರ್ ಆದಿತ್ತು ಜಿ ಆಂಡ ಜಿಂಪು ಅಂತೆ ಜಿಮ್ ಮಾಸ್ಟರ್ ಆದಾಗ ಆವಲ್ ಇತ್ತು ಆ. ಐತ ಬದಲು ಹಸ್ಬೆಂಡ್. ಅಂದ್ ಐತ ಬದಲ ಹಸ್ಬೆಂಡ್ ಆಯ್ನ ಆತಿ ರಕ್ಷಾ ಶೆಟ್ಟಿ. ಪೋತು ಜರ ಇದು. ಹಸ್ಬೆಂಡ್ ಆಯ್ಬೇಕಲ್ಲ ಪೋಯಿತ್ತೆ. ಇವಾಗ ಜಿಮ್ ಮಾಸ್ಟರ್ ಆಪ್ಷನ್ ಒಂದು ಅಪರ್ಚುನಿಟಿ ಕೊರ್ಪುಜೀರ್. ಅಂದ್ ಮದ್ಮೆ ಅವ್ರದ್ದು ಮಂಡ ಕೊರ್ಪೇರು. ಈ ಪೋಗೈತೆ. ಯಾನೊಂಜಿ ಏಪ ಆಜಿ ಆಪುಣು ಬಂದು ಪತ್ತೊಂದು ಇತ್ತೆ ಏನೇ ಪತ್ತೊಂದು ಇತ್ತರಿ ಈರು ಪತ್ತೊಂದು ಪೂರ ಉಪ್ಪೊಡ್ಚಿ ಮಾರೆ ಕಾತೊಂದು ಉಪ್ಪುಲೀರು ಇಂಜಿನೇ ಪತ್ತೊಂದು ಉಪ್ಪು. ಉಮ್ಮಿಂತುಲ. ಸುಶಾನ್ ಆಚಾರ್ಯ, ಸಂಡೇ ದಾದಾ ಸ್ಪೆಷಲ್? ಸಂಡೇ ಇನಿ ಬಂಗುಡೆ, ಮಲ್ಲ ಮಲ್ಲ ಬಂಗುಡೆ ಇತ್ತು ನೀ ಸ್ಪೆಷಲ್. ಅಪೂರ್ವಕ್ಕ ಸುಂದರ ತಾಲಿಯ ಸಾಂಗ್ ಪಂದರೆ ಮಲ್ಲೆ. ಹಳದಿ ಚಂದನ ಬೊಕ್ಕ ಗೋಧಿ ಜೀ. ದೀಪಕ್ ಎನ್ನೆ ಸಹ ನಮ್ಮ ದೀಪಕ್ ಇರುತ್ತೀರಿ. ಹಾಯ್ ಬ್ರೋ ಆ್ಯಂಡ್ ಸಿಸ್, ಎಂಚೋಲ್ಲರ್ ಪುರ? ನಿಕಲ್ನ ದೀಪಾವಳಿದ ವಿಡಿಯೋ ಗಮ್ಮತ್ ಆಪುಂಡು ತೂನಾಗ ಅಂದೆ. Thank you bro, thank you. Raksha Shetty, big boss ಗೆ ಎರಡು ಜನ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಏರಿಯಾ. ಹಾ, ಬಿಗ್ ಬಾಸ್ ಅಂದೆ ಐತೆ ಏರ್ ಗೊತ್ತ ನ್ಯಾಯವರು ಇಲ್ಲಿ ನಾ ಗುಜ್ಜಿಯ ಬುಜ್ಜಿ ನಾನು ಉಂಡು. ಏರ. ಬೊಕ್ಕರ್ತಿ ಆಲ ಸೀರಿಯಲ್ ಪರಿತೋಳು. ಹರಿಪ್ರಸಾದ್, ಹೇ ಗಾಯ್ಸ್, ಹೇ ಹರಿ ಪ್ರಸಾದ್ ಎಂಚೋಲ್ಲರ್? ಓಡೆ ಇಂಕ. ರಕ್ಷಾ ಶೆಟ್ಟಿ. ಬಾರೆಡ್ಡೆ ಆತಿಮಿ. ಅಮ್ಮ ಓಲೆರನ್ನ ಅಮ್ಮ ಮುಳಿತ್ತಿರು ಅರುಳೇ ಪೋಯಿರು. ಸಾಮ ಸಾಮ ಪಂಟೆ. ಆ ಆ ಅಮ್ಮಗ್ ಹುಷಾರಿಜ್ಜಿ, ಸಾರಿ. ಅಮ್ಮಗ್ಲ ಜ್ವರ, ಜೋಗುಲ ಜ್ವರ ಇತ್ತು ನಂಜ. ಅಮ್ಮಗ್ಲ ಜ್ವರ ಲಕ್ಕರದಿರುಜಿ ಅಂಚ. ರಕ್ಷಾ ಶೆಟ್ಟಿ ಸಾರಿ ಕಾತೊಂದಿತ್ತೀನಿ ಹೀಗೆ. ಆ, ರಕ್ಷಾ ರಕ್ಷಾ ರಟ ಜನ ಉಲ್ಲೇರ ಅಂದದ ಒಂದಿಯ ಬೇತೆ ಬೇತೆ ನಮ್ಮ ಆ, ರಕ್ಷಾ ಶೆಟ್ಟಿ ಸಾರಿ ಕಾತೊಂದಿತ್ತೀನಿ. ಮಲ್ಲೇಜಿ ಮಲ್ಲೇಜಿ ಏತೋ ದಿನಾಂಡಿ ವಿಡಿಯೋಡು ಕಮೆಂಟ್ ಪಾಡಂದೆ ವಿಡಿಯೋ ತೂವೊಂದಿಪ್ಪೆ ಏಪಲ ಅಂದಿದ. ನೀವು ಕಮೆಂಟ್ ಪಾಡ್ತೀರ, ಕಮೆಂಟ್ ಪಾಡ್ಲಿ, ಕಮೆಂಟ್ ಪಾಡೊಂದು ಪೋಡ್ ನಿಕುಲ್. ರಕ್ಷಾ ಹಾ ರಜತ್ ಬೊಕ್ಕ Shobha Shetty wild card entry. Rajat ಬೊಕ್ಕ ಶೋಭಾ ಶೆಟ್ಟಿ, ಶೋಭಾ ಶೆಟ್ಟಿ ಏರಿಯಾ. ಆರು ಸಿಲ್ಲೋ. ಏನಾರು ಬಿಜೆಪಿದಾಗ ಒಂದಾ? ಅವು ಕರಂದ್ಲಾಜಿ. ಹತ್ತು ಶೋಭಾ ಶೋಭಾ ಶೆಟ್ಟಿ ಇಲ್ಲಿ ಎರಡು. ಏರು? ಎಂಗನ? ಎನ್ನಜ್ಜಿ ಉಪ್ಪು. ಎನ್ನಾಜಿ ಮುದಾರ ಸುಶೀಲಾ. ಸೀರಿಯಲ್ ದಾರ್ ಮಾರೆ. ಎನ್ನಾಜಿ ಮುದಾರ ಸುಶೀಲಾ. ಓ ದೇವ. ಶೋಭತ್, ಅಯ್ಯೋ ದೇವ. ಯಾನ್ ಪೊರ್ಲು ಸೊಜಿ. ಸುಧಾಕರ್ ಕುಮಾರ್, ಹಾಯ್ ಹಾಯ್ ಸುಧಾಕರ್. ರಕ್ಷಾ ಶೆಟ್ಟಿ. ರಕ್ಷಾ ಅಪುರಕ ಪೊರ್ಲು ತೋಜುವರ ಅಲ್ ಪೊರ್ಲಿ ಅಲ್ ಭಯಂಕರ ಅಲ್ ನ್ಯಾಚುರಲ್ ಬ್ಯೂಟಿ. Thanks ಆವಿ. ರಕ್ಷಾ ಜಿ ಶೆಟ್ಟಿ ಏನು ಮಾರ್ರೆ, ರಕ್ಷಾ ಪುದರ್ ಏತ್ ಜನ ರಕ್ಷಾ ಜಿ ಶೆಟ್ಟಿ. ಇತ್ತೇನು ಶ್ರವಣ. ಹಾಯ್ ಆಲ್, ಆಯಾಂಶ್ ಒಂಜಿ ಹಾಯ್ ಪನ್ಲೆ, hi all. Hi Ansh. Hi Ayansh, Deepak hi Ayansh one. Hi Ayansh. Harish Shettigar ನಿಕ್ಲನ video. ಆರ್ ಆಯಿಷಾ ಅರುಷಿನ್ ತತ್ತ ಅಯಾಂಶ್ ಪಂಡೆ. ಜಾರ್ನ ಮಗನ ಬುದರ್ ಆಯಾಂಶ್. ಹರೀಶ್ ಶೆಟ್ಟಿಗರ್ ನಿಕ್ಲನ ವಿಡಿಯೋ ನಿಕ್ಲನ ವಿಡಿಯೋ ತೂದು ಮಸ್ತ್ ಖುಷಿ ಆಪುಂಡು. God bless you all. Thank you, thank you ಹರೀಶರೇ. ಮೊರಣಿ ಲಾಗ್ಡ್ ಪುಗರ್ನಗಲ ಫ್ಯಾನ್ಸ್ here ಪಂದ್ ಪಾಡ್ದಿತ್ತತೆ. ಐಟ ಏಸ್ಟ್ ಲೈಕ್ ಬೇದಿನ ಅಪ್ರೂವ್ ಬಕ ಜೋಗ್ಲಿಗ ಇವಕ್ಕ ಆಂಟಿ ಬಕ್ಕ ಇರೆಗ್ ಶೇ ಪಾಪ, ವಾ ವಾವ್, ಶೇ ಪಾಪ ಮಾರೆ ಶ್ರವಣೇರ್. ಯಾನ್ ಇರೆಗೆ ಏಸ್ಟ್ ಲೈಕ್ ಬರೇನಿತ್ತೆ ಮಲ್ಲೇಜಪ್ಪ ಮಲ್ಲೇಜಿ ಉಪ್ಪಾಟ್ ಎಂಕೆಲ್ಲ ಲೈಕ್ ಪೂರ ಮ್ಯಾಟ್ರ್ ಆಪುಜೆ. ಕೂಡ ಲಾಸ್ಟ್ ಗೇಟ್ ತೆಲ್ಪುನಿ. ಹಿಂಗೆ ಬೆಚ್ಚಾಳು ಮಾತ್ರ ಅಲ್ಲಿಗೆ ಲೈಕ್ ಜಾಸ್ತಿ ಕೊಡ್ತಾರೆ ತನಿಗುಲು ಕೂಡ. ಅವೇನು ಕೂಡ ಬಂದು ಗೋಡೆ ಮೊಲೊಡ್ತಿ ತೂತಾರ ಲೈಕ್ ಎಷ್ಟು ಜಾಸ್ತಿ ಅಂತ. ಪಕ್ಕ ವಿಶೇಷಪುರ ಸುಧಾಕರ್ ಕುಮಾರ್ ದಾಲಜ್ಜಪ್ಪ ನಮ್ಮ ವಿಶೇಷಪುರ ನಿಗಲನೆ. ಅಂದು ಮಾರೆ ಎನ್ನ ಮೈತಿನ ಬುದರ್ ಪಾಡ್ದು ಜೇರತ ಮೈತಿನ ಜಾಸ್ತಿ ತಿನ್ಲೆದ್ದಿ ಕಲ್ವಿ ಅಬೇತ ವಿಷಯ. ವಿಷಯ ನಿಂಗೆ ಗೊತ್ತಿಲ್ಲ. ಅವ್ಯಾ ಐಟ್ ಕಮೆಂಟ್ ಮಾಡಿರತ್ತಾ ಶ್ರವಣ್ಸ್ fans like like Apoorva fan like. ಪೋಲಾ. ಹಾ ಪೊಲ್ಲಂದ ನಂಚಿನೆ ಪೊಲ್ಲಕ್ಕನೆ. ಜೋಕ್ಲೆಗ್ ಜ್ವರ ಕಮ್ಮಿ ಆಂಡಿ ಅಂದು ತನು. ಜೋಕ್ಲೆಗ್ ಜ್ವರ ಕಮ್ಮಿ ಆಂಡಿ, ಶೀತ ಉಂಡು, ಶೀತ ಉಂಡು. ಹರಿಪ್ರಸಾದ್ ಅವಿತ ಟಿವಿಡ್ ತೂವೊಂದಿಪ್ಪ ಇಲ್ಲದಕ್ಕೂ ಲಂಚ ಪಾಡ್ರೆ ಆಪುಚಿ ಆ? ಕಮೆಂಟ್ ಯಾ ಈ ಕಡೆ ಪಂಡದ. ಆ ಓಕೆ ಓಕೆ ಅಂದೆ, ಓಕೆ ಓಕೆ ಹರಿ. ಅವನ ಕೋಡದ ಬಿಗ್ ಬಾಸ್ ಎಪಿಸೋಡ್ ತೀಯರ. ಆ ಯಾದು ಇಲ್ಲಾಡು 11 ಗಂಟೆ ಮಟ್ಟ ತೂತೆ. ಓಲ್ ತುಯ್ಯಕ್ಕೆ ತುಯ್ಯರಾಗಿ. ತೂತೆ. ಆತಿ ಆತಿ, ನೀನು ಅವ್ರ ಬಡ್ಚಿ ಜಾಸ್ತಿ. ನಿಕ್ಕು ಒಂಜಿ ಒಂಜಿ ಏನ ಒಂಜಿ ಒಂಜಿ ಮಾರ್ಕದ ಕ್ವಶನ್ ಒಂಜಿ ಏತವು ಏತ್ ಲೈನ್ ಬೇ? ಆ? ಒಂಜಿ ಎರಡು. ಒಂಜಿ ವರ್ಡ್ ಆನ್ಸರ್ ಕೊರಡು, ಗೊತ್ತಾಣತ್ತ? ಹ್ಮ್. ಎಸ್ ಜೆ ಮೌಂಟ್ ಹೇರಿಯು ವರ್ಷ ಬರೊಂದುಂಡು ಅಂದ ಮೂಲಿಜ್ಜಿ. ಮೂಲು ವರ್ಷ ಬರೊಂದಿಜ್ಜಿ. ಸೆಕೆಂಡ್ ಮೂಲು ಸೈಯೊಂದುಂಡು ಕಡಪುಡ್ಲಿ ಅಂತ ಇಂಚಿ ವರ್ಷ. ಅವ ದಾನ್ವಿಯಮ್ಮ. ನಿನ್ನ ನಾಗವಲ್ಲಿಂದ ಬರೊಂದು ಊರುಕ್ಕೆ ಕೂಡ ಲೊಕ್ಕು ಹೊರಡ್ಚವು. ಪ್ರಣಮ್ ಕುಂದರ್, ಹಾಯ್ ಹಾಯ್ ಪ್ರಣಮ್. ಹರೀಶ್ ಶೆಟ್ಟಿಗಾರ್, ಎಂಕ್ಲನ ಕುಟುಂಬದಲ್ಲಿ ಕುತ್ತಿಯಾರಣ್ಣ. ಓ ಅಂದೆ, ನಮಗ್ ಬಾರಿ ಮುಟ್ಟೆ ಕುತ್ತಿಯಾರೆ. ಅರ್ಚನಾ, ದೀಪಕಣ್ಣೆ ದಾನೆ ಸೈಲೆಂಟ್, ದಾನೆ ಸೈಲೆಂಟ್ ದೀಪಕ್ ಪನ್ ರೀಸನ್. ಆಡ ಚೂರು ಪಾತೆಂಡ ಅವಿತಿ ಸೈಲೆಂಟ್ ಇತ್ತೆ ವೈಲೆಂಟ್ ಅಪ್ಪೆ. ಆಯ್ ಸೈಲೆಂಟ್ ಇಜ್ಜೆಗೆ. ಏನ್ ಗೊಬ್ಬರ ಗೊತ್ತುಜಿ. ಹಾ, ಆಯ್ನೆ ಗೊಬ್ಬರ ಗೊತ್ತುಜಿ. ಜೋರ್ ಬಲ್ಲ ಅರಡು ಗೊಬ್ಬರ. ಈರ್ನ ಅಜ್ಜೆ ಬಿಜೆಪಿ. ಅವು ಶೋಭಾ ಕರಂದ್ಲಾಜೆ ಮಾರೆ. ಒಂದು ಶೋಭಾ ಶೆಟ್ಟಿ ತೆಲುಗು ಬಿಗ್ ಬಾಸ್ ಇತ್ತಲ್ಲ, ಪಕ್ಕ ಕನ್ನಡ ಅಂದ ಆತ. ಯಾನು ಆರ ನಿನೇ ಬರ್ಪುಜ್ಜಿ. ಆರು ಪಂತಿನಾಲ ಬುದರ್ ಬೊಕ ಕೆಟ್ಟನ ತಾಡೆಗೆ ತಿರ್ಕ. ಪಡ್ ಪಡ್ ಶೋಭಾ ಬಿಜೆಪಿ. ಶೋಭಾ ಕರಂದ್ಲಾಜೆ ಅತ್ತು ತೂರ ತೂರ ಶೋಭಾ ಶೆಟ್ಟಿ ವಾಡು. ಯಾ ವಾಡುಜಿ ಇಂಕ ಮರ್ಲ ವಾಡ್ರೆ. ಅತ್ತಿಗೆ. ಆತ್ಗೆ. ಆ, ಆತ್ಗೆ. ಸೂರಜ್ ವ್ಲಾಗ್ ಸೂಪರ್, ನಿಕ್ಲನ ಊರು ಅಲ್ಪ. Thank you Suraj ರೇ, ನಮ್ಮ ಊರು ಮಂಚಕಲ್. ಪ್ರಮೀಳಾ ಜಿ, ಹಾಯ್ ಅಕ್ಕ. ಏ ಹಾಯ್ ಅಕ್ಕಗೆ. ಹೆಲೋ. ದಾದಾ ಗೊತ್ತಾಪುಜಿ ಇರೆಗ್? ಏನಿ? ಅತ್ತೆ ಏತ್ ಬೋಡೊಂದು. ಆ ನಾಗೇಶ್ ಆಚಾರ್ಯ ಆಚಾರ್ಯ, ಹಾಯ್ ಅಕ್ಕ ನನ್ನ. ಹಾಯ್ ಹಾಯ್ ನಾಗೇಶರೇ. ಏರೋ ಲೈಟ್ ಕಣ್ಣಿಗೆ ಹಾಕು ಜನಿಗೆ. ಇಜ್ಜಿ. ಏರವು ನೆರ್ಪಿನಿ ಅಪೂರ್ವ ಅಕ್ಕಾಗ ಅತ್ತಿಗೆ ಬಂದು ಲೆಪ್ಪುಲಿ ವರ ಕೇನ್ಗ ದೀಪಕ್ ನಿಕ್ಕಿ. ಏರೋ ಅಪೂರ್ವ ಅಕ್ಕಾಗ ನೆರ್ಪಿನಿ ಅತ್ತಿಗೆ ಬಂದು ಲೆಪ್ಪುಲಿ ವರ ವರ ಕೇನುಗಾಗೆ. ಅವು ಇದರಲ್ಲಿ ಲೆಪ್ಪು ಜನ ಮೋಕೆ ಬದ್ನ ಮಾತ್ರ ಲೆಪ್ಪು. ಅತ್ತಿಗೆ ಅಂದ್ ಲೆಪ್ಪು ನೀನು ಅವ್ರ ಲೆಪ್ಪು. ಡಿಮ್ ಲೈಟ್ ಪಾಡೋಡ. ಡಿನ್ನರ್. ಬರ್ಚಿ ಬರ್ಚಿ ಬರ್ಚಿ. ಶ್ಯಾಮಲ ಎಲ್ಲಿ ಕಲ್ಲಡ್ಕಡ್ ಬರ್ಸಯ್ಯೋ ಅಂದ. ಓಂಡಿ ಅಂದ್ ಕಮೆಂಟ್ ಓಲೋದೊಂದು. ಕಲ್ಲಡ್ಕಡ್ದು ಒಂದು ಇಂಚು ಕಡೆ ಬಿಡ್ಲಿ ಬರ್ಸ ಎಂಗಲೆ ಬರೋದು ಇಂಚಿ ಮೂಲ ಕರ್ಮ. ಬರ್ಸದ ಆಸೆ ಬಿಟ್ಟವನು ಮಾತ್ರ ಅವಾಗ ಬರ್ಸ ಬರ್ಪುಚ್ಚು. ನಾನು ಇರ್ಲಿ ಕಾಲೇಜ್ ಅಣ್ಣ ಯಾನ್ಲ ಈರೇ ಲೆಕ್ಕ ಆಜಿ ತಿಂಗಳು ಇಲ್ಲಡಿತ್ತೆ ಬೇಲೆ ಆತು ಇತ್ತೆ 2 ತಿಂಗಳು ಆಂಡ್ ಬತ್ತದು. ಈರು ಏಪ ಪೋರೆಗೆ ಅಬ್ರು ಎನ್ನಲ ಅಂಚನೆ ಎನ್ನಲ 6 ತಿಂಗಳು ಆಂಡ್ ಬತ್ತದು. ಇತ್ತೆ ಏಪ ಪೋರೆ ನೆಂಕಿ ಗೊತ್ತುಜ್ಜಿ. ಏನ ಜಾಬ್. ದೇವರು ಓಲ್ ಬರತಿರಲ್ಲ ಗೊತ್ತುಜ್ಜಿ. ತೂಕ ಏನಾಪುಡು. ಶ್ಯಾಮಲ ಬಕ್ಕ ಸಮಾಚಾರ ಬಕ್ಕ ದಾಲಜ್ಜಿ ಪೂರ ಈರನೆ ಸಮಾಚಾರ ಯಾನು ಪಾಡುವೆ. ಬಟ್ ಆರು ಪಾತಿರುನೆ ಇಜ್ಜತೆ ಬಕ್ಕ fans whole. Just for kidding bro. Just for kidding bro ಅಂದಿ. ಶ್ರವಣ್ಣ ಬದಲು ದೀಪಕ್ನ ಪಾರಿತ್ತನ ಒಂಜಿಕೆ ಪೋತು ಲೈಕ್. ಈರ್ ಎನ್ನ ಮರ್ಯಾದೆಗೆ ಪರ ಓಲ್ಲ ಬುಡ್ಪುಜಾರ್. ಸೀಟ್ ಎಪ್ಪುಡಿನ ಮರ್ಯಾದೆ ಇಜ್ಜಿಡಲ್ಲ. ಬಿಗ್ ಬಾಸ್ the ಚೈತ್ರಕ್ಕನ ಬಗ್ಗೆ ಒಂಜಿ ರಡ್ಡು ಪಾದರ ಕರ್ಮ ಅಲ್ಲ ಹಿಂಗ್ ಬೆಚ್ಚ ಪಿನ್ಸಾ. ಒಂಜಿ ಓವರೇ ಪಾತೆರ. ಪಾತೆರ್ನು. ಒಂಜಿ ಪಾತೆರ ಗೊತ್ತಣ. ರಡ್ಡು ಪಾತೀರ. ಕರೆಕ್ಟ್ ಕಮೆಂಟ್ ಕರೆಕ್ಟ್ ತಗೋಡು ಅಪೂರ್ವ. ರಡ್ಡು ಪಾತೀರ. ಈ ಊಜಿ ನಾವಂಡರ್. ನೋ ನೋ ನೋ, ಯಾರು ರೆಡ್ ಲೈನ್ ಬನ್ನಿ. ರೆಡ್ ಲೈನ್ ರಡ್ಡು ಪಾತಿ ರೆಡ್ ಲೈನ್. ಅಪೂರ್ವ ನೆನಪಿತ್ತು ಅವಲಿ ಭಯಂಕರ ಮಂಡೆತ್ತೆ ಬಲ್ತೊಂದುಂಡಿ. ಅಪೂರ್ವ ನೆನೊಟ್ಟು ಸೇರ್ದು ವೀಡಿಯೋ ಇತ್ತೆ ಕೆಲವು ದಕ್ಕು ಆಯ್ತಾ ಅವ್ ಪೂರ ನೆನಪು ಬಂದಿಲ್ಲ. ಇದು ಪೋಲೈತೆ. ಸುಧಾಕರ್ ಕುಮಾರ್, ಸಂಡೆ ದಾದ ಕೈಪು? ಸಂಡೆ ಕೈಪು ಬಂಗುಡೆ. ಮನಲ್ಲಿ ದಾಜ. ಮನಲಿ ಆಜಾದಿನ ಬಂಗುಡೆ ಫ್ರೈ ಬಕ್ಕ ಕೋಡೆದ ಕೋರಿ ಸಾರು ಒಂದೇ ದಿನ. ಅಕ್ಷಿತಾ ರಾಕೇಶ್, ಹಲೋ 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 ಅಕ್ಷಿತಾ. ಹಾ ಅಂದ್ ಸುಶ್ ಪೂಜಾರಿ, ಹಾಯ್ ಕ್ಯೂಟೀಸ್. ಕ್ಯೂಟೀಸ್. ನಾವು ಮುಜಾ ಮುಜಾನಲ್ಲ ಕ್ಯೂಟೀಸೇ. ಬಾರೆ. ಎಂಕಲ ದೀಪಾಕಿಲ್ಲ ಬನ್ನಿ ನಿಕ್ಕಿನ ಬಿಡುದು. ಹಾಯ್ ಹಾಯ್ ಸುಶ್. ವಾ ವಾ ಕ್ಯೂಟಿ. ಅಯ್ಯೋ ಅಯ್ಯೋ. ದಾದ ಅಗಡಿಗೆಲ್ಲ ತರ ಮಾರಿ. ಮಾನ್ವಿ ಮಾನ್ವಿ ಹಾಯ್ ಆಯು ಆರು ಆಯು ಆರು ಚೋಚ. ಹಾಯ್ ಆಯಾರು ಆಯಾರು ಚೋಚಿದೇರು ಅಗಲ ನಿದ್ರೆ. ಸುಧಾಕರ್ ಕುಮಾರ್, ದೀಪಕ್ ಶೆಟ್ಟಿ ಗೊಬ್ಬರೆ ಪೋತು ಜೇರಾ ಇಜ್ಜಿ. ಉಂತಾದ ಉಂತಾವನ ಬಾರಿ ಉಂತಾವನ ಉಂತು ನಾಯೊಂಬಿ. ಹರಿಪ್ರಸಾದ್, ಮೂಲ ಬರ್ಸ ಬರೋದುಂಡು ಬಂಟ್ವಾಳ್ಡು ಒಂದೇ ಮೂಲಿತ ಮುಗಲಾತಿನ ಮಾತ್ರ ಬರೋದಿಜ್ಜಿ. ಎಕಡೆ ಬತ್ತು ಪೋತು. Pinki Suvarna, hi hello. Support Dhanraj Acharya, S. S. Dhanraj ಆಚಾರ್ಯಗೆ ನಮ್ಮ ಸಪೋರ್ಟ್. ರಕ್ಷಾ ಶೆಟ್ಟಿ ಅಲ್ಲಿಗೆ ಅತ್ತಿಗೆ ಪಂಡೆ ಮೋಕೆ ಬಂದ ಗಣಪತಿ. ಮದ್ಮೆ ಪನಿ ಆತಿಗೆ ಮನಿಂಕ್. ಅರೆಗ್ ಅತ್ತಿಗೆ ಪಂಡ್ರೆ ಮೋಕೆ ಬನ್ನಗ ಗಣಪತಿಗೆ ಮದ್ಮೆ ಆಪುಣ ಅಂದಿಗೆ ರಕ್ಷಾ ರಕ್ಷಾ ಬನ್ನಿ. ಕೋಡೆ ಒಮ್ಮೆನ ಗಮ್ಮತ್ ಎಂಕ್ ಫೋನ್ ಮಲ್ತದೆ ಈರ್ ಮೆಲ್ಲದಿಲೆ, ಫೋನು ಮೆಲ್ಲದಿಲೆ ಮನ್ಪಿನಿ, ಜಾಗ್ರತೆ ಇರು. ಬಾರಿ ಇಂದಿರಾ. ಶೆಟ್ಟಿ ಅಕ್ಕ ಅಣ್ಣನ ಮಿತ್ತು ಬೆಚ್ಚೊಡುಲ್ಲೆರಾ ಅಂದ್ ಅಂದದೆ. ಹಾ, ಎಜ್ಜಿ ಬೀದಿಡು ಪೂರ ಮರ್ಯಾದೆ ಗೆಪ್ಪುಲ ಕಾರ್ ದಾಲ ಮಲ್ದಿ ಚೇರ್ ಏರಿ ಮೇರಿ ಎಂಕಿ ಮಲ್ಪಿ ಅಂದ್ ಕರ್ಮ. ಕಿನ್ನಿಗೋಳಿ ಜಾಬ್ಸ್, ಹಾಯ್ ಹಾಯ್, ಎಂಚೋಲ್ಲರ್? ಸೂಪರ್ ಸೂಪರ್. ಏ ಜಾಬ್ಸ್, ಏ ದಾಳ ಬೇಲೆ ಉಂಡ ಬನ್ನಿ ಕಿನ್ನಿಗೋಳಿ. ಕಿನ್ನಿಗೋಳಿ ದಾಲ ಜಾಬ್ ಆಫರ್ ಉಂಡ ಬನ್ನಿ ಬರ್ಪೇನ್. ಎನ್ನ 90% ಡಾಟಾ ಖಾಲಿ ಮಾರೆ ಕರ್ಮ. ಯಾನ್ ಇನಿ ಮಸ್ತ್ ಪೊರ್ತು ಪಾತಿರ್ಗ ಬಂದಿನಿ ಮಲ್ಲಜ್ಜಿ. ಅವು ಒಂದುಂಡತ್ತೆ ಎಂತ ಆತ ಕಂಜೂಸ್ ಮಲ್ಪೊಡ್ಚಿ. ಅವು ಡಾಟಾ ಆ್ಯಡ್ ಆನ್ ಪ್ಯಾಕ್ ಉಂಡು, ಅವು ಪಾಡ್ಲಿ. 25 ರೂಪಾಯಿದ? 20 ರೂಪಾಯಿ. 20 ರೂಪಾಯಿ ಉಪ್ಪುಡು ಪಾಡ್ಲಿ. ಅಮ್ಮ ಒಲ್ಲೇರು, ಜೋಕುಲು ಒಲ್ಲೇರು. ಅಮ್ಮ ಉಲಾಯಿ ಉಲ್ಲೇರು, ಜೋಕುಲು ಉಲಾಯಿ ಉಲ್ಲೇರು. ಜೋಕುಲು ಜೈದೇರು ಅಮ್ಮ. ಅಮ್ಮ ಹುಷಾರಿಜ್ಜಿ. ಕಿನ್ನಿಗೋಳಿ ಜಾಬ್ಸ್. ಇದು ಲಕ್ಕೇರು. ಜೋಕುಲು ಒಲ್ಲೇರು, ಜೋಕುಲು ಜೈದೇರು. ದೀಪಕ್ ಪೂಜಾರಿ ಹಾಯ್ ಅಣ್ಣ. ದೀಪಕ್ ಪೂಜಾರಿ ಹಾಯ್ ಅಣ್ಣ. Hi hi bro, it's me Sakshi. Hi ಮಾತಿರಕ್ಲ, ಎಂಚೋಲ್ಲೇರ್? ಆಣೆದ ಚಾ ದಾದೆ ಸ್ಪೆಷಲ್? ಹಾಯ್ ಮಾತಿರಗಿಲ್ಲ. ಹಾಯ್ ಹಾಯ್ ಸಾಕ್ಷಿ, ಎಂಗುಲ್ ಸೂಪರ್. ಈರೆನ್ ಚೋಲ್ಲರು? ಚಾ ಆಂಡ್ ಸ್ಪೆಷಲ್. ಚಾಕ್ ಸ್ಪೆಷಲ್ ಕೆನ್ನೀರು, ಒಣಸು ಸ್ಪೆಷಲ್ ಕೆನ್ನಿ. ಕರೆಕ್ಟ್. ಕೇನಿ ಚಾಂಡ ಕೇನಿ. ಚಾಕ್ ಸ್ಪೆಷಲ್ ದಾದ ದಾಲೆಚ್. ಓ ಡ್ಯಾನ್ ಡ್ಯಾನ್ ಫ್ರೆಂಡ್ ಬರ್ತಿದ್ರು. ಬಿಸ್ಕಿಟ್. ಡ್ಯಾನ್ ಡ್ಯಾನ್ ಬರ್ತೀರಿಯಾ? ಹಾಯ್ ಗಾಯ್ಸ್. ದೀಪಕ್ ದೀಪಕ್ ಸ್ತ್ರೀ ದಾನೇಶ್ I Deepak ಶೆಟ್ರೆ ಅವಳ ಸ್ತ್ರೀ ಬಂಡಿರ ಮಲ್ಲಿ ಚೂರಿನ ಮರದಿ ಬಾಟ್. ದಾನೇಶ್ I bun Deepak ದಾನಿ. ಯಾನ್ ಶೈಯತ್. ಆಯ್ ಶಯತ್ ಬಗೆ. I am anything but shy. English ನಮಗ ಒಂದು. ಓದ್ಲಿ. ಕನ್ನಡಿಗ ಹಾಯ್ ಹಾಯ್ ಹಾಯ್, ನಮಸ್ಕಾರ ಕನ್ನಡಿಗ. ಅಪೂರ್ವ. ಅಪೂರ್ವ ಅಕ್ಕ ಕ್ಯೂಟಿ, ನಿಖುಲು ಕ್ಯೂಟಿ ಅದು ಪೂ. ಕ್ಯೂಟಿ. ಕ್ಯೂಟಿ ಅದು ಪೂಗಿಸ್ಗೆ. ರಕ್ಷಾ ಒಂದೇ ನೆನಪು ದೀಪವೇ. ಇಂಚ ಇಂಚ ಬಂಡಾರ ಅತಿ ಇಂಚ ಬಂಡ್ರೆ ಬರ್ಲಿತ್ತು ನಾವೇ ಬೇಜಾರಾಣೆ. ದೀಪಕ್ ಖಾಲಿ ದೀಪಕ್ ಬಂದಲ್ಲ ಬೇಜಾರಿತ್ತು. ಇಂಕಲ ಬಂಡಾರತ. ಕಿನ್ನಿಗೋಳಿ ಜಾಸ್ ಬೇಲೆ ಉಂಡು. ಆವ ಬರ್ ಬರ್ಕ ಬಲಿ ಬಲಿ ಬರ್ಕ ಬರ್ಕ. ಇನಿ ಏರ್ ಫಸ್ಟ್ ಕಮೆಂಟ್ ಮಲ್ತೀನಿ? ಇನಿ ಆಕ್ಚುಲಿ ಮೇರ್ ಜೀವಿತ ನಮ್ಮ ಯೂಟ್ಯೂಬರ್ ಮಲ್ತೀನಿ ಕಮೆಂಟ್ ಫಸ್ಟ್. ನಿಗುಲ್ ಮೋಹಿತೇರ್ ರಕ್ಷಕಲ ಮೋಹಿತದ ರಕ್ಷಕಲ ಮೋಹಿತೇರ್ಗಳ ಏಪಲ ಕಾಂಪಿಟೇಷನ್ ಉಪ್ಪುಂಡು. ರಕ್ಷಣ ಫಸ್ಟ್ ಕಮೆಂಟ್. ರಕ್ಷ ಸುಲ್ಲೆ ದಕ್ಕುರು ಮಾರೆ. ಬಾರಿ ಎಂಗಲೆ ಪೂಗಿ ಅನ್ಪರ ತಾರಿ ಮನ್ಪೇರಿಗೆ ಸುಳ್ಳು ಬಾರಿ ದಕ್ಕುವರ. ದೀಪಕಣ್ಣನ ಮದ್ವೆ ಪಗೆ? ದೀಪಕಣ್ಣ ಮದ್ವೆ 2027ಗೆ ಅಡ ಗುಂದಗದ. ಅಂಚ. ಐವನ್ ಲೋಬೋ ಹಾಯ್ ಹಾಯ್ ಹಾಯ್. ಆಶ್ವಾಸನೆ ಕೊಟ್ರೆ ಬೆಲ್ಲಿ. First 90% data, last 10%. First 90% data joker, last 10% ಒಂದು ಪುಣದಂಜಿ. ಸಿಗ್ಮಾ. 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 ಇರೆಗೆ ಪನ್ನಿ ಅಪುರ ಪಂಡೆ ಆರ್ರ ಮರ್ಯಾದೆ ಬೀದಿ ಗೆಪ್ಪೋಡು ಬಂದ ಐಕ್ ಬನ್ನಿ ಅಂದದೆ. ಎನ್ನ ಮರ್ಯಾದೆ ಬೀದಿ ಗೆಪ್ಪಡು ಬಂದ ನೀ. ಸೀಂಟದ ಎಪ್ಪಡು ಒಂಜಿ. ಆ ಸೀಂಟದು ಇದು ಎಂಚಿನಿ ಬೀದಿ ಪುರ ಮನ್ಪಿನಿ. ಸೀಂಟದ ಗೆಪ್ಪಡು ಬನ್ನಿ ಸೀಂಟದು. All in one. Chaitra soap ಐರೆಗ ಅಲ್ಲಿ ಬಿಗ್ ಬಾಸ್ ರೇಗ. ದೀಪಕಣ್ಣನ ಪಾಯಸ ಏಪಾಗೆ? ಹರೀಶ್ ಶೆಟ್ಟಿ ಕರ್ಕೆ ಒಂದುಲ್ಲೇರು. ಒಯ್ತ ಬಂತು. ಪಾಯಸ. ವಡೆ ಪಾಯಸ, ಹೋಳಿಗೆ ಪಾಯಸ. ಹೂ ಪಾಯಸ, ಹೂ ಪಾಯಸ. ಅಪ್ಪಿ ಪಾಯಸ. ಅದು. ಈರ್ ಸ್ಮೈಲ್ ಎಂಕ್ ಬಾರಿ ಇಷ್ಟ. ಸೈಡ್. ಸೈಡ್ ನಹಿ. ಸೈಡ್ ನಂಜಾವ ನಿಕ್ ನಿಕ್ ನಂಜಾವ ಅವನ್ಯಾರ್. ಅದೇ ಅಲ್ಲ, ಎಂಚ ಮಲ್ಪಣ ಗೊತ್ತಾ ಉಂಟು. ಕರೆಕ್ಟ್ ಮೋಡಿದ್ರೆ. ಈ ಪೂಕಿ ಈ ಪೂಕಿ ಅಂದ್ರೆ ಅದ್ರ ಪೂಕೆ. ಅಯ್ಯೋ, little mixers fish fry recipe Tulunad style. Yes ಮಲ್ಲದ ಎಂಕುಲು fish fry recipe Tulunad style. Packet. ಮಲ್ಪ ಕುಡ ಮಲ್ಪ ಕುಡ ಮಲ್ಪುಗ. ರಮಿತಾ ಗಣಿಗ ರಮ್ಮಿ ಹಾಯ್, ಯಾ ನ್ಯೂ ಸಬ್ಸ್ಕ್ರೈಬರ್. ಓ ಅಂದೆ ರಮಿತಾ, thank you. ಇಂಚೋಲ್ಲರ್ ಇರು ಇರು ನ್ಯೂಸ್ ಸಬ್ಸ್ಕ್ರೈಬರ್ ಅದ, ಸಾರಿ ಸಬ್ಸ್ಕ್ರೈಬರ್ ಅದ. ಗೊದ್ದಾಣು ಅಂತೆ. ಒಂಚೂರು ಬಾಯ್ ಕಟ್ಟುಣು, ಸಾರಿ. ಎಂಚ ಪಟ್ಟುಣಿ? ಹಾಯ್ ದಾನಿ ಲೈವ್ ಉಪ್ಪುನಾಗ ಏಪಲ ಜೆಪ್ಪುನ್ ಜೋಕುಲು ಏಪಯ್ಯ ಜೈದೇರು. ಇನಿ ಫಸ್ಟ್ ಟೈಮ್ ಜೆತ್ತಿನಗುಲು ಲೈವ್ ಉಪ್ಪುನಾಗ. ಏಪಲ ಅಂಜಿಂಜಿ ಬುಲ್ತೊಂದು ಉಪ್ಪೇರು. ಎಂಕುಲು ಉಲಾಯಿ ಅವರ ಉಲಾಯಿ ಸೋಪಿನ್ ಜೋರು ಬುಲ್ಪುನಾಗ ಅಂಚ. ಇನಿ ನೆಮ್ಮದಿ ಒಂಜಿ ಲೈವ್ ಮಲ್ಪುಗನ್ ಬೊಕ ಜೆಪ್ಪಡ ಬೇಗ. ಲಾಸ್ಟ್ ಬರ್ಪೇರು ಎಣ್ಣ ಎಣ್ಣ ಹೊಡ್ದು ಬರ್ಪೇರು, ಟೆನ್ಷನ್ ಪೊಡಿಚಿ. ಸುಷ್ಮಿತಾ ಗೌಡ ಹಾಯ್ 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 ಸುಷ್ಮಿತಾ, ಇಂಚೊಲ್ಲ? ರಕ್ಷಾ ಶೆಟ್ಟಿ ಅವು ಯಾನ್ ಪವರ್ ಹೌಸ್ನ ಲಾಗ್ ತುಯಿನಿ ಕ್ಯೂಟಿ ಬಕ ಪೂಕಿ ಐಕ್ ಬನ್ನಿ. ಹಾಂ, ಅವ್ ರಶ್ಮಿತಾ ಪೂಜಾರಿ, ಹಾಯ್ ಗಾಯ್ಸ್. ನಿಖಲ್ನ ಎಕ್ಕಡೆ ಲೈವ್ ಸ್ಟಾರ್ಟ್ ನಮ್ಮ ಇತ್ತೆ ತುಯಿನಿ ಅಂದೆ. ನಮ್ಮ 6 ಗಂಟೆ ಬರ್ಪೆ. ನಾನು ಏಪಲ ಪಾಡುವೆ ಪೋಸ್ಟ್ ಅವೇ. ಈಗ ಪೂರ ಶನಿವಾರ ಮಿಸ್ ಮಲ್ಪೊಡ್ಚಿ. ಶನಿವಾರ ತ ಪಾಡ್ಜೆ, ಐತರ ಕಾಣೆ ಪಾಡುವೆ ಕಮ್ಯುನಿಟಿ ಪೋಸ್ಟ್. ಹ್ಮ್ ಓ ಸಾರಿ ಸಾರಿ. ತುಳುನಾಡದ. ನನ್ನ ಅಕ್ಕನ ಓ ಸಾರಿ. ಶೆಟ್ಟಿ, ನನ್ನ ಅಕ್ಕನ ಪೂಕೀಸ್ ಅಂದಿಯೇ ಲೆಪ್ಪೆರ ಅಂದ್. ನಿನ್ನ ಪೂಕೀಸ್ಗೆ ಅವಳ ಅಕ್ಕ. ಅಂದೇ ಪನ ಈ ಎಂಗನೆ ಲೆಪ್ಪುವರ ಅಂದ್ ಬನ್ನಿ. ಯಾರು ಪೊಕ್ಕಡೆ ಚೂರು ಮರದಿ ಗೆತ್ತಿನ ಗೊತ್ತಾಣ. ಎಂಕಲ ಎಂಕಲ ಆಲ್ರೆಡಿ ಮರದಿ ಬೋತನ. ಆಲ್ರೆಡಿ ಕೆಟ್ಟದಾರಿ. ಪಿಂಕಿ ಪಿಂಕಿ ಹಾಯ್. ತ್ರಿಮೂರ್ತಿ ಲೆಗ್ ಕಿನ್ನಿ ಲೆಗ್ ಬಿಗ್ ಹಗ್. ಅಮ್ಮಗ ದಾನೆ ಹುಷಾರಿಜ್ಜೆ? ಒಂದೇ ವಾಕ್ಯದಲ್ಲಿ ಉತ್ತರಿಸಿ ಆ. ಪಿಂಕಿ ಪಿಂಕಿ. ಪಿಂಕಿ ಪುದಾರ ಮಾರೆ. ಬೇರೆ ಬನ್ನಿ. ಪಿಂಕಿ ಪಿಂಕಿ. ಯಾವ ಮೆಸೇಜ್ ಮಾಡಿದ್ದೀನಿ ಬಂದಿನಿ. ಪಿಂಕಿ ಪಿಂಕಿ ಹಾಯ್ ತ್ರಿಮೂರ್ತಿ ಪಿಂಕ್ ಅಂತ. ಅಯ್ಯೋ ದೇವರೇ. ಕಿನ್ನಿ ಲೆಗ್ ಬಿಗ್ ಆಗ್. ಅಮ್ಮಗ ಹುಷಾರಿಜ್ಜಿ ದೊನ್ನಾಗ ಅಂದ್. ಅಮ್ಮಗ ಹುಷಾರಿಜ್ಜಿ, ಜ್ವರ ಅರೆಗೆ ಬಕ ಒಂಚೂರು ಕೈ ಕರ್ಲ ಬೇನೆ ಅಂಚ. ಒಂದೇ ವಾಕ್ಯದಲ್ಲಿ ಉತ್ತರಿಸಿ. ಯಾನು ಉತ್ತರಿಸಾಯನ್? ಓ ಸಾರಿ ಸಾರಿ. ರಕ್ಷಾ ಶೆಟ್ಟಿ, ನಮ್ಮ ಪೂರ ಅಪೂರ್ವಕ್ಕನ ಬಿಗ್ ಫ್ಯಾನ್ಸ್. ಆ ಆವಿ ತೆಕ್ಕಲಿ ತೆಕ್ಕಲಿ ಪೂರ ರಕ್ಷಣಗೂ ಪೂರ ಆಲನೆ ಫ್ಯಾನ್. ವೀಕ್ಷಿತ್ ಶೆಟ್ಟಿ, ಬೇರೆ ದಾದ ಅಣ್ಣನ ಬೇಲೆ ಅವು ಪೋಂಡಿ ಅವು ಪೊಕ್ಕಡೆ ಅವು. ಬೇತೆ ನೆಕ್ಸ್ಟ್ ಮಂತ್ ಆಪಿ ನಂದಿತ್ತು ಅವು ರೆಡಿ. ಇತ್ತೆ ರಿಫಂಡ್ಗೆ ನಾನು ಮೇಲ್ ಮಾಡಿದೆ, ಗೊತ್ತುಜ್ಜಿ ನಾನು ಏನಾಪುಣ ತೂಕ. ಮನೋಜ್ ಜೆ, ನಮಸ್ಕಾರ ತುಳುನಾಡದ ನಕ್ಷತ್ರ ಬಿಂದುಲಿಗೆ. Thank you ಮನೋಜರೇ, ನಮಸ್ಕಾರ ನಮಸ್ಕಾರ. ಬೆದ್ರ ಇತ್ತಿನೇ ಡಿನ್ನರ್. ಹಾ, ಬೆದ್ರಾಡಿತ್ತೀನಿ. ಅಂದಂದು ಬೆದ್ರಾಡಿತ್ತೀನಿ ಡೈನ್ ಡೈನಲ್ ಕರೆಕ್ಟ್. ಗಂಟಲಗಟ್ಟೆ. ತೂಲೆ ಎನ್ನ ಕಮೆಂಟ್ಗೆ ಎಡ್ಡೆ ಸ್ಮೈಲ್ ಬತ್ತು ಅಂದಂದು. ಈರ ಕಮೆಂಟ್ಗೆ ಇಜ್ಜಿಲ್ಲ ಎಡ್ಡೆ ಸ್ಮೈಲ್ ಬತ್ತು. ನೀರು ಭಯಂಕರ. ಬೇಗ ಬೇಗ ಕಮೆಂಟ್ ಓದಿಲ್ಲ ಎಂಚಿನ. ಸಾರಿ ಸಾರಿ, ಎಂಚೂರು ಲೇಟ್ ಆಂಡ್. ಕಮೆಂಟ್ ಬದಲಿಗೆ ವಾಯ್ಸ್ ಮೆಸೇಜ್ ಪಾಡ್ರೆ ಅಪ್ಲೋಡ್ ಎಡ್ಡೆ ಆತ ಒಂದೇ ಇಜ್ಜಿಡ್ಲ. Manyata Pujari, hi bro and sis. Hi hi hi. ಜೀವಿತ ಬಿರೋ ತುಳು ಟಾಕ್ಸ್, ಹಾಯ್. ಯಾನ್ ಕೂಡ ಬತ್ತೆ ಯಾಕಂದ್ರೆ ಮೊಬೈಲ್ ಸ್ವಿಚ್ ಆಫ್ ಆಂಡ್ ಅಂದೆ. ಏನೇ ಯಾತ್ ಜಾಸ್ತಿ ಒಂದು ಪುಂಡಿಯ ಬರವಲ್ಲಿ. ಸುಸ್ಮಿತಾ ಗೌಡ. ಸುಷ್ಮಿತಾ ಗೌಡ, ಯಾನ್ ಹುಷಾರಿಲ್ಲ, ನಿಖಿಲ್ ಎಂಚೋಲ್ಲಾರ್? ಎಂಕುಲ್ ಸೂಪರ್. ಮಾಧವ ಬೈ. ಮಾಧವ ಬಯಾರ್ ಅರ್ಸೈಜ್ ಇಜ್ಜಿ ವರ್ಸೈಜ್. ಈ ಕಮೆಂಟ್ ದ ಬೇರೋಡು ಆಯ್ಜಿ ಮಾರ ಚೆಕ್. ಯಾನ್ ಕೆಲವರ ಕಮೆಂಟ್ ಮಲ್ಪನಾಗ ಏರನ್ಲ ಇಪ್ಪುಜಿ. ಫಸ್ಟ್ ಕಮೆಂಟ್ ಪಂದ್ ಪಾಡುನು ಕುಡಲ ತುನಗ ಅವು ಮಹೇಶ್ಲಾ ಸೇಮ್ ಕಮೆಂಟ್. ಮಹೇಶ್ ಅತ್ತು ಮೋಕ್ಷಿತ್. ತುನಗ ಅವು ಮಹೇಶ್ಲ ಸೇಮ್ ಕಮೆಂಟ್ ಎಂಕಪ್ಪಗ ಕನ್ಫ್ಯೂಸ್ ಆಪುಂಡು. ಮಲ್ಲೇಜ್ ಮಲ್ಲೇಜಪ್ಪ ವರ ಈರ್ ಫಸ್ಟ್ ವರ ಆರು ಫಸ್ಟ್ ಬಲೆ ತೊಂದರೆ ಇಜ್ಜಿ. ಒಂಜಿ ಫ್ಯಾಮಿಲಿ ಅತ್ತ ನಮ್ಮ ಇಂಚಿನೇ ಲಡಾಯಿ. ವೈಟ್. ಸನ್ನಿಧಿ ಶೆಟ್ಟಿ, ಹಾಯ್ ಮರಣಿ ಅಕ್ಕ, ಮಸ್ತ್ ಶೋಕ್ ತೋಜೊಂದಿತ್ತೆ. ಏರ್ ನಿನ್ನ ಅಜ್ಜ ಬನ್ನಿ ಅವಳು. Thank you thank you. ಏರ್. ಮನೋಜ್ ಜೈ, ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಮೂಜಿ ಆಕಾಶ ದೀಪ ತುಳುನಾಡ್ದ. Thank you thank you ಮನೋಜರೇ, ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಇರೆಗ್ಲ ಶೆಟ್ಟಿ ಶ್ರವಣ್ ಅಣ್ಣೆಲ್ಲ ಕ್ಯೂಟ್ ಉಲ್ಲೇರಿ. ಎನ್ನ ಒರ್ತಿ ಫ್ರೆಂಡ್ ಉಲ್ಲಲ್, ಅಲ್ಲಿಗೆ ಶ್ರವಣನ ಮಿತ್ ಕ್ರಶ್ ಆತನಿಗೆ ಅವರ. ಚವನನ್ನకు ಮದ್ವೆ ಆದ್ರೆ ಅದು ಜೋಕುಲುಂಡು ಬೊಚ್ಚಿ ಚವನನ್ನ ಒಚ್ಚಿ ಅಂಕ ಉಪ್ಪುಜಿ. ಅಯ್ಯೋ ದೇವ. ಅವನನ್ನ ಎನ್ನ. ಒಂಜೀರು ಏರವು. ಅತ್ತು ಅವು ಸುರು ಕಣ್ಣೇನೆ ಒಕ್ಕ ಕಣನೆ. ಅಯ್ಯೋ ಪಾಪ, ಏಪದ ಎನ್ನ ಲೇದನ ನೀ. ಅಣ್ಣೆ ಲೇದುಜಿ ಇಲ್ಲ ತಗಲ ಅಂತ. ಒಕ್ಕಡೆ ಮರೆ ಮರೆ ದ್ಯಾಲೆ ಎತ್ತು ಅಲ್ಲ ಮರೆ. ವಾಯ್ಸ್ ಮೆಸೇಜ್ ಪಾಡ್ರೆ ಒಪ್ಪೋಡು. ಏನೈತೆ ಮೇಲ್ ಪಾಡುವೆ ಯೂಟ್ಯೂಬ್ದಾಗಲಿ. ನೆಕ್ಸ್ಟ್ ಲೈವ್ ದಿಂಚಿ ವಾಯ್ಸ್ ಮೆಸೇಜ್ ಪಾಡ್ಲಕ್ಕ. ಮಾನ್ಯತಾ ಪೂಜಾರಿ, ಎಂಚ ಉಲ್ಲರ್ ಜೋಕುಲು, ಎಂಚ ಉಲ್ಲಿರ ಅಮ್ಮ ದಾನ್ವೀರು? ಎಂಚ ಉಲ್ಲರ್ ಎಂಗುಲ್ ಸೌಖ್ಯ. ಹುಷಾರಿಜ್ಜಿ, ಅಮ್ಮಗ್ಲು ಹುಷಾರಿಜ್ಜಿ. ಅಂದ್ ಜೋಕುಲು ಹುಷಾರಿಜ್ಜಿ, ಅಮ್ಮಗ್ಲು ಹುಷಾರಿಜ್ಜಿ. ಮುಸ್ತಾಂಜು. ಹಾಯ್. Hi hi hi. Hello. ಪೂಕಿ ಪಂಡ ಏನೇ ತುಳುಡು ಗೊತ್ತುಂಡು? ಇಂಗ್ಲಿಷ್ ಏನೇ? ಫಾಲ್ಟ್ ಫಾಲ್ಟ್. ಇಂಗ್ಲಿಷ್ ಫಾಲ್ಟ್ ಪನ್ಪಿರಿ ಸುಜ್ಜೆ ಸಂಗೀತ ಐಕು. ನನ್ನ ಈ ಎಂಗನ ಇಂಗ್ಲಿಷ್ ಎಂಗನ ಫಾಲ್ಟ್ ಲೆಪ್ಪರ ಇರಕೆಂಚ ಕೇನ್ಯಾ ಅಂದದ. ಆ ರಂಜಗೆ ಇನ್ಸ್ಟಾಗ್ರಾಮ್ ಪೂಕಿ ಬಂತಾರೆ. ಐಕ ಓಕೆ. Cutie, okay. Cutie. ಐಕ್ ಪನ್ನ ಅಂತರ ಕ್ಯೂಟಿ ಕ್ಯೂಟಿ ಲಕ್ಕ ಪನ್ನ ಇಂಚ ಎನ್ ಲಕ್ಕ ಎನ್ ಲಕ್ಕ ಗೊತ್ತಾಂಡಿ. ನಾನು ಪೂಕಿ ಲೆಪ್ಪು ಮುಜಿಗಾಸ್ತಾಯ. ಮಾನ್ಯದ ಪೂಜಾರಿ, ಅಕ್ಕ ದಾದೆ ಬಯ್ಯಗ್ ಸ್ಪೆಷಲ್? ಅಕ್ಕನ ಡಿಎಸ್ಪಿ ಬ್ಲ್ಯಾಕ್. ಅಲ್ಲಿ ಬ್ರೀಸರ್ಡ್ ಬ್ರೀಸರ್ಡ್ ಇತ್ತಲು, ಅಲ್ಲಿ ಬ್ರೀಸರ್ಡ್ ಇತ್ತು. ನೀನು ಮುಗಲಾತಿನ ಅಂಚ ಡಿ ಎಸ್ ಬ್ಲ್ಯಾಕ್. ಏನ ಕಂತ್ ಸ್ಟ್ರಾಂಗ್ ದೀತಾರೆ ಡಿ ಎಸ್. ರಶ್ಮಿತಾ ಪೂಜಾರಿ, ಕೋಡೆ ನಮ್ಮ ಮಂಚಕಲ್ ಪೈತ ನಿಕೆಲ್ಲ ಒಲ್ಪ ಇಲ್ಲ ಪಿಲಾರಿ ಇಜ್ಜೆ ನಮ್ಮ ಇಲ್ಲ ಮಾರಿಗುಡಿ. ವನಿತಾ ಸಾಲಿಯನ್ ಆ? ಸ್ವಲ್ಪ ತಿರ್ತು. ಅಂದ್ ವನಿತಾ ಸಾಲಿಯನ್, ಹಾಯ್ ಹಲೋ. ಎಂಚೋಲ್ಲರ್ ಎಂಗು ಸೂಪರ್. ಈರ್ ಎಂಚೋಲ್ಲರ್? ಮಧುರ ವಿ ಭಟ್, ನಮಸ್ತೆ ಅಣ್ಣ. ನಮಸ್ಕಾರ ಮಧುರೇರು, ಎಂಚೋಲ್ಲರ್ ಈರು? ಹೇ ಸಿಸ್ ಬ್ರೋ, ಯಾನ್ ನಿಗಲ್ನ ನಿಗಲಿನ ಜಂತಲ ಫ್ಯಾನ್ ಬೊಕ್ಕ ಜೋಕ್ಲಿನ ಮಲ್ಲ ಫ್ಯಾನ್ ಅಂದೆ. Thank you, thank you Tanushree. ಯಾನ್ಲ ಈರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದೆ ತನುಶ್ರೀ. ಯಾವೆ ತನುಶ್ರೀ ತಾವು ಚಾನಲ್ ಉಪ್ಪುನು. ಅಲೇ, ಒಂಜಿ ನಮ್ಮ ಲಕ್ಕಂಡಲೆ ಎನ್ನ ಅಪುಲಿ ಇದ್ದಿಲ್ಲ, ಎನ್ನ ಅಪುಲಿ ಲಾಗಿನಿ. ವನಿತಾ ಸರ್, ದಾದಿ ಸ್ಪೆಷಲ್ ಸ್ಪೆಷಲ್ ಅವೇ ಬಂಗುಡೆ, ಬಂಗುಡೆ. ಆ ನಿತಿನ್, ನಮಸ್ಕಾರ, ನಮಸ್ಕಾರ ನಿತಿನ್. ಆಣ ಗೊಬ್ಬುದು ಅಪೂರ್ವಕ್ಕನ ಅಭಿಮಾನಿ ಬಳಗ ಸಂಘ ಓಪನ್ ಮಲ್ತಂಡ, ಮಸ್ತ್ ಜನ ಉಲ್ಲೇರ್ ಮೆಂಬರ್. ಹೌದಾ? ನೀ ಅವು ಅವು ಇರಗೆ ಶ್ರೀಶಕ್ತಿಗೆ ಏಪಲ ಜನ ಜಾಸ್ತಿ. ಅಕೌಂಟ್ ನಂಬರ್. ನಮಕಿಜ್ಜಿ ಆ ಪೇಯ್ಡ್ ಮೆಂಬರ್ಶಿಪ್ ಮಲ್ಪರೆ. ಒಂಜಿ ಪೇಯ್ಡ್ ಮೆಂಬರ್ಶಿಪ್ ಮಲ್ಪುಗ, ಅಲ್ಲ ಸಂಘ ಮಲ್ತದ್ದು. ಬೊಕ್ಕದಿನ ಬೊಕ್ಕ. ಯಾನ್ ಬರ್ಪೆನಣ್ಣ, ನಿಖಿಲ್ನ ಬೇಲೆ ಆದ ಆಂಡ ಎಂಚಿನ ಸ್ಪೆಷಲ್ ಆವಿ? ಓಕೆ, ಎಂಕಲ್ನ ಬೇಲೆ ಆಂಡ್ ಸ್ಪೆಷಲ್ ಬಂಗುಡೆ ಮೀನು. ಲೇಖಕ್ you Shetty, hi ಅಣ್ಣ, ಲವ್ ಫ್ರಮ್ ಬ್ಯಾಂಗ್ಳೂರ್. ಹಾಯ್ ಲೇಖಕ್, thank you, thank you. ಎಂಚೋಲ್ಲರು? ಮಂಗರಿ, ಮಂಗರಿ. ಮಾನ್ಯತಾ ಪೂಜಾರಿ, ದಿನ್ನೇರ್ ದಾನಿ ಅಪೂರ್ವಕ ಸೊಕ್ಕು ತೋಜಿದೀರು. ಸೋಕು ಎಡ್ಡೆ. ಮಾನ್ಯತಾ ಪೂಜಾರಿ, ಯಾರ್ ನಿಕ್ಕು ಸೊಕ್ಕುಗೆ ಅಲ್ಲ ಆರು ಬರೆದಿಂದಲ್ಲ. ಮಾನ್ಯತಾ ಪೂಜಾರಿ they dinner ದಾನಿ ಅಪೂರ್ವಕ್ಕಗ್ ಸೊಕ್ಕು ಅಲಯ, ನಿಕ್ಕು ಸೊಕ್ಕುಗೆ. ಸೊಕ್ಕಿದೆ. ಜಾಪುರ ಸೋಕು ತೋಜಂತೊಲಿಗೆ. ಓಕೆ ಓಕೆ. ದೂರಡ್ದು ದೀಪಕ್ ಹಾರ್ದಿಕ್ ಪಾಂಡೆ ಲೆಕ್ಕ ತೋಜಿ. ದುಬೆನ್ನಕ್ಕನೆ ಕಪ್ಪು ಕಪ್ಪು ಇತ್ತೆ ಇತ್ತೆ ಬೋಲ್ದಾತೆ. ಅಯ್ಯಯ್ಯ, ಇಜ್ಜಿಗೆ ಅರ್ಮ ಆಯ್ ಕಪ್ಪು ಕಪ್ಪು ಉಲ್ಲಿ ಮಾರಿ, ಈ ಒಟ್ಟಿ ಕಪ್ಪು. ಇತ್ತೆ ಇತ್ತೆ ತಾತು ಗೊತ್ತಾ? ಶಿವ ತಾಕೂರ್ ಲೆಕ್ಕ. ಕಾಸು ಇತ್ತನ್ನಾಂಡ್ ಕಾಸು. ಶಿವ ತಾಕೂರ್. ಏರಿಯಾ. ಏರವ್ರಿ. ರೇಣುಕಾ ಪದ್ಮನಾಭ, ಹಾಯ್ ಹಾಯ್. ಊಟ. ಬರದನೈತೆ ಬರೆಯರಾ? ಶಿವ ತಾಕೂರ್. ಇತ್ತೆ ಬರೆಯರ ಅವು? ಶಿವ ತಾಕೂರ್. ಏರ ಕಮೆಂಟ್ ಮಾಡಿದ್ದೀರಿ ಯಾರಂಜಿ ಏರ ಅವ್ರು ಆಕ್ಟರ್ ಲೆಕ್ಕ ತೋಜಿ. ಗೂಗಲ್ ಬಾರಿ ಪೊರ್ಲುಲ್ಲಿ. ಯಾನಂಚೂರು ಅದಾಗ ಗೂಗಲ್ ಮಲ್ತೀಯ, ಯಾನ ಗೂಗಲ್ ಮಲ್ತೀಯ. ಹೆಂಗೆ ಶಾಕ್ ಆಣು ಮಾರು, ಏನು ಸೇಮ್ ಡಿಟ್ಟೋ ಕಾಪಿ ಎಂದ. ಅಯ್ಯೋ ದೇವ. ರೇಣುಕಾ ಪದ್ಮನಾಭ, ಹಾಯ್ ಹಾಯ್ ರೇಣುಕಾ. ಬರ್ಸ ಇಜ್ಜೆ, ಬರ್ಸ ಇಜ್ಜೆ, ಬರ್ಸ ಇಜ್ಜಿ, ಬರ್ಸ ಇಜ್ಜಿ. ಮಾಧವ ಬಯ್ಯಾರ್, ಬರ್ಸ ಇಜ್ಜಿಯ ಮೂಲು. ಸುಷ್ಮಿತಾ ಗೌಡ, ದಾದಾ ಸ್ಪೆಷಲ್ ನೈಟ್? ಸ್ಪೆಷಲ್ ಬಂಗುಡೆ, ಬಂಗುಡೆ ಮೀನ್. ಸುಪ್ರೀತಾ ಪ್ರವೀಣ್, hi brother and sister. Hello bun ಏ ಸಿಸ್ಟರ್. ಹೆಲೋ. Hello hello Supreetha. Sujjoy ಸಂಗೀತ ದಾದಾ ಇರು ಮೆಸೇಜ್ ಇಲ್ಲ ಮಲ್ದಿನಿ ಪನ್ಲೆ ಬೇಗ. ಮಮತಾ ಶೆಟ್ಟಿ ಪಿಲಾರ್, hi, good evening. Hi, good evening. Vanitha Salian, ಅಮ್ಮ ದಾದಾ ಮಲ್ಪೇರ್? ಅಮ್ಮ ದಾದಾ ಮಲ್ಪೋರ್ ಇದು. ಮೂಲೆ ಬೋಯರು. ಅಮ್ಮಕ್ಕೆ ಕೊಡ್ದು. ಪ್ರಸಾದ ಕೊರ್ದು ಕೂಲೆ ಪೋಯರ್. ಆ ಬಿಟಿಎಸ್ ಫ್ಯಾನ್ಸ್ ಬತ್ತೀರ್ ನಮ್ಮ ಬಿಟಿಎಸ್ ಗರ್ಲ್. ಹಾ, ಎಂಚೋಲ್ಲಾರ್ ಜೋಕುಲ್ ಜೋಕುಲಿನ್ ತೋಜಾಲಿ ಅತ್ಯ ಏರ ಗೊತ್ತು ಚಂದ. ಅಯ್ಯೋ, ಕುಡೊರ್ತಿ ಲಗದು ಜೋಲು ಒರ್ತಿ ಲಕ್ಕಿಲ್ಲ ಅವೆ ಪೂರ. ಹೆಂಗೋ ಸೌಖ್ಯ ಈರೆನ್ ಚೊಲ್ಲರು? ವನಿತಾ ಸಾಲಿಯನ್, ಜೋಕುಲ್ ದಾದ ಮಲ್ಪೇರ್? ಅಲ್ಲಿ ಒರ್ತಿ ಮುಲ್ಲಲು, ಕುಡೊರ್ತಿ ಜೈದೋಲು. ಮನೋಜ್ ಜೆ, ತುಳುನಾಡದ ಏನ? ಪ್ರಸಾದ ನಾನು. ತುಳುನಾಡದ ಹೃದಯ ಸ್ಪರ್ಶಿ ಜೋಡಿ. ಈ ನಿಮ್ಮ ಪ್ರೀತಿಯ ನಗು, ಈ ನಗು ಎಲ್ಲರಿಗೂ ಮಾದರಿಯಾಗುವ ಅರಳಿರುವ ಮಲ್ಲಿಗೆ ಹೂವಾಗಿ. ವಾವ. ವಾವಾ ಮನೋಜರ, ಎಂಚಿನ ಇರು ಇರ ಏನನ್ ಪೆರೆ ಶಾರಿ ಬೇರೆ ಪರ ಇದು ಕನ್ನಡ ಶಾಯರಿ ಬೇರೆ ಪರ ಇದು. ಪೋಯಟ್ರಿ, ಕನ್ನಡ ಪೋಯಟ್ರಿ ಬೇ ಈ ಒಲ್ಲ ಒಂದಾಗಿ ಬರ್ತಿ ಬೇ. ಸಾಹಿತ್ಯ ಅಂತೆ, ಸಾಹಿತ್ಯ. ಆ ಆ ಕವಿತೆ ಬನ್ಪೀರ್, ಕವಿತೆ. ಕವಿತೆ ಅತ್ತು. ಕವನ. ಕವನ, ಕವನ. ಕುಲ್ಲೆ ನೀವು ಪಕ್ಕಡೆ. ಶ್ರವಣನಾಗ ಮಸ್ತ್ ಜನ ಫ್ಯಾನ್ಸ್ ಉಲ್ಲೇರು ಅಂದಂದು, ಮಸ್ತ್ ಜನ ಫ್ಯಾನ್ಸ್ ಉಲ್ಲಾರು. ಎನ್ನಾಗಿ ಒಂಜಿ ಕಮೆಂಟ್ ಮಾಡಿದೇರು, ಶ್ರವಣ್ ಫ್ಯಾನ್ಸ್ ಲೈಕ್ ಇಯರ್ ಎಂದು. ಒಂಜಿ ನಾಲ್ ಲೈಕ್ ಮಾಡಿದಾರೆ ಖಾಲಿ. ಮೊಲೆಗೆ ಒರ್ಂಬ ಲೈಕ್, 10 ಲೈಕ್. ಗಾಯ್ಸ್, ಏರ್ ಬರುಲ್ಲಾರ ಪೂರ ಪೋದ ಲೈಕ್ಸ್ ಕೊರ್ಲ. ಯಾನ್ನ ಲೈಕ್ಸ್ ಜಾಸ್ತಿ ಪೋಡು. ಹ್ಮ್. ಹ್ಮ್. ಓಡದವ್ರು ತಿರ್ತ ಬಿಟಿಎಸ್. ಮೊಬೈಲ್. ಎನ್ನ ಎನ್ನ ಒಂದು. ಪದೊಂಬ. ಯಾನು ಇಜ್ಜ. ಏ ಓಲುಂಡಿ ಅವ್ರು ನಮ್ಮ ಓಡು. ಈ ಉಡು ಉಡು ಇಜ್ಜಿ. ಇವತ್ತು ಕಮೆಂಟ್ ಯೋ. ಓದೆ ಕೊರಡಿ. ಮಸ್ತ್ ಕಮೆಂಟ್ ಬೈದು ನೀರು ಅಪ್ಪ ಓದೋಡು. ಅಪರ ಬೋದು. ಸನ್ನಿ ಶೆಟ್ಟಿ ಅಂಡದ, good night, bye bye, bye bye. Kinnigoli jobs, bye bye, good night. Raksha Shetty, voice message panda ಕೆಬು ಪುಡಾವು ಮಾತೇರಲ್ಲ ಕೇದಿಗೆ ಬೊಕ್ಕ ಶ್ರವಣನ ಲೈವ್ಗೆ ಬರ. ಅಯ್ಯೋ ದೇವ. ಬಜಿಲಿಗೆ ಇಂಗ್ಲೀಷ್ ದಾದಾ ಅನ್ಪಿನಿ? ಪೋಹ. ಅಂದೆಯಾ? ರೈಸ್ ಫ್ಲೇಕ್ಸ್. ರೈಸ್ ಫ್ಲೇಕ್ಸ್ಗೆ. ಅಂದಾತ ಗೊತ್ತಿದೆಯಲ್ಲ. ಕಿನ್ನಿಗೋಳಿ ಜಾಬ್ಸ್, ಕ್ಯೂಟೀಸ್ ಈರ್ ಕ್ಯೂಟು ಏರಿ ಎಂಕ್ ಬನ್ನಿ, ಏರೇ ಬನ್ನಿ ಅಲೆಗ ಬಂತ ನೋಡ್ಚಿ. ಬಾಲೆ. ನಂಜಿ. ಕ್ಯೂಟೀಸ್ ಬನ್ನಿ, ಕ್ಯೂಟಿ ಕ್ಯೂಟಿ ಯಾರು ಎಂಕ್ ಬನ್ನಿಯಾ. Thank you, thank you, thank you. ಕಿನ್ನಿಗಳು job. ಕುಟ್ಲಡ್ ಬರ್ಸ ಪಿಂಕಿ ಪಿಂಕಿ ಅಂದೆ ಮೂಲು ಬರ್ಸ ಇಜ್ಜಿ. ಜೋಕ್ಲೆನ್ ತೋಜಾಲೆ ಪ್ಲೀಸ್. They hello one ಪ್ಲೇಪ. ಹಾಯ್ ಕಿಚ್ಚು ಕೊರ್ಲಿ, ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲಿ. ಹಾಯ್ ಹಾಯ್ ಗಾಯ್ಸ್. ಅಯ್ಯೋ, ಏನ ಬರಬಹುದು. Rain coming bro. ತೃಪ್ತಿ ಸ್ಲಾಗ್ ಮೂಲ ಬರೋಂದಿಜ್ಜಿ. ತೃಪ್ತಿ slog, rain is not coming here. The Sudhakar Kumar, Deepak Shetty, one smile please. ಜೋಗ್ಲೇನ್ ತೋಜಾಲೆ, ತೋಜಾಯ ತೋಜಾಯ ತೋಜಾಯ. ಮೂರು ಜನಲ್ಲ ಪಿಂಕ್ ಪಿಂಕ್ ಪಿಂಕ್. ಪಿಂಕ್ ಅತ್ತಿಗೆ. ಪಿಂಕ್ ಅತ್ತ, ಒಂಚೂರು ಚೇಂಜ್ ಉಂಡು. ಓ ಹಾಯ್ ಪಾರ್ಟ್ಸ್. ಏನಾರ ಬನ್ನಿ. ಪಾಟ್ಸ್. ಆ ಪಾರ್ಟ್ ಮಾಡತ. ಜೋಕ್ಲೇನ್ ತೋಜಾಲೆ ವರ್ತಿ ಮೂಲಲು ಕುಡನ್ ತೋಜಾಯ ಬಕ್ಕ. ಬಿ ಟಿ ಎಸ್ ಗರ್ಲ್ ಅವೇ ಕಿನ್ನಿಗಳು ಜಾಬ್ಸ್. ಹಾಯ್ ಬಾಬಾ, ಹಾಯ್ ಹಾಯ್ ಹಾಯ್. ಜೋಕ್ಲೇನ್ ತೋಜಾಲೆ ಅಲೆ, ಜೋಕ್ಲೇನ್ ತೋಜಾಲೆ ತುಲಿ. ನಿಕ್ಲೆಗ್ ದಾನೆ ಮದ್ಮೆ ಆತಂದೆ ಎಂಕ್ಲಿ ಇಲ್ಲಡೆ ಇಪ್ಪುನತ ಪುಂಡಿ ಅತ್ತು ಇಡ್ಲಿ ಬೇಪಾಡಲ್ಲ. ತೊಂದರೆ ತೊಂದರೆ ಇಜ್ಜಿ. ಇನ್ನು ಬ್ಯಾಟ್ರಿ ಖಾಲಿ ಅಬ್ಜ ಐಕ್ ಬನ್ನಿ ನಾನು. ಅಯ್ಯೋ ದೇವ್ರೆ. ಟೋಟಲ್ ಮೂಜಿ ಲೈಕ್, ಐಟ್ ಒಂಜಿ ಲೈಕ್. ಜೋಕ್ಲೇನ್ ತೋಜಾಲೆ ಅಲೆ, ತೋಜ ತೋಜ ತೋಜ. ಹಸ್ಬೆಂಡ್. ಬಿಟಿಸ್ ತೋಜ. ಶ್ರವಣ ಟೋಟಲ್ ಮೂಜಿ ಲೈಕ್, ಐಟ್ ಒಂಜಿ ಲೈಕ್ ಏನ್ ಕೋರ್ನಿ. ಕುಡಂಜನ ಹಸ್ಬೆಂಡ್ ನೈಟ್ಲ ಯಾನೇ ಕೋರ್ನಿ. ಅಯ್ಯೋ ದೇವರೇ. ಗಾಯ್ಸ್, ಎಂಚಿನ ಒಂದು ಎನ್ನೆಗೆ ಲೈಕ್ ಕೊರ್ಲೆ ಮಾರೆ ಪೋದು. ಎಂಚಿನ ನಿಗಿಲ್ ಶೇ ಮರ್ಯಾದೆಗೆ ತೊಂದರೆ. ಬಿ ಟಿ ಎಸ್ ಗೆಲ್ಲ ಆಯು ಆರುಣ ತೋಜಾಲಿ ಅಲೆ. ಆಯು ಮುಲ್ಲುಲು ಆರುಣ ಬರಡು. ತುಜ್ಯೋತಿ ಸಂಗೀತ, ಹಾಯ್ ಬೇಬೀಸ್, ಹಾಯ್ ಹಾಯ್. ಆಯ ಆರುಣ ತೋಜಾಲೆ ಅಲೆ, ಆಯು ಮುಲ್ಲುಲು ಆರುಣ ಬರ್ಪುಲು. ನೌಸ್ ನೌಸ್ ದಾದ ಗೊತ್ತುಜಿ. ಅಪ್ರೋನೆ ತೂಂಡ ಕಾಮಿಡಿ ಪೀಸ್ ಲಕ ತೋಜಿರು ತೂಲ ತೆಲಿಗೆ ಆರ್ಬಿಡು. ಮಲ್ಲೆಜ್ಜಿ ನಿಗು ತೆಲ್ಪುಲೆ. ಬಡಿತಲ್ಲ. ಅಲ್ಲಿ ಭಯಂಕರ ಕಾಮಿಡಿ ಪೀಸ್ ಯಾರು ಸಾಧು ಹೋಗಿನೊಟ್ಟು ಅಲ್ಲ. ಕೆಲವು ಒಂದುಂಟು. ಸಾಧು ಹೋಗಿನೊಟ್ಟು ಕೆಲವು ವಿಚಾರ ಮಾಡ್ದಲ್ಲ, ಕಾಮಿಡಿ ವಿಚಾರ. ಪ್ಲೀಸ್ ರಿಪ್ಲೈ ಕೊರ್ಲಿ ಅಣ್ಣರೇ. ಕೊರ್ಜೇನೆ ಯಾನ್ ಕೊರಿಯದ್ದಿ. ಬಿ ಟಿ ಎಸ್ ಗರ್ಲ್ ಜೋಕ್ಲೇನ್ ತೋಜಲಿ, ಆಯಿನ ತೋಜಲಿ ಅಲ್ಲಿ ಅಲ್ಲಿ. ಹಾಯ್ ಆಯು ಹಾಯ್ ಅಲ್ಪ್ಲೆ ಅಲ್ಲಿ ತೊಲಿ. ಬಿ ಟಿ ಎಸ್ ಗರ್ಲ್ ತೊಲಿ ಇರೆ. ಆಯ್ ಒಂದು ಆರು ಬಕ್ಕ ತೋಜಪ್ಪ. ಇದು ಬಾಳಚ್ಚು ಬಾಟಲ್. ಶ್ರದ್ಧಾ ಏನ್ ರೈ, ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಅಣ್ಣ, ಸಾರಿ, ಹಾಯ್ ಹಾಯ್ ಶ್ರದ್ಧಾ. ಬಿಟಿಎಸ್ ಗರ್ಲ್ ಜೋಕ್ಲೇನ್ ತೋಜಲ್. ಪ್ಲೀಸ್ ಅಣ್ಣರೇ, ತೋಜೆ ತೋಜೆ. ಸನ್ನಿಧಿ ಶೆಟ್ಟಿ ಇಸ ದೀಪಕ್ ಅಣ್ಣಗ್ ಮಸ್ತ್ ಅಭಿಮಾನಿ ಬಳಗ ಆತನು ಅಂದಂತ. ಅಂದಾಯಿನ ಬಾತೆರ. ಸುಜ್ಜು ಸಂಗೀತ ಇಜ್ಜಿ ಅರೆಗೆ ಮರಣಿ. ಅಪೂರ್ವ ಹಿಟ್ಟು ಪೂಜಿದರತ್ತ ಹಿಡ್ದು ಬಕ್ಕ ಪೊರ್ಲು ಪೊರ್ಲು ಆಯ್ನಿ ಶ್ರವಣ್ ಅದೇ ಆ ಅಂದಂದು ಎರೆ ಹೆಂಗ ಅರೆ ಬನ್ನಿ ಇಜ್ಜಿ ಅರೆಗೆ ಮರಣಿ. ಅಪೂರ್ವ ಹಿಟ್ಟು ಪೂಜಿದರತ್ತ ಹಿಡ್ದು ಬಕ್ಕ ಪೊರ್ಲು ಪೊರ್ಲು ಆಯ್ನಿ ಶ್ರವಣ್. ಆ ಅಂದಂದು ಐದು ಬಕ್ಕನೆ ಪೊರ್ಲು ಆಯ್ನಿ. ಎಸ್, ಕರೆಕ್ಟ್. ಮಾಧವ ಬಯಾರ್ ಎಂಚೋಲ್ಲಾರ್? ಯಾನ್ ಸೂಪರ್ ಎಂಚೋಲ್ಲಾರ್? ಮನೋಜ್ ಅಣ್ಣ ಈರ್ಗ್ ನಾನ ನಾಲ್ ಮದಿಮೆ ಆವಲಿ ಅತ್ತಿ. ನಾಲ ಅರೆ ಒಂಜೇ ಸುಧಾರ್ ಪರ. ಇಂಚ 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 ಅಪುರ ಅಂಚತ್ತು ಇಂಚ ರಬರ ಕೊಡು ಲುಕ್ಕು ನೆಟ್ ರೇಟ್ ಮಾತ್ರ ಅಪುಜಿ. ಜೋಕ್ಲೆನ್ ತೋಜಾರೆ ಪ್ಲೀಸ್ ಅಣ್ಣರ. ದೇವ ರಿಪ್ಲೈನೆ ಕೊರ್ಪು ಯಾನ್ ಕೊರೊಂದೇ ಉಲ್ಲೆ ಅಲೆ. ನೆಟ್ವರ್ಕ್ ಸ್ಲೋ. ಅಣ್ಣ. ಲಿಟಲ್ ಮಿಕ್ಸ್. ಲಿಟಲ್ ಮಿಕ್ಸಸ್ ಕಾರ್ಲಾಡ್ ಬೊಲ್ಲಾಗೆ ಬೆದ್ರಾಡ್ ಇಜ್ಜಿ. ಬೆದ್ರ ಬತ್ತನ ಪೂರ ಬತ್ತಿಲಕ್ಕನೆ ಅಂದ ಮೂಲ ಅವೇ. ನಮ್ಮಕ್ಕ ಬೈಜ್ಜಿ, ನಮ್ಮಕ್ಕ ಬೈದಿತ್ತಂಡ ಒಂತೆ ಬತ್ತ ಬಕ್ಕ ಪೋಂಡು. ರಶ್ಮಿತಾ ಪೂಜಾರಿ, ದೀಪಕ್ ಕಣ್ಣೀರು. ತಿನ್ಪುನೆಟ್ ಬಿಸಿ ಇರ್ಲೇರು ರಶ್ಮಿತಾ ಪೂಜಾರಿ. ಅವು ಪ್ರಸಾದ ಮುಗುಲ್ ತಿನ್ಪುಜಾರಿ ಕ್ಯಾನ್. ಪ್ರಸಾದ ಪ್ರಸಾದ. ಐಟ್ರ ಆರ್ದ ಬಿಡ್ತೆ. Rakshita hi, sweet couple. Hi Rakshita. Madhava ಬಾಯ್ ಎಂಚ ಉಲ್ಲಾರ್? ಹುಷಾರುಲ್ಲ, ಈರೆಂಚೊಲ್ಲಾರ್? ಬಿ ಟಿ ಎಸ್ ಗರ್ ಬಕ್ಕ ವಿಶೇಷ? ವಿಶೇಷ ದಾದೆ? ಈ ಬನ್ ಈ ಬನ್. ವಿಶೇಷ ದಾಲೆಜ್ಜಿ ನಿನ್ನಿ ಬರ್ಸಾತನ ಒಂಚೂರು. ಅಣ್ಣ ಈ ರಕ್ಕನ ಲೆತ್ತದ ಹಾಯ್ ಪಂಡರತೆ ಅಣ್ಣ ಖುಷಿ ಆಂಡ್. ಸುಪ್ರೀತಾ ಪ್ರವೀಣ್ ಅಣ್ಣ ಈ ರಕ್ಕನ ಲೆತ್ತದ ಹಾಯ್ ಪಂಡರ. ಹಾಯ್ ಪನ್, ಹಾಯ್ ಪನ್ ಬಂಡ. ಆ ಹಾಲ್ ಅಂಚನೆ ಹಾಲ್ ಪನ್ಪುಜಲಿ ಹಾಯ್ ಪುರ. ಇಜ್ಜಿ ಆನ್ ಬಾರೆ. ಸೊಕ್ಕು ಅಲ್ಲಿ ಸೊಕ್ಕು ಬರಡೆ ಕಡೆ ಕಮೆಂಟ್ ಇರುತ್ತೆ ಸೊಕ್ಕು. ಹೊರ ಮಾತಿರ್ಲ ಕಮೆಂಟ್ ಸ್ಟಾಪ್ ಮಲ್ಪುಲಿ. ಆರು ಹೊರ ಓದಾಡ ಮಾತಾ ಪರೊಂದುಲ್ಲೇರು. ಅಜ್ಜಿ. ಪರಡೊಂದುಲ್ಲೇರು ಪಂಡ್ರ ಬಿನಾರ್. ಓಕೆ ಅಂದ್ ಪೂರಂತಲೆ ಗಾಯ್ಸ್ ಹೊರ ಫುಲ್ ಕಂಪ್ಲೇಂಟ್ ಅಲ್ಪೆ. ಮಾನ್ಯತಾ ಪೂಜಾರಿ, ನಿಕ್ಲೇನ ಊರುಡು ಬರ್ಸ ಬತ್ತನಿ, ಬರ್ಸ ಬತ್ತ ಪೋಂಡು. ನಮ್ಮ ಬಸ್ ಬತ್ ಬೋಂಡು. ವನಿತಾ ಸಾಲಿಯನ್, okay bye bye bro. Okay bye bye Vanita. Nitin Kanchan. 6K sub ಏಪಾಗಿ ಅವು ಹೆಂಗ್ ಗೊತ್ತು ಜನ ಏಪ ಅಂದ್ ಜನಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪುನಿ ಏಪ ಅಂದ್ ಗೊತ್ತು ಜಂಕಲ ಆವಡ ಆಪುಣ ಆಪುಂಡು. ಗರ್ಲ್ ದೀಪಕ್ ಈರ್ ಬೊಕ್ಕ ಅಕ್ಕ ಕ್ಯೂಟ್ ಉಲ್ಲರ್ ಜೋಕುಲ್ಲ ಅಮ್ಮ ಹುಷಾರುಲ್ಲೆ. ಮೇರ್ತುಲೆ ಮೇರ್ ಏನೋ ಏನೋ ಬುಡ್ನಿ ಮಾರ. ಅಯ್ಯೋ ಅಯ್ಯೋ. ಆವ ಮಲ್ಲೇಜ್ ಮಲ್ಲೇಜಪ್ಪ. Thank you, thank you bun. Thank you. ಯಾಮನ್ ಪುಚ್ಚಿ ಹಿಂಗ್ ಅಂತ. ಈರೆ ಬಂತದಿರಿ ಬಂದು. ಜೋಕ್ಲೆ ಬಂಡಿದೆ. ಹರಿ ಕಿಶನ್ ಯಾವನ್ ಪುಚ್ಚಿ ನಿಗುಲೆ ಬನ್ನಿ. ಹರಿ ಕಿಶನ್ ಹಾಯ್ ಅಣ್ಣ ಅಕ್ಕ ಎಂಚೋಲ್ಲಾರ್? Super super. ಇದೇನ್ ಚೊಲ್ಲ. ಇದೇನ್ ಚೊಲ್ಲ. ದೀಪಿಕಾ ಗೌಡ ಬತ್ತೀರಿ. ಹಾಯ್ ಮಾತೆರೆಗ್ಲ. Hi hi Deepika. Poojary Bhandari hi. Pooja Bhandari, sorry, Pooja Bhandari hi hi. Vidya Ravi hi hi. Vlogs Poojary Bhandari ಒಟ್ಟು ಬನ್ನಿ ಅವಿ ಮಲ್ಲೇಜ. Vidya Ravi hi. Vlogs by Ranju hello hello. Prince Darshan hi bro. ಇದಾಗಿ ನೀವು old corona. Hello bro Prince Darshan. ದೀಪಕಣ್ಣ investment banking the ಪೊಣ್ಣುಲು ಎಂಚ ಉಲ್ಲೇರು? ಎಂಚಲ್ಲೇರು fun. ಆ, ಅಕ್ಕಗೆ ಬೇಜಾರಾಣ ತೋಜುಂಡು, face the reaction change ಆಣ ಅಂಚ, ಸಾರಿ ಆವ. ದಾಯಿಗಿ? ಇಜ್ಜ ಇಜ್ಜಪ್ಪ, ಅಂಚ ಬೇಜಾರು ಅಲ್ಲಿ ಮಲ್ಲ ಕಾಮಿಡಿ ಬೀಸ್. ಆರ್ ದಾದ ಮಂಡಿ. ಕಾಮಿಡಿ ಬೀಸ್ ಮಾಡಿದ. ಅಂಚನೆ ಇಜ್ಜಪ್ಪ. ಮೋಡ ಬಂದ್ರೆ ಮಳೆ ಬರಬೇಕು, ಸಿಡಿಲು ಬಂದ್ರೆ ಮಿಂಚು ಬರಬೇಕು, ಅಣ್ಣನ ಮುಖದಲ್ಲಿ ನಗು ನೋಡ್ತಿದ್ರೆ ಏ ಒಂದುಗಿಲ್ಲ ಒಂದುಗಿಲ್ನೆ ತುಲೆ. ಮೋಡ ಬಂದ್ರೆ ಮಳೆ ಬರಬೇಕು, ಸಿಡಿಲು ಬಂದ್ರೆ ಮಿಂಚು ಬರಬೇಕು, ಅಣ್ಣನ ಮುಖದಲ್ಲಿ ನಗು ನೋಡಿದ್ರೆ ಕಾಲೇಜ್ ಹುಡುಗಿಯರು ಬೀಳಲೇಬೇಕು. ಅಷ್ಟು ಸ್ಮಾರ್ಟ್ ನಿಕ್ಕೊಂದೆ ಪೊತ್ತಾಡೋದು ಮದ್ವೆ. ಈ ನಗು ಮುಖದ ಹೃದಯ. ಅಷ್ಟು ಸ್ಮಾರ್ಟ್ ಈ ನಗು ಮುಖದ ಹೃದಯದ ಹೃದಯವಂತ ಯಜಮಾನ. ಅಯ್ಯೋ ಏತ್ ಲಾಗಿದ ಛೇ ಇಂಚ ಇದ್ದ ಕೇಂದ್ರ ಮಾರೆ. Thank you thank you ಮನೇಜರೇ. Thank you so much. ಅಲ್ಲಿಗ ಚೇರ್. ಇರಂತ ಗಟ್ಟಿ ಬಂಡ್ರ ಇದ್ದೋಡು ಮಾರೆ, ಈ ಕಮೆಂಟ್ ವಾಯ್ಜಿ ಇಂಚಿನ ವಾಯ್ಸ್. ಓ ಇಜ್ಜಪ್ಪ ಇಜ್ಜ ದೊಡ್ಡ ನಡು ಅಲ್ಲಮ್ಮ. ಮನೋಜ್ ಮಾತಿರ್ಲ ವಾವಾ ಪನ್ಲೆ ಮಾತಿರ್ಲ ಮನೋಜ್ ತೂಲೆ ಏತ್ ಲಾಯಕ್ ಒಂಜಿ ಬರೆತಿರಾರೆ. ಪ್ರದೀಪ್ ಪ್ರದೀಪ್ ಹಾಯ್ ಹಾಯ್. ಸುಜಯ್ ಸಂಗೀತ ಚೂರು ಪ್ರಮೋಟ್ ಮಲ್ಪುನಿ IT ಆಂಡ್ಲ ತೂಕ ಹೋದು ಲೈಕ್ ಕೋರೆ ಪನ್ ಆವಾ ಮೇರೆ ಎನ್ನ ಬಾರಿ ಎನ್ನ ಮರ್ಯಾದೆ ತೊಂದ್ರೆ. Nishanth, what is the moral you give from this live? ದಾದಾ ಮಾರೆ ದಾಲ ಇಜ್ಜಪ್ಪ ನಮ್ಮ. What is the moral you give from this ಲೈವ್ಗೆ? ಕೊಂಚ ಇಂಗ್ಲೀಷ್ ರಿಪ್ಲೈ ಅನ್ಪ ದೀಪಕ್ ಪನ್ಲೆ. ಅದಕ್ಕೆ ದುಡ್ಡು ಅನ್ಪ ಇಂಗ್ಲೀಷ್ ನಮ್ಮ. ಓಕೆ ಪನ್ನ, ಹಿಂಗೆ ಜಸ್ಟ್ ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಒಟ್ಟು ಒಂಜಿ ವಾರಡ್ ಬತ್ತದ ಒಂಜಿ ಪಾತಿರ್ನು ಆಗಲ್ಲ ಲೈವ್ ಪಾತಿರ್ನೆ ಒಂಜಿ ಸುಖ ಕಷ್ಟ ಪಾತಿರ್ನೆ ಬರ್ತೀನಿ ನೀ ಬರುವ. ಸೀರಿಯಸ್ಲಿ ಬನ್ನಿ, ಅದು ಸೀರಿಯಸ್ಲಿ ಬನ್ನಿ. ಮೋರಲ್ ಕೇನ್. ಹಾಂ ಹಾಂ ಪನ್ ಆಗಿದೆ ಅಲ್ಲ ಪನ್ ಮಾರೆ. ಹಾಂ. ಮೋರಲ್ ವ್ಯಾಲ್ಯೂಸ್ దానిలో కొరడు. ದಾದ ವ್ಯಾಲ್ಯೂಸ್ ಕೊರ್ಪಿನಿ. ಹಾಂ. ಎಂಕುಲ್ ಕಾಲೇಜ್. ಎಂಕುಲ್ ದಾಲ ಇಜ್ಜಪ್ಪ, ಎಂಕುಲ್ ಇಂಟರಾಕ್ಟ್ ಇಂಟರಾಕ್ಟ್ ಮಲ್ಪು ನಮ್ಮ ಫ್ಯಾಮಿಲಿ ದೊಡ್ಡ ಒಂಜಿ ಇಂಟರಾಕ್ಟ್ ಮಲ್ಪು ನಾತಿ ದಾಲ ಇಜ್ಜಿ. ಒಡೆ ಮುಟ ಬತ್ತಂಡು. BTS girl thank you. Danny Daniel four ನಾಲ್ ಮದಿಮೆ ಪನ್ನಗ ಅಕ್ಕನ ಮಕ್ಸದ ಎಕ್ಸ್ಪ್ರೆಷನ್. ನಿನ್ನ ಮೋಣದ ಮುಸುಂಟದ ಎಕ್ಸ್ಪ್ರೆಷನ್ ಕೊರಿ ರವಿ ಅಲ್ವಾ? ಇಟ್ಟು ಪೂರ ಭಯಂಕರ ಎಕ್ಸ್ಪ್ರೆಷನ್ ಕೊರ್ಪೋರು. ವಿಟ್ಲಾಡ್ 3 ಗಂಟೆಗೆ ಶುರುವಾಯಿನ ಬರ್ಸ ನಲ್ಲ ಬಿಡ್ತು ಜೋ ಅಂದೆ 3 ವರ್ಷ ಇಜ್ಜಿ. ಡ್ಯಾನಿಯಲ್ ಅಕ್ಕ ವರ ಮಕ್ಸದ ಎಕ್ಸ್ಪ್ರೆಷನ್ ಅವು ಅಂದೆ ನಾವು ಉನ್ಮಲ್ಲದ ಮರಣಿ ಅವು ಅದಾಗ ಸ್ಲೋ ಮೋಷನ್. ಅವು ಮ್ಯೂಸಿಕ್ ಮಾಡಿದವು ಹ್ಮ್ ಅತ್ತ ಮೇನ ಅಕ್ಷಯ್ ಕುಮಾರ್ ನ ಒಂದು. ಸಾಂಗ್ ಬರ್ಪುಜಿ. ಅಪೂರ್ವಕ್ಕಾಗ ಸಾಂಗ್ ಪಂಡ್ರೆ ಪನ್ಲೆ. ಹಿಂಗ್ ಬರ್ಪುಜತೆ. ಬನ್ನಿಯ ಏನಂಡೆ. ಸುಜ್ಯೋತಿ ಸಂಗೀತ ವಿಶೇಷ ದಾಲ ಇಜ್ಜಿ. ಬಿಡ್ಲಿ ಇದು ಬಿಡ್ಲಿ ಎಪ್ಪಾಡು ನೀರು ಬೆತ್ತಾಡು ಬೋರ್ಡ್ ಅದು. ಬಲಿ. ಹಾ ಬಲೆ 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 ಅಪ್ಪ ಬಲೆ ಬಲೆ. ಅಪೂರ್ವಕ ಸಾಂಗ್ ಬರ್ಪುಜಿಗೆ ಸನ್ನಿಧಿ ಶೆಟ್ಟಿ ಅಲ್ಲ ಏನಂಡಿ ಅದೇ ಉಲ್ಪನಾಗ. ಅಣ್ಣ ತಿರ್ತು ಮಾಡ್ಯಾರ. ಮತ್ತೆ ದೆತ್ತ ಲಕ್ಕಿನತ್ತೆ ಪಕ್ಕದ. ದಾದಪ್ಪ. ಇದೇ ಬಲಿ. ಇದೇ ಬರ್ಚಿ ಉಲೇಪು ಇದೇ ಒಮ್ಮೆಲೆ ಉಂಟು ಬಕ್ಕರಿ ಅಲ್ಲ ಬರ ಉಲೇಕೊನೆ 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 ಗೊಬ್ಬನ ಕೊರ್ಲಿ ಗೊಬ್ಬನ ಕೊರ್ಲಿ. ನಿಖಿಲ್ ಜೋಕ್ಲಿ ಜೋಕ್ಲಿ ಜಬಂದಲ್ಲ ಜೋಕ್ಲಿ ಬತ್ತಿ ಕೊಡ್ಲಿ ಬಲ್ ಪಸರು ಮಲ್ತೀರಿ ಬಲ್ಲ ದೀಪಕ್. ಹೌದು ಪ್ರಸಾದ ಮಾಡ್ತಾರೆ. ವತ್ಸಲ ರೈ ಅಪೂರ್ಣ ಸ್ಮೈಲ್ ಸೂಪರ್ ಅಂದೆ. Thank you thank you. ವಿಶೇಷ ಪಂಡ ದಾಯೆ ತಿಲ್ಪುನ ದಾದಾಣಲ ವಿಶೇಷ ಉಂಡು ಇಜ್ಜೆ ದಾಲ ವಿಶೇಷ ಇಜ್ಜಿ. ಮಾಧವ ಬಯಾರ್ ಸಾಂಗ್ ಪಲ್ಲೆ ಸಾಂಗ್ ಹೂ ಸಾಂಗ್ ಬನ್ನೋಡು ಪಲ್ಲೆ. ಸುಸ್ಮಿತಾ ಪೂಜಾರಿ ಜೋಕುಲು ಏರ್ಲೆಕ್ಕ ತೂವರೆ ಜೋಕುಲು ಎನ್ಲೆಕ್ಕನೆ ತೂವರೆ ಅಲ್ಲಿ ತಿಜ್ಜಲದ ಕೈತಲ್ ಇನ್ನ ಬೊಬ್ಬೆ ಆಡ್ದೋಲ್ ಯಾನ ಪನ್ಪೆ ಶ್ರವಣ್ಲ ಕ್ಯೂಟ್ ಉಲ್ಲೇರ್. Thank you Rakshita, thank you. Madhava Bayar, ಬಯ್ಯಾರ್ಡ್ ಬಾರಿ ಬರ್ಸೈ ಅಂದ. ಮೂಲೆ ಬರ್ಪುಜಿ ಮಾರ ದಾನಿ. ಇನಿ ಅಕ್ಕನ ಲೆಕ್ಕಡು ಓಲ್ಡ್ ಮಾಂಕ್. ಆ ಲೆಕ್ಕಡು ಓಲ್ಡ್ ಮಾಂಕ್ ಒರುವಲಾಲ್. ರೂಪಾ ವಸಂತ್, ಹಾಯ್, ಎಂಚ ಉಲ್ಲರ್ ಮಾತ? ಜೋಕ್ಲೆನ ಸೈಕಲ್ ಶೋಕ್ ಉಂಡಿ. ಯಾನ್ ಎನ್ನ ಮಗೆ ಯಾನ್ ನಿಕ್ಕಲ್ನ ಲಾಗ್ ತೂನಗ ಪಾರ್ ಬರ್ಪೆ. ಈರ್ನ ಜೋಕ್ಲೆನ್ ತೀರೆ ಆಯಗ್ ಮಸ್ತ್ ಖುಷಿ ಆಪುಂಡಿ ಅಂದೆ. Thank you, thank you Roopa. ಏನು ಈರ್ನ ಮಗನ ಪುದಾರ್? ಏನು ಹಾಯ್ ಪನ್ಪೆ. ಇಜ್ಜಿ, ಇರೆಗ್ಲ ಪಂತೆ ಅಣ್ಣ ಅಕ್ಕನ ಪಂದ್. ಇರೇನ ಪಂಡೆ ಇಪ್ಪೆನಾ? ಆ ಎಂಕ್ಲ ಪಂಡರ? Thank you, thank you BTS car. ಬರ್ರೆ. ಹಾ ಹಾ. ಹಾಯ್ ಬ್ರೋ ಆ್ಯಂಡ್ ಸಿಸ್, ಜೋಕುಲು ಒಲ್ಪ ಉಲ್ಲೇರು? ನಿಕಲು ಸೂಪರ್, ಜಾಲಿ ಆದ್ ಉಲ್ಲರು, ಖುಷಿ ಆಪುಂಡು ತೂವರೆ ಅಂದೆ. Thank you Ashwini, thank you so much. Deepika Gowda, ವಾ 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 ವಾ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್, ಹಾಯ್, ಹಲೋ, ನಮಸ್ಕಾರ ಅಪೂರ್ವ ಅಕ್ಕ ಆ್ಯಂಡ್ ಶ್ರವಣ್ ಬ್ರೋ. ಹಾಯ್ ಅಶ್ಮಿತಾ, ಎಂಚ ಉಲ್ಲರ್? ಶಶಿಕಲಾ ಅಮೀನ್ ದಾದನ ಇಲ್ಟಾಂಡ್ ದಾದನೆ ಪನ್ಲೆ ಅಪೂರ್ವಕ್ಕನಿ. ಹೆ ಹೆ ಹೆ, ತಿಳಿಕ ತೂವರೆ ಖುಷಿ ಅಂದ್. ಎಂಕರೆಗ್ಲ ಒಂಜಿ ಭಯಂಕರ ಖುಷಿ. ಆ, ಆ, ವಿದ್ಯಾ ರವಿ, ಪೂಜಾರಿ ಭಂಡಾರಿ ಹತ್ತು ಶೆಟ್ರು ಭಂಡಾರಿ. ಸುಪ್ರೀತಾ ಪ್ರವೀಣ್, ಪೂಜಾರಿ ಭಂಡಾರಿ ಸೂಪರ್, ಎಡ್ಡೆ ಉಂಡು. ರಶ್ಮಿ ಎಸ್, ಹಾಯ್ ಹಾಯ್ ರಶ್ಮಿ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್, ಏನೇ ಕೈಪು ನಿಗಲಿಗೆ ಸಂಡೇ ಸ್ಪೆಷಲ್? ದೀಪಕ್ ಬಂತೆ ಪನ್. ಬಂಗುಡೆ ಫ್ರೈ ಬೊಕ್ಕ ಮನೋಲಿ. 10 ಮಿನಿಟ್ ಮೂರು ಜನಲ ಇಂಗ್ಲೀಷ್ ಪಾತಿರಂದು ಲೈವ್ ಮಲ್ಪಿ. ಎಂಕಲ ಮಲ್ತಿಲಕ್ಕನೆ. ಅದು ಯಾ ಮಲ್ಪೆ ಅಪುರಾಗ ಆಪುಜಿ ಬಕ್ಕಡೆ ಐಕ್ಯಾನ. ಯಾದೆ? ಅಲ್ಲ, ಏನ ಅದೇದಾನಲ್ಲಿ ದಾದನಪ್ಪ ಓಣಿ ಚಿನ್ನ. ಸುಜ್ಯೋತಿ ಸಂಗೀತ, ಯಾನೊಂಜಿ ಪನೋಡ ಕವನ. ಆ ಪಲ್ಲೆ ಪಲ್ಲೆ ಸುಜ್ಯೋತಿ, ಈರೆನ್ನ ಮರ್ಯಾದೆ ಪನ್ನೆ ಪನ್ಪ ಗೊತ್ತು ನಿಂಗೆ. ಪಲ್ಲೆ. ಏಳು ಆರು ಏಳು. ಆರು ಏರು ಆ ಏರು ಪಂದ್ ಪನ್ಲೆ ಅಣ್ಣ. ಇತ್ತದಲೇ ಒಂದು ಒಂದು ಆಯು ಒಂದು ಆಯು ನನ್ನ ಆರು ನನ್ನ ಬರೋಡಾವೆ ಆರು ಜೈದೋಲು. ಇಂಟರ್ವಲ್ ಬೊಕ್ಕಾರ ಪುಲ. ಮೂಡು. ಶಶಿಕಲಾ ಅಮೀನ್, ನಿಖಿಲ ಲಾಗ್ಸ್ ತುಂಬಾ ಇಷ್ಟ, ರಿಪೀಟೆಡ್ ತೂಪ ಅಂದೆ. Thank you, thank you Shashikala. Hi, ನಮಸ್ಕಾರ. ಪನ್ ದೀಪಕ್, ಹಾಯ್ ಪನ್. ನಮಸ್ಕಾರ. ದೇವರಾಜ್ ದೇವ್, ಶ್ರವಣಣ್ಣಗ್ ಕುಡಂಜಿ ಮದಿಮೆ ಆವಲಿ, ಯಾರು ಆತು ಪೊರ್ಲುಲ್ಲಿರ್ಗೆ. ಓ ಅಪುರ ಅಪುರ ರಪ್ಪದ ತೂಬಿದ್ದಲಾಗಿ ಅಂದೊಂದು ಕುಡಂಜಿ ತೂಬಿನಿ. Thank you, thank you ದೇವರಾಜರೇ, thank you so much. ಅಲ್ಲಿ ಪೊಣ್ಣಿತ್ತಿನ ಅಲ್ಲಿ. ಶ್ರುತಿ ಶ್ರುತಿ, ಹಾಯ್ ಮುದ್ದು ಜೋಕುಲೆ. ಎಂಕಲೆ ಬನ್ಯ ಅತ್ತಿ ಅಗಲೆ ಬನ್ನತಿ ಅಲೆ ಅವಲ ಉಂಡು. ಹಾಯ್ ಹಾಯ್ ಶ್ರುತಿ. ದೀಪಾವಳಿದ ಮಿನಿಚರ್ ಪಾಡ್ಲೆ, ಬ್ಯಾಕ್ ಸೈಡ್ ಜಿಗ್ಗ ತೋಜು. ಅವು ದೆಪ್ಪರೆ ದೆಪ್ಪರೆ. ಇತ್ತೆ ಅವು ಲೈಟ್ ಪಾಡ್ದು ಜ ಗೆಪ್ಪರೆ. ದೀಪಕಣ್ಣ ವಾಲಿಬಾಲ್ ಹೂ ಪೊಸಿಷನ್ ಗೊಬ್ಬುನಾಗ ಸ್ಮ್ಯಾಶ್ ಹಾಕುವರು. ಆ ರೆಡ್ ಕಮೆಂಟ್ ಮಾರ. ಆಯ್ ಸ್ಮ್ಯಾಶ್ ರತ್ತಿ ಆಯ್ ಏನೈ ಪಾಸರೈ ಮಗ. ಅಂಚು ಅಂಚು ಗೊಬ್ಬೆ. ಅಂಚೆ ಜಾನ್ ಪೀರಿಯಡ್ ಆಯರ್ ಪೀರಿಯಡ್ ಅಂತ ಅವನು ಅಂಚೆ. ಉಂಬೆ ಉಂಬೆ ಸ್ಮ್ಯಾಶ್ ಹಾಕುನ ತೋಡ್ ನಿಕುಲು. ಎನ್ನದು ಒಟ್ಟಿಗೆ ಸ್ಮ್ಯಾಶ್ ನೆಟ್ ಪರಿ ಅಂತ ಐಕಿತೆ ಬೋಪು ಜಾನ್. ಸನ್ನಿಧಿ. ಐಕೆ ಗಿಡ್ತಿ ನೆಟ್ದ ಮಿತ್ರ ಹಾಕರೆ ಅಂತ. ಅಯ್ಯೋ, ಏನಾಗುದು ಮಗ್ಗ ಯಾನ್ ಆಗಿನ ಅವ್ರು ಇದೇ ಪೋ ಅಂತುಂಡು. ಅವೇ ಬಿದೇ ಬಂತೀನಿ. ಜೋಕುಲ್ ಸೇಮ್ ತೂವರ ಅಣ್ಣನ ಲೆಕ್ಕನಿ. Thank you, thank you ಸನ್ನಿಧಿ ಶೆಟ್ರೆ. ಅಪೂರ್ವ ಅಪೂರ್ವ ಕೇಳದ. ಅಂದ್ರೆ ಕಣ್ಣದ ದೃಷ್ಟಿ ಅಂತ. ಯಾನ್ 5 ಮಿನಿಟ್ಸ್ ಮ್ಯೂಟ್ ದೀನಿ ವಾಲ್ಯೂಮ್ ಹೇಗೆ? ತತ್ತದು. ತತ್ತದ ರೂಪ ವಸಂತ್ ಆ ಇತ್ತೆ. ಸ್ಯಾಡಿ ಮೋಜಿತ್ತಿನ ಲಾಸ್ಟ್. ಇತ್ತೆ ಬುಲ್. I ಐಚ್ ಇಂಚ ಇಂಚ ಆಯ್ತು. ತೆಲ್ಪುನ. ದಾದನ ಇತ್ತೆ ಬುಲ್ತರತ್ತೆ. ಆ ದಾಯ ಬುಲಿಪುನ ಕೇಮೆ ಪುದರ್. ತ್ರಿಷಿತ್, ಹಾಯ್ ತ್ರಿಷಿತ್, ಹಾಯ್ ಬನ್ನ ಅಪೂರ್ವ. ಹಾಯ್ ತ್ರಿಷಿತ್. ಅಲೆ ಆಯ ಬುಲ್ಪುನು ಇತ್ತೆ ಜತ್ತು ಲಕ್ಕಿ ನಾವು ಬಾಲೆ ಅಂಚಾದ ಬುಲ್ಪುನು ತ್ರಿಷಿತ್ ಅವ. ಮಾನ್ಯತೆ ಪೂಜಾರಿ, ಬಾಯ್ ಬಾಯ್. ಬಾಯ್ ಬಾಯ್. ರಕ್ಷಿತಾ, ರಾಷ್ಟ್ರಕವಿ ಕುವೆಂಪುರ್ದು ಬಕ್ಕ ಮನೋಜೇರಿ ಅಂದಂದು ಮಾರೆ. ಮನೋಜೇರಿ ಭಯಂಕರ ವಂಡೆ ಮತ್ತೆ ಭಾರಿ ಖುಷಿ ಇಂಕ್. ಅಂದ್ ಇತ್ತೆ ಇತ್ತೆ ವಿಡಿಯೋ ದಾಯಗ ಕಿಂಜ ಕಿಂಜ ಪಾಡುನ ಓಲಿ. ಅವು ವಿಡಿಯೋ ದಾಲ ಇಜ್ಜಿ ಅಂಚ ಏತಾಪನ ಆದ್ ಮಂತ್ ಪಾಡು ನಮ್ಮ. ಏಪ ಪೋರ? ದೀಪಕ್ ಏಪ ಪೋರೆ? ಏರ್ ಮಾರ ಒಂದು ಕಾಪು ಪೋ. ನಾನು ನೆಕ್ಸ್ಟ್ ವೀಕ್. ನೆಕ್ಸ್ಟ್ ವೀಕ್ ಹೋಗೋಣ, ನೆಕ್ಸ್ಟ್ ಮಂತಾ? ನೆಕ್ಸ್ಟ್ ವೀಕ್. ಆ ಎಂಡ್. ನಿಮ್ಮದು ಅಲ್ಲಿ ಮನೆ ಒಡಿಲ್ ಮುಟ್ಟ ಏನ? ಅಕ್ಷಯ ಕುಮಾರ್, ನಿಮ್ಮದು ಅಲ್ಲಿ ಮನೆ ಒಡಿಲು ಮುಟ್ಟವ? ಪನ್ನ ಏನೇ ಅಕ್ಷಯ್ ಅವ ಅರ್ಥ ಆಯ್ತು ಇಂಕ್ ರಶ್ಮಿತಾ ಪೂಜಾರಿ. ಹಳ್ಳಿ ಮನೆ ಓಡಿಲ್. ಆ, ಓಕೆ ಓಕೆ. ನಿಮ್ಮದಲ್ಲಿ ಮನೆ ಒಡಿಲುವ ಅಥವಾ ಮುಟ್ಟವಾಗೆನ್ಯಾ? ಮುಟ್ಟವ ಬಣ್ಣೇನ, ಮುಟ್ಟವ ಬಣ್ಣೇನ ತ್ಯಾರಸ. ಮುಟ್ಟಾವ ಮುಟ್ಟಾವ ಬಣ್ಣ ಬೋದು ಮುಟ್ಟಾವನ. ಈ ಜಾಗ ನಂಚಿ ಬೇತೆಪ್ಪಯ್ಯ. ಅವೇ. ರಶ್ಮಿತಾ ಪೂಜಾರಿ, ಅಪೂರ್ವಕ್ಕ ತೋರ ಅಪ್ಪನ ಟ್ರಿಕ್ಸ್ ದಾಲ ಉಂಡು? ಆ, ಉಂಡು ತಮ್ಮ. ಡೈಲಿ ಚಿಕನ್ ತಿನ್ಲೆ, ಬಕ್ಕ ಮಸಾಲ ಐಟಮ್ ಜಾಸ್ತಿ ತಿನ್ಲೆ, ಮ್ಯಾಗಿ ತಿನ್ಲೆ, ಪಾನಿಪುರಿ ತಮ ತಿನ್ಲೆ, ಬಕ್ಕ ದಾಲ ವ್ಯಾಯಾಮ ಪೂರ ದಾಲ ಮಲ್ಪೊಡ್ಚಿ. ಎಲ್ಲೆಡ್ದು ಬೊಕ್ಕ ಬಗ ವ್ಯಾಯಾಮ start. Correct. ಮಧ್ಯಾಹ್ನ ಮಧ್ಯಾಹ್ನ ಕರೆಕ್ಟ್ ಜಪ್ಪಲೆ. ಎಲ್ಲೆಡ್ದು ಬೊಕ್ಕ ಫುಲ್ ವರ್ಕೌಟ್ ಎನ್ನ ಎನ್ನಲ ಅನ್ನವರ. ವರ್ಕೌಟ್. ಮೂಕು ದರ್ತೊಂದಿನ ದಾನಿ. ಪುಷ್ ಅಪ್ ಒಂಜಿ ಬಿಡ್ದು ಬೊಕ್ಕ ಪುರ. ಅಪೂರ್ವಕ್ಕ ಇಂಗ್ಲಿಷ್ ಲಾಯ್ಕ್ ಪಾತಿರು, ನಿಗಲಿಗೆ ಪಾತಿರೆ ಬರಂದೆ. ಅಪೂರ್ವಕ್ಕಗ ಪುಗರಿಯೆ I ಕಾಂಡಲ ಆರ್ ಇಂಗ್ಲಿಷ್ ಪಾತಿರ. ಅಲ್ಲಿ Cambridge. Thank you, thank you, thank you, thank you. Bhavish Bayar, hi hi hi. ಪೂಜೆ. ರಕ್ಷಾ ಶೆಟ್ಟಿ, ನೆಟ್ಲ ಪರಿದು ಚಡ್ಡಿಲ ಪರಿದೀರ್ನ ಸ್ಮ್ಯಾಶ್ ಮಾತ ಕೇಂಡ ಕುದುರೆಗೆ ಜ್ವರ ಬರು ಪಕ್ಕಡೆ ಮಾತು ಸುಳ್ಳು ಅನ್ಪಿ. ಏನೇ ಸುಳ್ಳು ಅನ್ಪಿನಿ ಕೇಳಲೆ ಯಾನ್ ಎಂಚಿನ ಪ್ಲೇಯರ್ ಅಂತ. ಸ್ಮ್ಯಾಶ್ ಸ್ಮ್ಯಾಶ್ ಇಜ್ಜಿ, ಸ್ಮ್ಯಾಶ್ ಏನ್ ಪಾಡುಜಿ, ಬಟ್ ಏನ್ ಪಾಸರ್ ವಾಲಿಬಾಲ್ ಎರಡಲ್ಲ ಏನ್ಲೆ ಮನ್ ಪೇರ್ ದುಮುಗ ಬಂತು ಯಾನಗೊಬ್ಬ ನೆಕ್ಲ ಬರಂತುಜ ಇತ್ತೆ ಜೋಕುಲ್ ಮಗಳು. ಹೇ Pavitra, hey bro and sis Deepak bro, hi. Hi. Hi hi Pavitra, hi ಪರಪುರ. Hello. ತನು ಎಸ್ ಇಗ್ನೋರ್ ಹೌದೆ, ಅವು ಮೆಸೇಜ್ ನಾನು ಇಗ್ನೋರ್ ಮಲ್ಪೆ. ಜೋರು ತೋರ ಅಕ್ಕಲಕ್ಕಾಗೆ. ಜೋಗುಲ್ ದೂರ ಅಕ್ಕಲಕ್ಕಾಗೆ ಮಲ್ಲೆ ಜಾ ಬಡ ಒಂಚೂರು ಖುಷಿ ಆಡಲಿ. ಎಲ್ಲೋ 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 ಬೇಬಿ how. Sheila ಶಾಲೆ. Sheila sir, hello hello baby are how, baby are good see. ದಾದ ಬಾಬುಂದು. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್, ಅಪೂರ್ವಕ್ಕ ಬಾರಿ ಪೊರ್ಲಿ. ಗೊತ್ತುಂಡಾ? ಇಂಜತ್ ಡೈರೆಕ್ಟ್ ಬನ್ನು thank you one. ಆರು ಓಲ್ಲೇರು ಮಹೇಶ್ ಕಮೆಂಟ್ ದಾರು. ತಿನ್ನೆ ಮಮ್ಮಮ್ಮ. ಮಹೇಶರ್ ಆರಂಭದಾರು. ಮುಖೇಶ್. ಮುಖೇಶ್ ಅತ್ತು ಏನೇ ತಿಂದೆ ಪುರ? ಮೋಹಿತ್ ಮೋಹಿತ್ ಇದು ಏನೇ ರಕ್ಷಾ ಯಾವ್ದು ಪಕ್ಕಡೆ? ಮಹೇಶೇರಿಯೇ ಅರಡೆಗೆ. ಮಹೇಶ್ ಏರು ರಕ್ಷಾ ಪನ್ಲೆಕ್ಕ. ಸುಶ್ ಪೂಜಾರಿ, ಅಪೂರ್ವ ಅಕ್ಕಗೆ ಚಾಲೆಂಜ್ ಕೊರೋಡು, 24 ಅವರ್ ಇಂಗ್ಲಿಷ್ ಪಾತಿಯರ್ನ ಚಾಲೆಂಜ್. ತೂಕ ಎಂಕುಲು ಐತ ಒಂದಿನ ಲಾಗ್ ಮಲ್ಪುನಿಗಲಿ ಇಂಗ್ಲಿಷ್ ಪಾತಿಯರ್ನ. ಪುನೀತ್ ಪೂಜಾರಿ, ಜಾಬ್ the update ಕಾಸ್ ತಿಕ್ಕಣ ರಿಟರ್ನ್ ಇಜ್ಜಣ್ಣ? ಕಾಸ್ ತಿಕ್ಕದಜಿ ಜಾಬ್ the ದಾ ಅಂದ್ರೆ ನನ್ನ ಇಲ್ಲ ಬರಿ ಆತಜಿ ಮೇಲ್ ಪಾಡ್ದೆ ರಿಟರ್ನ್ ದೇಕ್ ನನ್ನ ತೂವಡಿ ನಾಪುಣಂದು. Veena Veena, hi to bros, hi Apoorva, hi ಆರು ಆಯು ಎಂಚ ಉಲ್ಲರು? ಕ್ಯೂಟ್ ಏಂಜಲ್ಸ್ ತೂನಾಗ ಫುಲ್ ಖುಷಿ ಆಪುಂಡು. ಏಪಲ ಲೈಫ್ ಇಂಚನೆ ಖುಷಿ ಫುಲ್. ಯಾನ್ ಶಿರ್ವ ಸೊರ್ಪುಡು ಎನ್ನ ಬ್ರದರ್ಗೆ ಈರ್ನ ಗುರ್ತ ಉಂಡು. ವೀಣಾ ವೀಣಾ ಅಂದೆ. ಹಾಯ್ ಹಾಯ್, ಬ್ರದರ್ನ ಪುದರ್ ದಾದೆ ಪನ್ಲೆ. ರಕ್ಷಾ ಶೆಟ್ಟಿ, ಬನ್ನಗ ಏಪ ಬರ್ರೆ, ಏಪ ಬರ್ತೀನಿ ನಾನು, ಏಪ ಪೋರೆ ವಂಚನತೆ. ರೂಪಿಕ ಶೆಟ್ಟಿ ತಿಳ್ತೀರ್ ಎಂಗ್ಲು ತಿಳ್ತಾ ಚೂರು. ಸುಜ್ಜೋ ಸಂಗೀತ, ಏರ್ ಮಾತ ಶ್ರವಣ್ಣ ಫ್ಯಾನ್ಸ್ ಉಲ್ಲರ್ ಪೂರ ಪೋದು ಕೋಡದ ವಿಡಿಯೋ ಎನ್ನ ಕಮೆಂಟ್ ಶ್ರವಣ್ ಫ್ಯಾನ್ಸ್ ಲೈಕ್ ಏರ್ ಪಂದುಂಡು. ಐಕ್ ಪೋದು ಲೈಕ್ ಕೊರ್ಲಿ. ಶ್ರವಣ್ಣ ಫ್ಯಾನ್ಸ್ ಅತ್ತಿ ಜಿಂಡಲ್ಲ, ಪೂರ್ಣ ಫ್ಯಾನ್ ಲೆಕ್ ಕೊಡು ಪೋದು ಲೈಕ್ ಕೊರ್. ಅಯ್ಯೋ ಸುಜ್ಜೋ ಸಂಗೀತ ದಾದೆ ಎನ್ನ ದಾದೆ ಇರಗಿ ಆ ಎನ್ನ ಮಾನ ಮರ್ಯಾದೆ ಪೂರ ಗೆಪ್ಪಣದುಲ್ಲಾರ ಇರು. ಸುಶ್ ಪೂಜಾರಿ, ಈರು ಆದ ಆಲ ಪೊರ್ಲಿಜ್ಜಾರು ಅಪೂರ್ವಕ ಪೊರ್ಲುಡು 10 ಆನ್ 10ಗೆ ಆವ ಆವಿ. ಅದೇ ಹೊರ್ತಿನ ಉಲಾಡಿ ನಾ ಬರೋದುಂಡು ಸೌಂಡ್ ನಿಗೆಲ್ಲ. ಕುಡೊಂಜಿ ಮೆಗ್ಗಿ ಏಪ ಬರ್ರೆ ಗೊತ್ತುಜ್ಜಿ, ಮೇ ಬಿ ನೆಕ್ಸ್ಟ್ ಇಯರ್. ಈ ಅಮೃತ ವರ್ಷಿಣಿ ಜೋಡಿ ಎಲ್ಲರ ಹೃದಯದ ಮಾಣಿಕ್ಯ ಜೋಡಿ. ವಾ ಮನಜರೆ, ವಾ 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 ವಾ, ಕ್ಯಾ ಬಾತೆ. Thank you, thank you ಮನಜರೆ. ವಿದ್ಯಾ ರವಿ, ಅಪೂರ್ವನ ತಲೆ ಮೇಲೆ ಕೈ ಸಾಂಗ್ ಇಜ್ಜಾ? ಅಪೂರ್ವ ಇತ್ತೆ ಬನ್ನಿಯಾ? ತಲೆ ಮೇಲೆ ಕೈ, ತಲೆ ಮೇಲೆ ಕೈ, ಇಲ್ಲೇನಿದೆ, ಇಲ್ಲೇನಿದೆ, ಇದು ನನ್ನ ತಲೆ ಬುರುಡೆ, ನಿಕ್ಕಿ ನಿಕ್ಕಿನೋ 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 ನಿಕ್ಕಿ ನಿಕ್ಕಿನೋ. ನಿಕ್ಕಿ ನಿಕ್ಕಿ ನೋ ಆನ್ ಕೇಳರದ ಸಾಂಗ್. ದೀಪಕಣ್ಣನ ಮದಿಮೆ ಏಪಕ್ಕೆ ಏನ್ಲೆ ಎರಡು ವರ. ಪಾಪ ಸುಲಾಭದ ಆ? ಸುಲಾಭದ ಉತ್ತರ ಬನ್ನಿ. ಪಾಪ ಆರು ಬುಲ್ತೊಂದುಲ್ಲೇರು ಎನ್ನ ಕಣ್ಣೆಡು ತೂವರೆ ಆವೊಂದು ಇಜ್ಜಿ ಒಂದೇನು ಮಾತ ಮುಲ್ಪ ಮಲ್ಲ ಅನ್ಯಾಯ ಒಂದುಂಡು ಶ್ರವಣ್ಗೆ. ಪ್ಲೀಸ್ ಬೇಗ ಪೋದು ಲೈಕ್ ಕೊರ್ಲೆ, ಶ್ರವಣ್ ಸೇವ್ ಮಲ್ಪುಲೆ. ಮಲ್ಲೇಜ್ ಮಲ್ಲೇಜಪ್ಪ ಏರ್ ವಿನ್ನಾಡಲ ಒಂಜಿ ನಮಕ್ ತೊಂದರೆ ಇಚ್ಚಿ ಅಪುರ ವಿನ್ನಾಡಿ ಮಲ್ಲೇಜ್. Two members are where? Area two members. Two members ಒಂಜಿ ಬಾಲೆ ಜೋಕುಲ ಜೋಕುಲು ಉಲ ಇಲ್ಲೇರು ಅಗುಲು ಒರ್ತಿ ಜೈದೋಲು ಒರ್ತಿ ಲಕದೋಲು. ಇಂಗ್ಲೀಷ್ ಬನ್ನೋಡು, ಇಂಗ್ಲೀಷ್ ಕಮೆಂಟ್. ಎಂಕ್ ಆತ ಪುರ ಮಲ್ಪುಜಿ English, sorry guys. ಕಾಂಡ ಪಾತ್ರ ಉಪ್ಪೇರು ಮಾರೆ ವಿಡಿಯೋ ಪನ್ನದಾಗ. ಎಂಕುಲು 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 ಬಾತಿರ್ನು ಇಂಗ್ಲೀಷ್ ಇಂಚ ಪಬ್ಲಿಕ್ ಬಾತಿರ್ ಹೆಂಗೆ ಮರದಿ ತೊಂದ್ರೆ ಇಜ್ಜಿ. ನಾನು ಮೆಸೇಜ್ ಹತ್ಲ ಅಲ್ಪ ಇಂಗ್ಲೀಷ್ ಹೆಂಗೆ ಪಾತೆರ ಆಪುಜಿ ಆಪುಂಡು ಬಾಯ್ ಕಟ್ಟುಂಡು ಮಸ್ತ್. ಪೊಣ್ಣುಲ ಮದಿಮೆ ಆಯ್ಬಕ್ಕ ಒರನೆ ದಪ್ಪ ದಾಯಾಪಿನಿ ಕಣ್ಣನಿನ ಪ್ರೀತಿ ಆದಿಪ್ಪುಡು ಅತ್ತೆ ಅಣ್ಣ. ಕರೆಕ್ಟ್ ಅವು ಡ್ಯಾನ್ ನಾನು ಕಣ್ಣನ ಓವರ್ ಪ್ರೀತಿ ಅವು ಅವು ಏನು ಓವರ್ ಒಟ್ಟ ಗುರ್ನಿ ಅದ ಪ್ರಿಯ ಅಂಚಾದವು. ಶ್ರದ್ಧಾ ಪಕಳ ಇರೆಗೆ ಟ್ವಿನ್ ಬ್ರದರ್ಸ್ ಅಂದ್ ಪಕಳ ಪುದರತ. ಪಕ್ಕಲ ಹೊಲ್ತೆ. ಪಕಳ ಏನ್ ಕೇಂದೆ ಮಾರೆ ಒಲ್ಪಂದ್ ಗೊತ್ತು. ಪಕ್ಕಲ ಅಡಗೆ. ಇರೆಗೆ ಟ್ವಿನ್ ಬ್ರದರ್ಸ್ ಅಂದು. ಇಜ್ ಇಜ್ no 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 no. ಆ ಜಾನ ಅಣ್ಣ ಅಣ್ಣ. Two members are where? Two members are inside. Two members are there in inside. ಇದೇ ಟ್ವಿನ್ ಬ್ರದರ್ಸ್ ಗುಡಂಜಿ ಬ್ರದರ್ಸ್ ಸ್ವಲ್ಪ ಉಲ್ಲೇರು ಆರು ಪಿದೇರಡು ಉಲ್ಲೇರು ನಮ್ಮ ಇಂಗ್ಲೆಂಡ್ ಉಲ್ಲೇರು ಯುಕೆ ಯುಕೆ ಉಲ್ಲೇರು. ಪ್ರತಿಮಾ ದಿನೇಶ್ ಹಾಯ್ ಅಣ್ಣ ಎಂಚೋಲರ್ ಅಕ್ಕ ಜೋಕುಲು ಎಂಚೋಲ್ಲೇರು. ಹಾಯ್ ಪ್ರತಿಮಾ, ಎಂಕುಲು ಸೂಪರ್, ಜೋಕುಲು ಹುಷಾರ್ಲೇರು ಅಕ್ಕಲ ಹುಷಾರ್ಲೋಲು ಈರೆಂಚೋಲ್ಲರು. ಯಾನ್ಲ volleyball player, degree ಪೂರ ಮ್ಯಾಚ್ ಪೋವೊಂದಿತ್ತೆ ಇತ್ತೆ ಮಸ್ತ್ ಮಿಸ್ ಮಲ್ಪೆ ಗೇಮ್ಸ್ ಮಾತ. ಲಾಕ್ಡೌನ್ ಟೈಮ್ ಇಲ್ಲಲ್ಪ ಗ್ರೌಂಡ್ ಗೊಬ್ಬು. ಏನ? ಎಣ್ಣೆ ಗೊಬ್ಬು ನೀರು ಇಲ್ಲ ಅಲ್ಪ ಗ್ರೌಂಡ್ ವಾಲಿಬಾಲ್ ಅಂದ ಗೊಬ್ಬು ನೀರು ಯಾ ನಂಬುಜಿ ಎಂಗೆ ಕಡೆ ಬಾರಿ ಮಕ್ಕಳ ಮಾಡ್ತಾರತ ಅತ್ತು ಮಾರೆ. ಏಪಲ ಬಂಗುಡೆನ ಇಜ್ಜಾನ್ ಸಂಡೆ ಮಾತ್ರಣ ಮಾರೆ ಅತ್ತು ಮಾರೆ. ಏಪಲ ಬಂಗುಡೆನ ಇಜ್ಜಂಡ ಸಂಡೆ ಮಾತ್ರಣ ಮಾರೆ ಇಜ್ಜಿ ಅಂಚದಲ್ಲ ಇಜ್ಜಿ ಬಂಗುಡೆ ಮನೆ ಇತ್ತಿತ್ತಲೆ ಬೂತಾಯಿ ಬಾರಿ ಕಮ್ಮಿ ಬರ್ಪಿನಿ ಅದ ಬಂಗುಡೆ ನೀಗೆ ತೊಂಡು ಸೊ ಅಂಚ. ಅಕ್ಷಿತಾ ತಾರಂತ್ ಭಂಡಾರಿ hi hi Akshita. Sheela Salian why two members are crying? English. ಏನ ಪನ್ಪಿನಿ ಮಾರೆ ಸಡನ್ ಪಂಡ್ರೆ ಕಾಪು ಚೌದ. Two members are not crying, only one member is crying. ಅಲ್ಲ ಅಲ್ಲ ಕೂಡ ಬುಲ್ಪ ಸುರಣ ಲಕ್ಕಿಲ್ಲ ಅಲ್ಲ. ಓಕೆ. ನಾವು ಟೂ ಮೆಂಬರ್ಸ್. ನಾವು two members are crying. Shetty ಅಪೂರ್ವ ಅಕ್ಕಗ್ ರಡ್ಡು ಕೊಂಬು ಬರು ಪೂರ ಅಕ್ಕ ಪೊರ್ಲು ಅಕ್ಕ ಪೊರ್ಲು ಅಂದ್ ಪುಗರ್ದು ಅವು ಕೊಂಬು ಮರಣಿಂಚಿ ಬರೋದ್ನೆಂಡಲಿ. ನಂದು. ಅವು ಸಾರಿ ಪಂಡಾರತ ಇಡ್ಬಕ ದೂಡು ಒಬ್ಬಾ. ರಕ್ಷಾ ಶೆಟ್ಟಿ ಮಹೇಶ್ ಅತ್ ಮೋಹಿತ್ ಅತ್ ಯಾನ್ ಲವೆನೆ ಬನ್ನಿ ಇರಡ. ಮಹೇಶ್ ಏರ್ಗೆ. ಮಹೇಶ್ ಏರ್ ಯಾನ್ ಲಕ್ಕೆ ಏನ್ ಇರಡ ಮೋಹಿತ್ ಕಮೆಂಟ್ ಮಾಡಿದಿ ಮಹೇಶ್ ಪಂಡ ಏರೋ ಮಹೇಶ್. Volleyball. Sheela Salian I am is fan of two members. ಇದಾಗ ತುಳು ಬರ್ಪಜಿ ತುಳುಡು ಬನ್ನಿ ಪಕ್ಕಡೆ ತುಳುಡು ಬಾತಿರಗ ನಾವು ತುಳುಡು ಬಾತಿರಗ ಈಗ ಏರ್ನ ಟೂ ಮೆಂಬರ್ಸ್ನ ಫ್ಯಾನ್ ಬನ್ನಿ ಇತ್ತೆ ಫಸ್ಟ್. ಬರ್ಸ ಉಂಡೆ ಅಣ್ಣ ಬರ್ಸ ಇಜ್ಜಿ ಖಾಲಿ ಮುಗಲ್ ಮಾತ್ರ. ಮುಗಾಲತ್ತು ಕತ್ತಲ ಅಂಡಿದ್ದೆ. ಆ, ಅಣ್ಣ ಮುಗಲಿತ್ತು ದೀಪಕಣ್ಣ ಮದಿಮೆ ಮಲ್ಪುಲಿ ಬೇಗ ಲೈವ್ ಗಮ್ಮದಾವು ಅದಾಗ ಅದಾಗ ಇಂಚೆ ಮಲ್ಲ ಮೊಬೈಲ್ ಇಂಚ ಇಂಚ ಇದ್ದು ಬತ್ತಡವು. ಸನ್ನಿಧಿ ಶೆಟ್ಟಿ ಅಣ್ಣ ಅಕ್ಕನ ಅಲ್ಲ ನಮ್ಮ ಕುಳಂಜಿ. ಏ ಗಾಯ್ ಅರೇ ನಮ್ಮ ಆರು ಶಿವತ್ತಲು ಆರುಷಿ. ಬೇಗ ರಕ್ಷಿತಾ ಗೋಪಾಲಣ್ಣ ಎಂಚಿ ಸ್ವರೈ. ಗೋಪಾಲ್. ಅವನಿಗೆ ಒಂದುಂಡದೆ ಪಿಕ್ಚರ್ ಒಂಜಿ ಡೈಲಾಗ್ ಉಂಡು ಐಕ್. ಅಂದೆ. Sheela Salian do log of Apoorva ಅಕ್ಕ ಡ್ಯಾನ್ಸ್. ಪೋಯ್ನಮ್ಮ ಯಾ ಉಲೆ ಪಪ್ಪಯ್ಯ ಪಾತಿರ್ಲಿ ಬಾಲು ಕೇನುಜಿ. ನಾನು ಯಾರು ಗೊಬ್ಬರ ಬಿಡ್ಬೋದ? ಜೆತ್ತು ಲಕ್ಕಿ. ಗೊಬ್ಬರ. ಇತ್ತೆ ಲಕ್ಕಿನ ಅವು ಕೇನುಜರು ದೀಪಕ ಮಲೆ ನಂಜಿಲ್ಲ ಇಲ್ಲ. ಏ ಇದೊಂದು ಬರೋಲ್ಲ ಐಸ್ ಕೊಡು. ಶೀತ. ಆ, ಜ್ವರ. ಶೀತ ಆತ. ಐಸ್ ಕೊಡುಗೆ ಬೇರೆ. ಸಾರಿ ಸಾರಿ ಅಯ್ಯೋ ದೇವಾ. ರೂಪಿಕಾ ಶೆಟ್ಟಿ ನಿಖಲ್ನ ಊರುಡು ಬರ್ಸ ಇಜ್ಜೆ ಅಣ್ಣ ಮುಲ್ಪ ಜೋರು ತೇಳಿ ಬರ್ಸ ಬರೊಂದುಂಡು ಎನ್ನ ಅಮ್ಮ ನೆರೊಂದುಳ್ಳಿರ್ ಮುಲ್ಪ ಇಜ್ಜೆ ಯಾನ್ಲ ಎನ್ನೆ ಮೂಲು ಹೊರ ತೆಡಿಲು ಬತ್ತನ್ ಜೋರು ತೆಡಿಲು ಮಿಂಚಿ ಐಡ್ ಬಕ್ಕೈತ ಇಜ್ಜಿ ಬರ್ಸ ಖಾಲಿ ಮುಗಲ್ ಮಾತ್ರ. ದೀಪಕ್ ಊರುಡೆ ಕುಲ್ಲಿ ದೀಪಕ್. ಈ ಊರುಡೆ ಕುಲ್ಲೋಡಿಗೆ ವಿದ್ಯಾ ರವಿ ಪಂಡೇರ್. ಈ ಊರುಡೆ ಕುಲ್ಲೋಡಿಗೆ ವಿದ್ಯಾ ರವಿ ಪನ್ಪಿನಾರು ಪಂಡೇರ್. ಮಾನ್ಯತಾ ಪೂಜಾರಿ, ಜೋಕುಲು ಒಲ್ಲೆರು? ಜೋಕುಲು ಅಂತ ತೀಯರ್ ತೊಜಪಾಯ already. Hi bro, ಅಪುರಕ್ಕ ಒಲ್ಲೆರು? ಮನೀಷಾ ಮೂಡಿ ಬಿದ್ದರೆ ಇದ ಮಟ್ಟ ಇತ್ತೋಲ್ ಮೂಲೆ ಇತ್ತು ಉಲಯ ಪೋಯಲು. ಜೋಕುಲು ಬುಲ್ತೊಂದುಲ್ಲೇರು, ಅಗುಲ್ತೆ ಜತ್ತು ಲಕ್ಕಿ ನಂಚ. ಶೀಲಾ ಸಾಲಿಯಾನ್, and you also. Okay okay, Sheela Salian ರೇ, ಮಲ್ಪುಗ. ನಮ್ ನಂಬುನ ನಂಬುಲೆ ಇಜಡ ಬರಿಕ್ಬೋದು ಕಿರ್ಮುಲೆ. വേറെ ಡೈಲಾಗ್ ಭಯಂಕರ ಇಟ್ಟಿದ. ಶ್ರದ್ಧಾ ಪಕಳ, ಪಕಳ ಪಂಡ ಒಂಜಿ surname, it comes under Bant family. ಓ ಅಂದ ಎಂಗ್ಲು ಆ ಪರ್ಕಳ. ಕಡೆ ಬನ್ನಿ ಮರುಂಬಿ. ಇಜ್ಜ, ಅವ ಪರ್ಕಳ, ಅವ ಪರ್ಕಳ ಯಾನ್ ಕೇಂದಿನಿ. Sorry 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 guys. Shraddha Pakala, sorry sorry ಶ್ರದ್ಧೇರು, sorry. Pratiksha, hey hey. ದೀಪಕಣ್ಣ ಮೊರಣಿ Olympics beach volleyball theory. ಆಣುಲ್ಲ ಪೊಣ್ಣುಲ್ಲ. ಅಭ್ಯಾಸ ಅದ ಕೇರಳ ಕೂಡ ತೀರದು. ಶೀಲಾ ಸಾಲನ್ ಅಲ್ಲ, ಏನಣ್ಣ ಕೇಳೊಂದಿಲ್ಲ. ಕೇನ್ ಕೇನ ಹೇಗೆ ಆಡಲ್ಲ ಪೊಣ್ಣಲ್ಲ ಹೇಗೆ? ಆಣುಲ್ಲ, ಓ ಆಣು. ಹಾಗೇನು ಹೀಗೆ ಕೇನು ಕೇನಿಗೆ. ಇಜ್ಜ ಕೇನ್. ಶೀಲಾ ಸಾಲಿಯನ್, okay. Vidya Ravi, okay okay. Sheila Salian ನಲ್ಪುಗ, ಒಟ್ಟು ನಲ್ಪುಗ ನಲ್ಪ. ದೀಪಕ್ ಸರಿತಾ ಜಾಬ್ ಒಂದೆ ಮದಿಮೆ ಆವಡಿ ವಿದ್ಯಾ ರವಿ ಪನ್ಪಿ. ಎಸ್ ಎಸ್, ಅವು ಎಡ್ಡೆ ಪಾಯಿಂಟ್ ಇರ್ನ. ಸುಜ್ಯೋತ್ ಸಂಗೀತ, ನೆಕ್ಸ್ಟ್ ಲೈವ್ ಪನ್ಪೆ, ರೆಡಿ ಮಲ್ತದ ಕವನ. ಈತ ಪೊರ್ತಿ ಬಗ್ಗೆ ಏನೇ ಮಲ್ತೀನಿ, ರೆಡಿ ಮಲ್ಪ್ಲೆ. ಸಾರಿ, ಮಂಡೇ ಅತ್ತ ಟ್ಯೂಸ್ಡೇ ಎಕ್ಸಾಮ್ ಅಂದೆ. All the best ಇರ್ನ ಎಕ್ಸಾಮ್ಗೆ. ಉಡುಪಿಕ ಶೆಟ್ಟಿ, ಬಾಯ್ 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 ಬಾಯ್. ಸ್ವಾತಿ ಬಂಗೇರ, ಹಾಯ್ ಅಕ್ಕ, ಮಲ್ಲ ಅಣ್ಣ, ಎಲ್ಯ ಅಣ್ಣ. Hi. Hi hi. ಇವರೇನು? ಸ್ವಾತಿ. ಸ್ವಾತಿ, hi Swati. Raksha Shetty, Mahesh ಏರಾ ಗೊತ್ತುಜ್ಜಿ, ಎಂಗ್ ಪುದರ್ ಕನ್ಫ್ಯೂಸ್ ಆಂಡ್ ಐಕ್ ಯಾನ್ ಕುಡಾವು ಕಮ್ ಕಮೆಂಟ್ ಪೋದು ಓದು ಬತ್ತಿ. ಆ ಮಹೇಶ್ ಬಂದು ಉಲ್ಲಿರ ಪಂಡ. ಆ ಆವಡ ಆವಡ. ಅವ ಅದು ನಡ್ಲ ಅವೇ ಆರೇನ? ರಕ್ಷಾ ಶೆಟ್ಟಿಯಾ? ಆರೆ. ವಾಲಿಬಾಲ್ ಗೊಬ್ಬರ. ಅವ ಆರೆ ಆರೆ ಆರೆ. ಅವು ನಮಕ್ ಅವು ಡೈಲಾಗ್ ಕೂಡ ಪನ್ಪಿರ್ತಾವ ಆರಿ ಕೆಲವು. ಅಂದವೇ. ಕಿರ್ಮುಲೆ ಗಿರ್ಮುಲೆ ಅಂತ ಬರಿ. ಶೀಲಾ ಸಾಲಿಯನ್ನ ಮೆಸೇಜ್ ಮಲ್ತೀರಿ. ಅಕ್ಷಿತಾ ಅಶ್ವಿನಿ ದಾಲ್. ಪ್ರತೀಕ್ಷಾ, ದೀಪಕ್ ಅಣ್ಣಗ್ ಲವ್ ಮಿನಿ ಉಂಡೆ? ಮಸ್ತ್ ಉಂಟು. ಶೀಲಾ ಸಾಲಿಯನ್, ಅಪೂರ್ವಕ್ಕ send you. What is that mean? ಅಪೂರ್ವಕ್ಕ send you. ಅಪೂರ್ವಕ್ಕ send you. Sorry, I we didn't get you, me Mrs shawl Sheila Salian. ಆಯು ಆರುಣ ತುನಗ ಏನು ಪಾರ್ಲಿ ಮನೇನ ಬಾಳೆ- ಪೊರ್ಲು. ಏನ ಆಯಾರುಣ ತುನಗ ಪಾರ್ಲಿ ಮನೇನ ಬಾಲೆ ನೀಲ ಪಾರ್ಲಿ ಉಲ್ಲುಲುತ್ತ ಏನೇ ಅರ್ಥ ಆಯ್ಜವು. ನೀನಾ ಪಾರ್ಲಿ, ನೀನಾ ಪಾರ್ಲಿ. ಆ ಓಕೆ ಓಕೆ, ಆಕ್ಟರಾ? Okay okay, sorry. ಹಾಂ ಅಂದ. Indian men going to gym, no no muscle. Indian women eating Kundapura ghee roast and panipuri. Indian Indian men going to gym, no muscle. Indian women eating Kundapura ghee roast and panipuri, muscles. Correct. Sheila Salian, please tell to ಅಕ್ಕ doing dance. Okay, we will tell her to dance. ಪಲ್ಲಿಗೆ ಏಪಲ ಬೈದಾರ? ಅಶ್ಮಿತಾ ಶೆಟ್ಟಿ logs, ಪಲ್ಲಿಡ್ ಏಪಲ ಬೈದಾರ? Phone ಬರೋದಪ್ಪ. ಪಲ್ಲಿಗೆ ಬೈದ ನಿತ್ಯತ್ತು ಮಸ್ತ್ ಸಮಯ ಉಂಟು. ಅದರ ಬಾರೋಡ ಕುಳಿತಿತ್ತೆ ಪಲ್ಲಿದ. ವೈನ್ ಶಾಪ್ ಉಪ್ಪು. ಏನ ಮನುಷ್ಯ ಪಲ್ಲಿಡ್ ಬಾರ ಉಂಟು, ಅಲ್ಪ ತಿರ್ತು ಹೋದಾಗ ರೈಟ್ ಸೈಡ್ ಉಂಟು. ಸುಧಾಕರ್ ಕುಮಾರ್, ಜೋಕುಲ್ನ ಸೈಕಲ್ ತೋಚ್ಪಾಲಿ. ತೋಜ ಇದೆ ಗೋಡೆ ಬಾಗುಡ್ ತೂಜಾರ. ಪಾರ್ಕ್ ಬಂದು. ಇತ್ತೆ ಪಾರ್ಕ್ ಮಲ್ದೇವೆ ತೋಜಾಗ. ಕುಡಂಜಿ ಮನೋಜರ್ನ ಕವಿತೆ, ಸಾರಿ, ಕವನ. ಕವನ ಕವನ. ಕವನ ಕವನ ಸೇರಿದರೆ ಕವಿತೆಗಾರ, ಮಾತು ಮಾತು ಸೇರಿದರೆ ಮಾತುಗಾರ, ಈ ಮೂರು ಜನರ ನಗು ನೋಡಿದರೆ ಎಲ್ಲರ ಹೃದಯದಲ್ಲೂ ಬರುವ ಕನಸುಗಾರ. ಏರಿ ಅವು. ಯಾನಿ ಯಾನಿ ಒಂದೊಂಚೂರು ಸಿಂಕಾಯ್ಜ ಅಂದ ಮನಜರೆ. ಕವನ ಕವನ ಸೇರಿದರೆ ಕವಿತೆಗಾರ, ಮಾತು ಮಾತು ಸೇರಿದೆ ಮಾತುಗಾರ, ಈ ಮೂರು ಜನರ ನಗು ನೋಡಿದರೆ ಎಲ್ಲರ ಹೃದಯದಲ್ಲೂ ಬರುವ ಕನಸುಗಾರ. ಏರು ಅವು ಏರು. ಅದು ಯಾರು ಕನಸುಗಾರ? ಅಣ್ಣ, ನಿಕುಲು ಏತು ಜೋಕುಲು? ಎಂಕುಲು ಮೂರು ಜನ ಜೋಕುಲು. ರಕ್ಷಾ ಶೆಟ್ಟಿ, ಬಿಗ್ ಫ್ಯಾನ್ ದೀಪಕ್ ಅಣ್ಣ. Thank you. ಆರ್ಲ ಕಡಬಿಡ್ತು. ಅಂದವೆ. ರಾಹುಲ್ ಕುಲಾಲ್, love from Vitla. Love from Shirva. Ashwini bro, ಈರ್ನ ತೆಲಿಗೆ super, ಸಿಸ್ಸಿಗೆ ಬೆಚ್ಚ ಆವಂದತ್ತ. ದೀಪಕ್ ಬ್ರೋಲ ಸೂಪರ್. ಅಲ್ಲೇ ಬೆಚ್ಚಾಂಡ ಆವಾಡಿ ಇರಿಗೆ ನಲ್ಲಂತೆ ಪಲ್ಲಿ ಹೆಂಗ್ ಖುಷಿ ಆಪು. ಅಲ್ಲೇ ನಂಜೆ ಅವಡು ಹೆಂಗ್ ಖುಷಿ ಅವಡು. ದೀಪಕ್ ನಿಖಿಲ ಪಂಡೀರಿ thank you bun. Thank you. Manyata Poojary, bye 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 bye. Bro ಪಂದ್ ಪಂಡ ದಾಲ ಬೇಜಾರಾಪು. ಬ್ರೋ ಪನಂದ ಪಂಡ ಮಾತ್ರ ಬೆಚ್ಚ. ಅಯ್ಯೋ, ರಡ್ಡ್ ಲಕ್ಷ ಉಲ್ಲೇರ್ ಲೈವ್ ಬ್ರೌನ್ the ಯಾನ್, ಪರ್ಪಲ್ ದ ಕುಡಂಜಿ ಬೇತೆ. ಆ okay okay. Purple the ನಿಸ. ಏರ್ ಮಾರು ಮೇರ್ ಪೂರ ತೂಪಿನಾವಲಿ. ಅಶ್ವಿನಿ ಬ್ರೋ, ಈರ ಮಸ್ತ್ ಕಾಮಿಡಿ ಅತ್ತೆ ಅಂದಿ. ಯಾನ್ ಮಸ್ತ್ ಕಾಮಿಡಿ ಅಂಜ ಎನ್ನುವರ ಇದು ಯಾನ್ ಮಸ್ತ್ ಕಾಮಿಡಿ ಅಂದ. Thank you. ಮಸ್ತ್ ಕಾಮಿಡಿಗೆ ಯಾನ್ ಅಪುರ, ಯಾನ್ ಮಸ್ತ್ ಕಾಮಿಡಿಗೆ. ಸಾಂಗ್. ದೀಪಕ್ ಅಣ್ಣಗ್ ಸಾಂಗ್ ಪಂಡ್ರೆ ಬನ್ನಿ. ದೀಪಕ್ ಸಾಂಗ್ ಮನಂಜಿ. ಕೆಂಪು ಬೋರ್ಡ್ ತೂ. ಕೆಂಪು ಬೋರ್ಡ್ ತೂವಡಿ, ಗಡಗು ದಂಚಿ ಪೋವಡಿ, ಒಂಜಿ ನುತ್ತ ಪಾಡೋಡಿ. Sheila Salian, tell a song of Dwapar or dance in YouTube. I am classic dancer. I am also YouTuber. Oh, is it? Nice. Sheila Salian, who's your song? Song of Dwapar. Dwapar ಮೂವಿಯಾ? ಆ ಗಣೇಶ್ ನಪ್ಪುಡಿಯಾ? ಸಾರಿ, ಎಂಕಲೆ ಗೊತ್ತುಜ್ಜಿ. ಶೀಲಾ ಸಾಲಿಯನ್ ಆಯ್ತಾ? ಓ ಯಾ ಸಾಂಗ್? ಬನ್ನಿ. ಶೀಲಾ ಸಾಲಿಯನ್ ದ್ವಾಪರದ. No idea. ದ್ವಾಪರ ಆದಿ ಭಗವಾನ್ ಪೂಜೆ. ಅಂದ ಅನ್ಸಲ್ಲ. ಅವೇದಯಾ ದ್ವಾಪರ. ಹಿಂಗ್ ಲಿರಿಕ್ಸ್ ಗೊತ್ತು ಜಾಯ್ತಾ. ಇದು ಒಂಚ್ ಆರ್ಲಿ ಕಂದ ಮೂವಿ. ಸ್ವಾಮಿ ಪೂಜಾರಿ, ಹಾಯ್ ಹಾಯ್. ಎಂಚೋಲ್ಲರ್ ಜೋಕುಲು? ಎಂಚೋಲ್ಲೇರು? ಎಂಗು ಸೂಪರ್, ಜೋಕುಲ ಸೂಪರ್. ಶ್ರದ್ಧಾ ಪಕಡ ಹಾ ಆವಾ ಮಲ್ಲೇಜಿ ಮಲ್ಲೇಜಿ. ಈರ್ ಬಂಟತೆ ದಾದ ಮಾರ್ರೆ ಪಕಡ ಕೇಂದ್ರಜಾರೆ. It is very unique maybe. It, yes, it indeed is very yes, actually ಎಂಕ್ ಪನ ಯಾನ್ ಕೇಂದ್ರ ಜಾವೆ ಪಕಳ ಪನ. ಬಂಟೆರ್ ನೆಟ್ ಮಸ್ತ್ ಉಂಡು ಪನ ಏತುಂಡು ಮೇ? 99. ಅವೇ ಅರೌಂಡ್ 100 ಮೀಟರ್ ಉಂಡು. ಸೊ ಐಟ್ ಪೂರ ಎಂಕಲಿಗೆ ಎಕ್ಸಾಕ್ಟ್ ಗೊತ್ತುಜ್ಜಿ. ಮಲ್ಲೇಜಿ ಇನಿ ಪಂಡರದೆ ಪಕ್ಕಳ ಇಜ್ಜಿಡ್ಲ ಎಡ್ಡ ಯುನೀಕ್ ಉಂಡು. ಪ್ರತೀಕ್ಷಾ, ರಡ್ಡು ಜನಲ ಸೇರ್ದು ಒಂಜಿ ಸಾಂಗ್ ಬಲ್ನೆ. ಓ ಸಾಂಗ್ ಬರೋಣ ಬಲ್ನೆ ಪನ. ಎಂಕ್ ಲಿರಿಕ್ಸ್ ಗೊತ್ತಿತ್ತನೆ ಮನ್ಪೆ. ಯಾನ್ ಜಯ ಮಾತ. ಅಶ್ಮಿತಾ ಶೆಟ್ಟಿ ಲಾಗ್ಸ್, ಪಳ್ಳಿಡು ಹೂ ಬಾರ್ ಪುದರ್ ಹೆಂಗ ಗೊತ್ತಿಜ್ಜಿ. ಬುದ್ಧ ಪುದರ್ ತೋಜಿ. ಎಂಗಲೆ ತೂಜುಜ ಪುದರ್ ತೂತುಜ. ಯಾನ್ ಪೋತು ಜಯ ಪೋತು. ಈ ಪೋತು ಪಲ್ಲಿಗೆ. ಪಳ್ಳಿ ಹೋದೆ ಬಾರಿ ಹೋದೆ. ಐತೆ ಮಸ್ತ್ ವರ್ಷ ಅಂಡಿ. ಪಳ್ಳಿ ಸುಮಾರು. ನಾನು ಪರ್ಪಿನ ಬೋರ್ಡ್ ಮಸ್ತ್ ವರ್ಷ ಅಂಡ. ಪಳ್ಳಿ ಕೋಡೆ ಕೋಡಲೆ ಬತ್ತೆ ಪಳ್ಳಿಗೆ. B K Karavali cartoon, hi hi. Raksha Shetty, ಆರೆಗೆ ಆರತ್ತವ್ ಯಾನ್ ಬೇತೆ ಆರೇ ಬೇತೆ. ಆವ ಆವ ಆವಿ. ಏನ? ಅವು ರಕ್ಷಿತ ರಕ್ಷಿತ ರಕ್ಷಾ ಬನ್ಪಿನಿಯ ರಡ್ ರಡ್ ಜನ ಇರತ್ತ ಅತ್ತ. ಆರ್ ಪರ್ ಮೇರೆ ಬಂದಿನಿ ಆರ್ ಯಾನ್ ಬ್ರೌನ್ ದಾರ್ ಬ್ರೌನ್ ದಾರ್ ಆರ್. ಆರೇ ಬನ್ನಿಯಾ? ರಕ್ಷಿತಾ, ವಾಮಂಜೂರುಡು ಫುಲ್ ಬರ್ಸೈ ಅಂದೆ. ಮೂಲಿಜ್ಜಿ ಬರ್ಸ ಒಂತೆ ಕಡಪುಡ್ಲೆಂಚಿ. ಸದ್ಯ ಅಪೂರ್ವಕ ಗೊತ್ತಾಣದ ನಿಕ್ಕುಲ್ ವೇಸ್ಟ್. ದಾದಾ? ದಾದಿ ಆರ್ ಏನೋ ಕಡೆ ಪಂಡೀರ್ ಮಾರೆ, ಕರೆಕ್ಟ್. ಉಪ್ಪಡ್. ನಾಡ ಪೋಂಡೆ ಹೆಂಗ್ ಮಸ್ತ್ ಕೊರ್ತಾಪುಡು. ರಕ್ಷಾ ಶೆಟ್ಟಿ, ಅವು ಬರೀಟಿ ನಮ್ಮ first spell the colour ಉಂಡತೆ ಅವೇನ ತೂದು ಪನ್ನಿಯಾನ್. ಆ ಅಂಚನೆ. ಓಕೆ ಓಕೆ ರಕ್ಷಾ. ರಡ್ಡು ಜನಲ ಸೂಪರ್ ತೋಜರು, ಅಕ್ಕಲ ಕ್ಯೂಟ್ ಉಲ್ಲೇರು. Thank you, thank you Soumya. Vishalakshi ಅಮ್ಮಿ ಬಿರುವ, ಹಾಯ್ ಹಾಯ್ ವಿಶಾಲಾಕ್ಷಿ. ದೀಪಿಕಾ ಗೌಡ ಅಂದ, ಅವು ದಾನೆ ಬ್ರೋ ಪಂಡ ಮಾತ್ರ ಬ್ರೋ ಪಂತ ಜನ ದಾಯಾಗಿ ವೆಚ್ಚ ಆಪುನು. ಈ ಅಂಚಪುರ, ಈ ಅಂಚಪುರ ಆಯರೆ ಬಲ್ಲಿ. ಅವು ಐಕ್ ಏನನ್ಪೇರು? Jealousy. Jealousy jealousy ಜಲಕ್ಸ್ ಅನ್ಪೇರು, ಜಲಕ್ಸ್ ಪೀಪಲ್ಸ್. ಜೆಲಕ್ಸ್ people. Ganesh Shetty, love from Bangalore, love from Shirva. Sheera Salian, but do a dance in YouTube please. Okay, we will try, we will try. Sheera Salian, ಎನ್ನ English ಗೊತ್ತಿರತ್ತೆ, ಎನ್ನ you ಕೆದವು accent accent ಬನ್ಪಿನಿ. ರಕ್ಷಾ ಶೆಟ್ಟಿ, ನೀಲ ಕಣ್ಣೋಡೆ ಜೇನ ದನಿಯೋಡೆ ಮನಸ್ಸು ತುಂಬಿದೆ. ಸಾಂಗ್. ಹಿಂಗೆ ಬರ್ಪುಜಿ ಪನ್ಪುಜ. ದೀಪಕಣ್ಣ ಬ್ಯಾಂಗ್ಳೂರು ಗೊಬ್ಬರಿ ವಾಲಿಬಾಲ್. ಏನಾನ ಬುಡುಪು ಜರ ವಾಲಿಬಾಲ್. ಆರ್ ಭಯಂಕರ. ಅವ್ರು ಬ್ಯಾಡ್ಮಿಂಟನ್ ಗೊತ್ತು, ಇಂಡೋರ್. ಪಲ್ಲಿಡು ಪಸತ್ ಬಾರ ಒಂದುಂಡು. ವಾವ್ ಅದೇ ಓ. ಇನಾಗ್ರೇಷನ್ ಕೋಡ. ಇನಾಗ್ರೇಷನ್ ಪಲ್ಲೆ ಅಲ್ಪ ಮುಟ್ಟೋಡು ಯೂಟ್ಯೂಬರ್ ಇದು. ಕೋಡೆ ಕೋಡೆ ಮೂಡು ವೇಳೆ ಇರ್ಬೋದು. ಕೋಡೆ ಮೂಡುಬೇಲೆ ಒಂಜಿ ಹೋಟೆಲ್ ಒಬ್ಬ ಇತ್ತನ್ ಆರ್ ಪಾಪ ಎಂಕಲ್ ಲೆತ್ತದ ಪಾಪ ಚಾ. ಎಂಕ್ ಚಾ ಪರೆ ಪೋತೀನಿ ಅಂಡಾರ್ ಪಂಡಿರ್ ಚಾ ಇಜ್ಜಿ ನಿಗುಲು ಇನಿ ಓಪನಿಂಗ್ ಎಂಕಲ್ನ. ನಾಷ್ಟ ಮಲ್ತು ಪೂರ ಪೋಲೆ ಅಂದ್ ಬೊಕ ನಾಷ್ಟ ಮಲ್ತು ಯಾನ್ ಪಂಡೆ ಒಂಜಿ ವಿಡಿಯೋ ಪಾಡುವೆ ಇರ್ನ ಗಿತ್ತೆ ಬುಡ್ಚಿ ನೆಕ್ಸ್ಟ್ ಎಂಗಲ್ ಓಪನಿಂಗ್ ಆಪುಣತೆ ಬಕ್ಕ ಬರ್ಲಿ ಅದಾಗ ಮಲ್ಪುಗ ಬಂಡೇರು ಓಕೆ ಬಂಡೆ. ವಿದ್ಯಾ ರವಿ, ಆ ರಾಖಿ ಕಟ್ಟದ ಮದ್ಮೆ ಆಪಿರ ಅಂಡ ಬ್ರೋ ಪಂಡ ಲವ್ ಮಲ್ಪೈರಿ. ವಿದ್ಯಾ ರವಿ, ರಾಖಿ ಕಟ್ಟದ ಮದಿಮೆ ಆಪಿರ ಅಂಡ ಬ್ರೋ ಪಂದ್ ಲವ್ ಮಲ್ಪೈರಿ. ಈ ನಿಕ್ ರಾಖಿ ಕಟ್ಟಿದ್ದೀರಾ? ಇಜ್ಜಿ ಇಜ್ಜಿ ಅತ್ತ ಪನ್ನಿ ಎಕ್ಸಾಂಪಲ್ ಕೊರ್ನೆ ಅದು ಅವೇ ಅವೇ ಮಲ್ಪೇರಪ್ಪ ಫಸ್ಟ್ ಬ್ರೋ ಬಂದ್ ಬಕ್ಕ ಮಲ್ಪೇರು. ಅವ್ ಮಲ್ಪೊಲಿ ಅಣ್ಣ ಅಲ್ಲೇ ಗೊತ್ತಾವಡ ನಿಂತಿದ್ದೆ ಅಂಚ. ಪ್ರತೀಕ್ಷಾ ಓಲ ಆಪುಂಡಿ ಒಂಜಿ ತುಳು ಸಾಂಗ್ ಪನ್ಲೆ ಇರೆ ಗೊತ್ತುಪ್ಪುನ. ಎಡ್ಡೆ ತುಳು ಸಾಂಗ್. ಮಾ ಪನ್ನೆ. ಓ ಉಂಡಿಯಾ ತುಳು ಸಾಂಗ್ ಅವು ಎಕಡೆ ಬಂದದ. ಓ ಉಂಡೆ ನೆನಪಲ ಬರಂದಿಜ್ಜಿ ಮಾರೆ. ಒಂದು ಒಂದು ಪಿಲಿ ಪಿಲಿ ಮುನಕ್ದು ಬನ್ನಿ. ಕುಯ್ಯ. ಅಯ್ಯೋ ಅವು ಅವು ಪನ ಅವು ಸೈಡ್ ಒಂದು ಮಟ್ಟದ ಬಣ್ಣೆ ಮಟ್ಟದ ಬಣ್ಣೆ ಮಟ್ಟದ ಬಣ್ಣೆ. ಮಟ್ಟದ ಪೊಣ್ಣೆ ಅವೇನಾ ಹೆಂಗೆ ಲಿರಿಕ್ಸ್ ಗೊತ್ತುಜ್ಜಿ ಪಕ್ಕದ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಕೇನ ಕೇನೊಂಡೇನಾ. ತೆರಿಯುಂಡೆ. ತೆರಿಯೊಂಡೇನಿ ತೂಕ ಯಾನ ಪೂರ ಪ್ರಿಪೇರ್ ಮಲ್ತ್ ಬಕ್ಕ ಅನ್ಪೆ. ಕರೆಂಟ್ ಪೋಂಡು ಮುಲ್ಪ ತೂಕ ಶಿರ್ವಾಡೆ ಕರೆಂಟ್ ಇದ್ರೆ ಕಳಿಸಿ ಮಾರ್ರೆ ಚೂರು. ಆಯ್ತಾಯ್ತು ಕಳಿಸುವ ನಮ್ಮ ಮಲ್ಲ ಮೂಲ ಪೋದು ಇನ್ವರ್ಟರ್ ಉಂಡು ಆಯ್ತು ಖಾಲಿ ಅಪ್ಪಣ ಪಳ್ಳಿ ವೈಶಾಲಿ ಬಾರಿ ಪುನ್ ಅಲೆ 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 ತುಲೆ ಆಯ್ತು ಯಾಂದು ತುಜಿ ಆಯ್ತು ತೇ ಯಾಂದು ತುಜಿ ಈ ಎಂಚ ಬೊಕ ಅವ ಎಂಚ ತುಜಿ. Road side. Bro ಪಂಡಲ ಅಪೂರ್ವಗ್ ಗರ್ವ ಬರು ಬರ್ ಬರ್ಪಣ ಗರ್ವ ಬರ್ಪುನು. ವಿಶಾಲಾಕ್ಷಿ ಅಮ್ಮಿ ಬಿರುವ ಮುಲ್ಪ ತೆಡಿಲ್ ಬರ್ಸ ಇತ್ತು ಅಂಚ late and live join ಅಂದೆ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ವಿಶಾಲಾಕ್ಷಿ ಬತ್ತರ ತೀರಿ ಅವು ಖುಷಿ ಆಣಿಂಕ್. ರಕ್ಷಿತಾ ಅಮ್ಮ ಒಲ್ಲೇರು ಅಮ್ಮ ಒಲ್ಲೇರು. ದೀಪಕಣ್ಣ ಬಿಗ್ ಫ್ಯಾನ್ ರಕ್ಷಾ ಶೆಟ್ಟಿ. ಒಂದೇ ಕೂಡ. ಒಂದಾರು ನಮ್ಮ purple purple. Thank you, thank you. Ashmita Shetty logs ಯಾನೊಂಜಿ log ಈರ್ನ ಅಮ್ಮ ಪಳ್ಳಿಗೆ ಫಂಕ್ಷನ್ಗೆ ಬೈದಿನ ತೂದಿತ್ತೆ ಆನಿಡ್ದ ಬಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಚಾನಲ್ ಇರ್ ನಮ್ಮನೆ ನಿಯರ್ the ಊರ್ದಾರ್ ಬಂದು ಏರಿಯಮ್ಮ. ಅವೇ ಮರಣಿ ಅಲ್ಲಿ ಫಂಕ್ಷನ್. ಈರ್ ಫಂಕ್ಷನ್ ಪೋಯಿ ತೂದಿತ್ತೇರಿ ಯಾರು? ಮೊಗಲನ ಸುಪ್ರೀತನ. ಆ ಓಕೆ ಓಕೆ ಅವತ್ತು ಐಟುಪ್ಪಂದು ಈ ಒಡೆ ಬೈದಿ ಮಲ್ಲೆ ದೇವಸ್ಥಾನ ಬೈದಿನಿ ಅತ್ ಬೇತೆ ಇಲ್ಲದ ಫಂಕ್ಷನ್ ಬೈದಿನಿ. ನಾಲೆಜ್ ಬಕ್ಕನ್ಪೆ. ಈರ್ನ ಊರು ಓವಣ್ಣ ನಮ್ಮ ಊರು ಶಿರ್ವ ಮಂಚಕಲ್ ಅಕ್ಕ ಅಕ್ಕ ಮೆಗ್ದಿ ಇರ್ಲ. ಆ ಸುನಿಲ್ ಪೂಜಾರಿ ಟ್ವಿನ್ಸ್ ಒಲ್ಲೇರು ಅಲ್ಲಿ ವರಿ ಮುಲ್ಲೆ ಕುಡರಿ ಫಾರಿನ್ ಉಲ್ಲೆ. ಆ ಜೋಕ್. ಗೊತ್ತುಂಡಿಯಾ ನಿಖಲ ಟ್ವಿನ್ಸ್ ಆತ ಜೋಕ್ ಉಲ್ಲ ಇಲ್ಲೇರು ಟ್ವಿನ್ಸ್ ಜಲಸ್ ಎರೆಗಾಪಿನಿ ದೀಪಕಣ್ಣ ಇರೇಗ ಇಜ್ಜಂಡ ಇರೇನಾ ಇರೆಗ್ are actually are. ಅಪೂರ್ವನ. ಅವು ಅಪೂರ್ಣ ಪನ್ನೊಂದುಲ್ಲ ಅಪೂರ್ಣ ಪನ್ನಿ. ಯೋಗೀಶ್ ಪೂಜಾರಿ ಹಾಯ್ ಹಾಯ್ ಅಪ್ಪೊಕ್ಕ ಸಾಂಗ್ ಪನ್ನೊಂದುಲ್ಲೇರು ಅಂದಂದು ಅಲ್ಲ ಸಾಂಗ್ ಅವನುಂಡು ಪಾರ್ಲೆ ಮನೆ ಒಂಜಿ ಆಕ್ಟರ್ ಉಲ್ಲಲು ಮಲಯಾಳಂ ಬಿಡು ಸೊ ಅಪೂರ್ವಕ್ಕ ತೂಪೆರತ ರೀಲ್ಸ್ ಮಾತ ಅರೆ ಗೊತ್ತುಂಡು ನಿಕ್ಲೆ ಗೊತ್ತಿಜ್ಜಿ ಬನ್ನಿ ಅಂದಂದು ಕರೆಕ್ಟ್ ಕರೆಕ್ಟ್ ಎಂಗಲೆ ಗೊತ್ತಿಜ್ಜು ಗೊತ್ತಿಜ್ಜಿ. ಮನೋಜ್ ಜೈ ಗಟ್ಟಗ್ ದಾಯೆ ಪೋಯರ್ ಅವಳು ಸೈಡ್ ಸೆಟ್ಟಿಂಗ್ ಉಂಡಾ? ಈ ನೋಡಿ ಮದ್ವೆದ ಗಟ್ಟಗ್ ಪೋಯಿನ ದೈ. ಗಟ್ಟ ಅಂಚನ ಮಡಿಕೇರಿ. ಮಡಿಕೇರಿ. ಮಡಿಕೇರಿ ಸೋಮವಾರಪೇಟೆ. ಸೋಮವಾರಪೇಟೆ ಪೋಯಿನ. ಮಡಿಕೇರಿ ಬರ್ಪುನ. ಸಂಗೀತಾ ಶೆಟ್ಟಿ ಅಕ್ಕ ಆಯು ಆರು ಓಲು ಉಲ್ಲೇರು ತಜಪಾನಿಕಲ್ಲಿ ಮಾತೆ ರೆಕಂಜಿ ಕೇನಂದುಲ್ಲಾರು ಅಲ್ಲಿ ತೋಜವನಿಗೆ ತುಲೆ ಮುಲ್ಲಲು ಅಪೂರ್ವ ಅವಳು ಅಮ್ಮ ಆಯ್ತವ ನಮ್ಮ ಬರೀಟಿ ಉಲ್ಲಲು ಕೊಡ್ತಿ ಇತ್ತೆ ನಾನು ಪೋಯಾಡ ಬಕ್ಕ ಕೂಡ ಬೊಬ್ಬೆ ಹಾಪುಂಡು. ಇವತ್ತು ಕಮೆಂಟ್. ರಪ್ಪರ ಪೋದುಂಬು ಪಿರವಲ ಸಮಕುಲ್ಲಿ ಎಕಡೆ ದಕ್ಕನೆ. ಅಪೂರ್ವ ಲೈವ್ ಸಾಂಗ್ ಮನ್ಪು ಉಲಾಯ್ಡ್ ಸಾಂಗ್ ತೂಲೆ ಅಕ್ಕನ ಅಂದಂದು ನಾನು ಆಸೆ ಆಪಣಲೆ ಮೂಲು ಉಲಾಯಣ ಮನ್ಪೋಲು. ಉಲಾಯ್ಡ ಉಂದ ಒಂದು ಪುಣ್ಯ. ಅಂದ ಇಜಿ ಜಾಲ್ ಪಂಡೋಲು. ಪ್ರತೀಕ್ಷಾ ಲಾಸ್ಟ್ ಗಾಂಡದ ಒಂಜಿ ಸಾಂಗ್ ಬನಂದೆ ಪಂದೇ ಪೋಡು ಓಕೆ ಜೈ ಪಂದೇ ಪೋಪೆ. Dhanraj sir love from Mulki love from Shirva ಧನ್ರಾಜರೇ. ರಕ್ಷಾಜಿ ಶೆಟ್ಟಿ hi hi bro ನಿಖಿಲ್ ಏಪಣಲ್ಲ ಪರ್ದು ಟೈಟ್ ಆದಾರ. ಪರ್ಣದ ಪೂರ ನೈಟ್ ಆಪೆ. ಮೂಜಿಗಾಸ್ತಿ ಆಯಲಾಪೆ ಜಾತಿ ಹೋಗಲು ಏನೋ ವಿಡಿಯೋ ಉಂಟು. ಹೂವಿಯ ಕೇರಳ. ಇಜ್ಜ ಪಂಜಾಲ ಇಜ್ಜಿ ನಮ್ಮ ಯಾನ್ ಲಿಮಿಟ್ ಉಂಟು ನಮ್ಮಲ್ಲಿ ಪರ್ಪಿನ ಪೂರ ಲಿಮಿಟ್ ಇದಾನೆ ಇತ್ತೆ ಇಜ್ಜ ಪರ್ಪಿನ ಬಿಡ್ತೆ. ಅಶ್ವಿನಿ ಅಂದಿಯೇ ಬ್ರೋ ಈರ್ ಮಸ್ತ್ ಮಸ್ತ್ ಕಾಮಿಡಿ ಈರ್ ಪಾತೆರಗನೆ ತೆಲಿಗೆ ಯಾರ್ಪುಂಡು ಹಿಂಗೆ ಅಪುರ ಲವ್ you Shravan ಪಂಡ ಆಂಡ್ಲ ಬೆಚ್ಚಾವತ್ತಿ. ಈರು ಎಕ್ಸ್ಟ್ರೀಮ್ ಪೋಯಾರ ಈರು, ಎಕ್ಸ್ಟ್ರೀಮ್. ಅವು ತಿರ್ತಲ ಇಜ್ಜಾರ ಈರು. ಅವನಿ ಚೂರು ಲೈನ್ ದೊಂಕೆರ ಅಂದಿರು. ನಾಡೋದು ಬರೋಲ್ಲ ಅಡ್ರೆಸ್. ಅಯ್ಯೋ ದೇವ. Star king, hi hi hi. Raksha Shetty ಅಣ್ಣ, ನಿಗುಲು ಏತು ಜೋಕುಲು? ಎಂಕುಲು ಮೂರು ಜನ ಜೋಕುಲು ರಕ್ಷಾ, ಮೂರು ಜನ. ಯಾನ್ ಮಲ್ಲಯಿ, ಒಬ್ಬೆ ಮಿಡ್ಲದೈ, ಕುಡರಿ ಕಿಂಜಾಯಿ ಪನ್ನ. ಅಗುಲು ಟ್ವಿನ್ಸ್ ಎರಡು ಜನ. Mister R K, shutter box film Sachin ಅಣ್ಣನ ವ್ಲಾಗ್ಸ್ ತೂಪುಜರೆ? ಎಸ್, ಯಾನ್ ತೂಪೆ ತೂಪೆ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ವ್ಲಾಗ್ ತೂಯಿನಿ. ಯಾರ ಪಳ್ಳಿ ಫಂಕ್ಷನ್ ಪಂಡೇರು, ಮೀನ್ ದಾರಡ ಮೀನ್ ಗೆತ್ತೊನ್ನಾಗ ವ್ಲಾಗ್ ತೂಯಿನಿ. ಓ, ಅಂಚನೆ. ಓಕೆ ಓಕೆ. ಟ್ವಿನ್ಸ್ ಲೆತ್ತ ಬಲೆ ಬ್ರೋ. ಆ ಟ್ವಿನ್ಸ್ ಲೆತ್ತಂಬರ್ರೆ, ಅಗುಲಿತೆ ಬುಲ್ತೊಂದುಲ್ಲೇರು ಬ್ರೋ. ಸುನಿಲೇರೆ ಅಗುಲಿತೆ ಜೆತ್ತು ಲಕಿನಿ. ಸೊ ಅಂಚ ಮಸ್ತ್ ಇದೆ, ಹಠ ಮಲ್ತೊಂದುಲ್ಲೆ. ಲೆತ್ತಂ ಬತ್ತಿತ್ತೆ ಎಂಕುಲು, ಬಟ್ ಅಗುಲು ಬುಲ್ತೊಂತೆ ರೈಗುಲ ಲೆತ್ತಂಬೈನು. ಡ್ಯಾನಿ ಡೇನಿಯಲ್, ವಾಲಿಬಾಲ್ ಆಟಗಾರರು ಮಹಾನ್ ಪ್ರೇಮಿಗಳನ್ನು ಏಕೆ ಮಾಡುತ್ತಾರೆ? ಏಕೆಂದರೆ ಅವರು ಯಾವಾಗಲೂ ಪರಿಪೂರ್ಣ ಸೇವೆಗಾಗಿ ವಿಷಯಗಳನ್ನು ಹೊಂದಿಸುವುದು ಹೇಗೆ ಎಂದು ತಿಳಿದಿರುತ್ತಾರೆ. ಬೇರೆ ಇಂಚಿನ ಅರೆ, ಕಾಮೆಂಟ್ರಿ ಸುದ್ದಿನ. ಅಂದ doubt. My computer, hey. My computer. Area. Computer class first. Vishalakshi ಅಮ್ಮಿ ಬಿರುವ, ಅಪೂರ್ವಕ್ಕ ಓಲಿರು, ಜೋಕುಲು ಓಲಿರು? ಅಪೂರ್ವಕ್ಕ ದಾನ ಲೈವ್ ಬರ್ಪುಜೇರು? ಉಲ್ಲೋಲು ಅಪೂರ್ವ ಇದ್ದ ಮುಡಿ ಇತ್ತಲ್ಲ ಅಲ್ಲ. ಬೊಕ ಜೋಕು ರಡ್ಲ ಬುಲ್ತೊಂದುಲ್ಲೇರು, ಅಂಚ ಉಲ ಇಲ್ಲ ಅಲ್ಲ. ಅಪೂರ್ವ ಆಂಡ. Rakshita Shravan, big fan. Thank you, thank you Rakshita. ಓ, ಅಂಚ ಸಮ ಸಮ. ದೀಪಿಕಾ ಗೌಡ, ಏ ಒಂದ ಮೆಲ್ಲದಿಲ್ಲ ಟಿವಿ. ಶ್ರವಣ್ ಬ್ರೋ, ಈರ್ ಆರ್ ಜೆ ಅವ್ರ ವಿಜೆ ಅವಲಿ? ಈರ್ನ ವಾಯ್ಸ್ ಮಸ್ತ್ ಶೋಕೊಂಡು, ಆಂಕರಿಂಗ್ ಮಸ್ತ್ ಮಲ್ಪೋಲಿ ಅಂದ. ಮಲ್ಪೊಲಿ ದೀಪ ಗ್ಯಾಮೆ ಕಸ್ತಯ ಮಲ್ಪ ಮಲ್ಪುಗ. ತುಷ್ ಪೂಜಾರಿ, ಈರೊಂದಲ್ಲ ಫಂಕ್ಷನ್ ಲಿಪ್ಪುಲಿ ಬರ್ಪೆ, ಆಂಕರಿಂಗ್ ಮಲ್ಪರೆ. ಮಾದ್ರಿಂಗಿ ಮಲ್ಪರ. ಅಯ್ಯೋ ದೇವರೇ, ಘಟ್ಟದ ಪೊಣ್ಣೆ ಸಾಂಗ್ ಪಂಡರೆ ಐಕ್ ಕೇಂಡಿದೀನಿ. ಓ, ಅಂಚನಾ? ಓ, ಅಂಚ. ಸಾರಿ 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 ಮನೇಜರೇ. ಚೂರು ಮಿಸ್ಕಮ್ಯುನಿಕೇಶನ್ ಅಂಡ. ಅವು ಘಟ್ಟದ ಅತ್ತಿ, ಅವು ಮಟ್ಟದ ಪೊಣ್ಣು, ಘಟ್ಟದ ಪೊಣ್ಣು ಅತ್ತು. ಅಕ್ಕ ಮಸ್ತ್ ಲಕ್ಕಿ, ಈರ್ನಂಚಿನ ಹಸ್ಬೆಂಡ್ ತಿಕ್ಕಿದಿನೇಕೆ. ಮಸ್ತ್ ಹೆಲ್ಪ್ ಮಲ್ಪುವರ್ ಈರಾರಿಗೆ. ಎನ್ನ ಹಸ್ಬೆಂಡ್ ಉಲ್ಲೇರು, ದಾಲ ಹೆಲ್ಪ್ ಮಲ್ಪುಜೇರಿ. ರೂಪಾ ವಸಂತ್ ಅಂದೆ, thank you thank you. ಈರ್ನ ಕಣನಾಗ ಎಂಕಲ ಲಾಗ್ ತೋಜಪಾಲೆ ಪಲ್ಲೆ ತೂಲೆ, ಎಂಚ ಮಲ್ಪೇರು ತೂಲೆ. ಅವು ಯಾನ್ ಪನೊಂದು ಅವನಿಗೆ ಆಲ್ರೆಡಿ ತೋಜ ತುಪ್ಪರ್. ವಿದ್ಯಾ ರವಿ, ಅಪೂರ್ವಾಗ್ ಓರ ಅಪೂರ್ವಾಗ್ ಪಂಡ ಮಸ್ತ್ ಪ್ರೀತಿ ಅಂಚಾರೆಗ್. ಈರ್ ಪೊರ್ಲು ಪಂಡ ಗರ್ವ ಬರ್ಪಿನ್. ಲವ್ ಜಾಸ್ತಿ ಅಂಡ ಅಂಚ ಆಪುಂಡು. ಓ ವಿದ್ಯಾ ಅಂದೆ. ವಿದ್ಯೆರೆಗ್ ಎಕ್ಸ್ಪೀರಿಯನ್ಸ್ ಉಂಡಾ ಅಂದ್. ವಿದ್ಯೆರ್ ಲವ್ ಅಲ್ಲ ಆರ್ನ. ಫಸ್ಟ್ ಮದ್ಮೆ ತನಕ. ಅಂದಿರೆ ಮದ್ಮೆ ಆದ್ರೆ ಮಲ್ಲೆ ಸುರುಕು. ರಕ್ಷಾ ಶೆಟ್ಟಿ, ಜಗವೇ ನೀನು ಗೆಳತಿಯೇ ಬಂಡೆ, ಅವು ಸಾಂಗ್ ಅವು. ಅಯ್ಯ, ಅಯ್ಯ, ಸಾಂಗ್ ಕೇಂದ್ರ ಜನಿ. ನೋ ನೋ ನೋ. ಸಾಂಗ್ ಬಂದ್ ಅಪೂರ್ವಕ್ಕನ ಟ್ಯಾಗ್ ಮಲ್ಪುಲೆ. ಮೂಜಿ ವೀಕ್. ಇನ್ಸ್ಟಾಗ್ರಾಮ್ ಪಂದ್ ಪಂತರ್ ಮೂಜಿ ವೀಕ್ ಜಾಸ್ತಿ ಆಂಡ್, ಅಂಜೋ ಸುದ್ದಿಜ್ಜಿ ಅಂದ ಪಂತೆನಾ? ಸಾರಿ. ದೀಪಕ್ ಮಿಲನ್ ಬರ್ಪೆನ ಕೇನ್ ರಂಜಿತ್ ಶೆಟ್ಟಿ. ಏರಿಯಾ ಆಯ್ ಸುಖೇಸಿ ಇಲ್ಲ ನಾನು ದೇವಲು ಮರಲಿ. ಅಯ್ಯೋ ದೇವರೇ. ಆಯ್ ಕುಲ್ಲೆ ನಂದು. ಬಲೆ ಲೆಸಂ ಬಲೆ ಬಲ ಬರ್ಪೆಗೆ ರಂಜಿತ್. ರಂಜಿತ್ ಅತ್ತ ಸುಖೇಶ್ ಆಯನ. ಏರ್ಲ ಅವಡು ರಂಜಿತ್ ಬುದಾರಡ ಐಕ್ ರಂಜಿತ್ ಬನ್ನಿ ಅನ್ನ. ಗೊತ್ತು. ಅನ್ಸರ್ ಶಫಾ, ಹಾಯ್ ಹಾಯ್ ಅನ್ಸರ್. ಈರ್ನ ನನ್ನ ಈರ ನನಜಿ ಮೆಗ್ಗೇನ ದಾದೆ ಪುದರ್? ಆಯನ ಪುದರ್ ದೀಕ್ಷಿತ್. ರಕ್ಷಾ ಜಿ ಶೆಟ್ಟಿ, ಪರ್ದ್ ಟೈಟ್ ಆಂಡ ಬಿರಂಗಾನಿ ಏರ್ ಜಾಸ್ತಿ ಪಾತೆರುನು? ಓಲ್ಡ್ ಸ್ಟೋರಿ ಜಾಸ್ತಿ ಏರ್ ಗೆಪ್ಪುನು? ಅಂಚಪುರ ಎಂಕಲ ಟೈಟ್ ಆದ ಜೇರ್ಲ. ಓಲ್ಡ್ ಸ್ಟೋರಿ ಪ್ರಪಾತಿರ್ನಾಥ್ ಅತ್, ಬಿಂಗಿರಿ ಪ್ರಪಾತಿರ್ನಾಥ್ ದೀಪಕ ರಾತಿ ರೈಟ್. ಅದು ಗೊತ್ತ. ಅಯ್ಯೋ ದೇವ. ಎಂಡ ದೀಕ್ಷಿತ್ರ ವಿಡಿಯೋ ಉಂಡು ಆಯ್ ಬತ್ತಿರ್ಕೊ. ರಂಜಿತ್ ಶೆಟ್ಟಿ, ಮಿಲನ್ ಪೋಯಿ ಬಲ ದೀಪಕ್ ಫ್ರಮ್ ಸುಕೇಶ್ ಶೆಟ್ಟಿ. ಗೊತ್ತ ಪನೊಡೊಂದಿಜ್ಜ ಅವ್ನಿಗೆ. ಗೊತ್ತಾಡ ಸುರಿಕೆ ಬಂಡಿ ಸುಕೇಶ್ ಅಂತ. ಮಿಲನ್ ರಡ್ನೆ ಇಲ್ಲುಪ್ಪು ನಾಯನ ಮಾತ್ರ. ಅನುಷಾ, ಹಾಯ್ ಅಣ್ಣಕ್ಕ. ಹಾಯ್ ಹಾಯ್ ಅನುಷಾ. ಲಿಮಿಟ್ ಅಂದ್ ಪನ್ನಗ ದೀಪಕ್ ಬ್ರೋನ ಲುಕ್ಕುಟೆ ಗೊತ್ತಾಂಡೆ, ಏತ್ ಲಿಮಿಟ್ ಇಪ್ಪುಂಡು. ನಿನ್ನ ಯಾನ್ ಪಂಡದೆ ಕಡೆ ಈ ಲಿಮಿಟ್ ಬರ್ಪಿನ ಲುಕ್ಕುಡು ಗೊತ್ತಾಂಡೆ. ಅಂಚನ, ಓಕೆ ಓಕೆ. ಎನ್ನ ಪಪ್ಪನ ಇಲ್ಲಿ ಮುದ್ರಂಗಡಿ ನಿಯರ್ ದಲಾಂಟ್ರೆ ಕೆರೆ ತಲ್ಪ ಅಂದೆ. ಓಕೆ ಓಕೆ ಅಶ್ಮಿತಾ. ಈರೋಲ್ಪ ಪಳ್ಳಿ ಅದ, ಈ ಪಳ್ಳಿ ಬನ್ನಿಯಾ? ಹೆಂಗ್ ಗೊತ್ತಿ ಪುದರ್ ಗೊತ್ತಿದೆ. ಹಾ ಓಕೆ. ಧನುಷ್ ಅಂದ್. Hey bro, hi. Anusuya B, hi. ಜೋಕುಲು ಎಂಚ ಉಲ್ಲೇರು ಬ್ರೋ? ಸಿಸ್ ಅಮ್ಮ ಪೂರ ಹುಷಾರುಲ್ಲೇರು ಸಿಸ್. ಜೋಕುಲಿತ ಬುಲ್ತೊಂದುಲ್ಲ ಜೊತೆಲಾಕಿ ನಂಚ ಉಲ ಇಲ್ಲೇರು ಲೈವ್ ಬಂತಾರ ಮರಣಿ ಪೋದು ಲೈವ್ ತೂಲೆ ಅವರ. ಆ ವಾವಿ song the. Okay okay. Deepak ಕೋಡೆ ಪರ್ದು ಕಕ್ಕದಿನ ಕ್ಯಾಮರಾಡ್ ಬೈದು. ಕಕ್ಕದಿನ ಏರು ಗೊತ್ತೋ ಇಲ್ಲ ಪರಡ ಇಲ್ಲ ಇದ್ರ ಅಮ್ಮನ ಅವಳು ಪೂದೀಪಿನ ಡಬ್ಬಿಯಲ್ಲಿ ಹಾಕಿದೆ ನಿಂದು. ಸುಗೇಶ, ರಕ್ಷಾ ಶೆಟ್ಟಿ ನಿಗಲೇ ಪೂರ ಇನ್ಸ್ಟಾಡ್ ಫಾಲೋ ಕೊರ್ದು ಬತ್ತೆ ಆ ಅಂದೆ. Thank you, thank you Raksha. Chaitra Vijay, hi ಶ್ರವಣಣ್ಣ and Deepak ಅಣ್ಣ. ಹಾಯ್ ಚೈತ್ರ. ಪಳ್ಳಿ ಅಮ್ಮನ ಇಲ್ಲಿ ಓ ಅಂದೆ. ಓಕೆ ಓಕೆ ಅಶ್ಮಿತಾ ಈರೋಲುಪ್ಪುನು. ರಕ್ಷಿತಾ, ಬಾಯ್ ಬಾಯ್. ಅನಸೂಯ B, okay. Ganesh bro, Ganesh I mean, hi bro, sis angels, hi hi Ganesh. ಹಾ ದೇವರೇ. ಡ್ಯಾನಿ ಡೇನಿಯಲ್, ಅವಿವಾಹಿತ ಪುರುಷ ವಾಲಿಬಾಲ್ ಆಟಗಾರರು ಏಕೆ ದೀರ್ಘಕಾಲ ಏಕಾಂಗಿಯಾಗಿ ಉಳಿಯುವುದಿಲ್ಲ? ಏಕೆಂದರೆ ಅವರು ಪರಿಪೂರ್ಣ ದಿನಾಂಕವನ್ನು ಹೊಂದಿಸುವಲ್ಲಿ ಉತ್ತಮರು ಮತ್ತು ಯಾವಾಗಲೂ ಹೇಗೆ ಬಲವಾಗಿ ಮುಗಿಸಬೇಕೆಂದು ತಿಳಿದಿರುತ್ತಾರೆ. ಅಯ್ಯೋ, ನೀವು ಡ್ಯಾನಿಯಲ್ ಭಯಂಕರ ಮಾರ್ರೆ. ಏನೇ ಇರಿ Commentator ಆ? ಎಂತೂಸಿಯಾಸ್ಟ್ ಒಂಜಿ ಒಳ್ಳೆ ಒಂದು ಪರಿಬೇಕು. ಅಶ್ಮಿತಾ ಶೆಟ್ಟಿ ಬ್ಲಾಸ್, ಪಪ್ಪನ ಇಲ್ಲಿ ಮುದ್ರಂಗಡಿ ಒಂದೇ. Okay okay, sure sure. ಎನ್ನ ಮೆಹಂದಿಗೆ ಈರ್ನ ಆಂಕರಿಂಗ್ ಬೊಕ್ಕ ಅಪೂರ್ವಕ್ಕನ ಆರ್ಕೆಸ್ಟ್ರಾ. ಓ, ತಲೆ ಮೇಲೆ ಕೈದನ. ರೂಪಾ ವಸಂತ್, ಬಾಯ್ ಬ್ರೋ, ಬಾಯ್ ಬಾಯ್ ರೂಪಾ. ಅಶ್ಮಿತಾ ಶೆಟ್ಟಿ ಬ್ಲಾಗ್ಸ್, ಯಾನು ಪೂನಡುಪ್ಪುನು ಒಂದೇ. ಓಕೆ ಓಕೆ. ಕುಸಲ್ಗೆ ಪಂಡಿನಿ ಸೀರಿಯಸ್ ಗೆತ ನೋಡಿ. ಇಜ್ಜಪ್ಪ ಇಜ್ಜಿಗೆ ನಮ್ಮಲ್ಲ ಕುಸಲ್ ಲೆಪ್ಪುನ್ ದಾರ ಸೀರಿಯಸ್ ಇಚ್. ಅಯ್ಯನೇ ನೋಡ್ಬಿಟ್ಟು ಒಂಜಿ ಮಸ್ತ್ ಮಲ್ಲ ಸ್ಪೇಸ್. ಅವು ಸ್ಪೇಸ್ ಆರ್ ಕನ್ನಡ ಬರತ್ತಿರತ್ತಾ, ಸೊ ವರ್ಡ್ ಕೆಲವು ಕರೆಕ್ಟ್ ಬರ್ಪುಚ್. ಅಣ್ಣ, ಮುಗಿನ ಕಮೆಂಟ್ಸ್? ಕಮೆಂಟ್ಸ್ ಮುಗಿಂಡ ಹೆಂಗೆ ಸಾಕಂಡು ಓದು ಓದುದು. ಓ, ನಂಗೆ ಬರೀದಂಗೆ ಚೂರು ಚೂರು ಜಾಸ್ತಿ ಆಯ್ತು. ಇನಿ ಸಂಡೇಸ್ ದಾದೆ ಸ್ಪೆಷಲ್ ನಿಕ್ಲೆಗ್? ಎಂಕಲೆ ಸ್ಪೆಷಲ್ ಬಂಗುಡೆ ಫ್ರೈ. ಬಂಗುಡೆ ಫ್ರೈ. ಅಂಬಿಕಾ ಜಿ, ಹಾಯ್ ಅಣ್ಣ, ಎಂಚ ಉಲ್ಲರು? ಎಂಕುಲ್ ಸೂಪರ್, ಇದು ಎಂಚ ಉಲ್ಲರು? ಅಂಬಿಕಾ, ಹಾಯ್ ಅಣ್ಣ, ಎಂಚ ಉಲ್ಲರು? Super super. ಐಟ ತಿಳಿದ ಬರ್ಸ ಇಜ್ಜಿ ಇಜ್ಜಿ. ಎಕಡೆ ಇತ್ತು ನಮ್ಗೆ. ಆ, ಸುಷ್ಮಿತಾ ಆಚಾರ್ಯ, ಹಾಯ್ ಹಾಯ್ ಸುಷ್ಮಿತಾ. ಬರ್ಸ ಉಂಡೆ ಇಜ್ಜಿ. ಅನಸೂಯ ಬಿ, ಬರ್ಸೊಂಡೆ ಇಜ್ಜಿ ಇಜ್ಜಿ. ಆ, ಸುಶಾನ್. ಸುಶಾಂತ್. ಸುಶಾನ್ ಆಚಾರ್ಯ, ಬಾಯ್ ಬಾಯ್ ಬ್ರೋಸ್, ಬಾಯ್ ಬಾಯ್ ಸುಶಾನ್. ಸುನಿತಾ, ಹಾಯ್ ಹಾಯ್ ಅಣ್ಣ ಅಕ್ಕ, ಹಾಯ್ ಹಾಯ್ ಸುನಿತಾ ಅಕ್ಕ. ಓಲಿ ಅಕ್ಕ ಓಲ ಇಲ್ಲೋಲು ಯಾಣದೆ ಯಾನ್ ಕೇಳೋದಿಲ್ಲ ಮಾರದು ಯಾವ್ದು ಅಲ್ಪುನು. ಮುಟ್ಟುನ ದೊಚ್ಚಾರ ಹೇಳ್ಕೊಂಡು. B K Karavali cartoon, ಅಕ್ಕ ಒಲಿ ಅಕ್ಕ ಉಲ ಇಲ್ಲಿರು ಕೇಂಡದಿಲ್ಲ ನಿಗಲು ಕೇಂಡತ. Danny Daniel, P T ಸರ್ಗೆ ನಾ text book question ಉಪ್ಪುಂಡು ಅವು ಮಾತ. ದಾಯಿಕ ದೈಹಿಕ ಪಾಠ. ಅವು ಮಾತ ದೈಹಿಕ ದೈಹಿಕ ಪಾಠ ಪುಸ್ತಕ. ಅಮ್ಮನು ಹೊರ ಲೆಪ್ಪುಲೆ ಪಾತೆರ್ಪಲೆ, ಹಾಯ್ ಪನ್ಪಲೆ. ಅಮ್ಮ ಹೊರ ಬರೋಡ್ಗೆ ಇರು. ಅರೆ ಹುಷಾರಿತ್ತು. ಅರೆ ಹುಷಾರಿಜ್ಜಿ. ಯಾನ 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 ಬಪ್ಪಂತಲೆ. ಅಮ್ಮ ಜೈದೇರು ಗಾಯ್ಸ್. ಅಮ್ಮ ಹಾಯ್ ಪಲ್ಲೆರ. ಹಾಯ್. ತೆಂಬಲ ತೊಂದರೆ, ಹುಷಾರಿಜ್ಜಿ, ಸಾರಿ ಗಾಯ್ಸ್. ಅಲೆ ಜೋಕುಲು ಮುಲ್ಲೇರು ತುಲೆ ಗಾಯ್ಸ್. ಮೂಲ ಬೆಚ್ಚ ಸಂಕಟಿ ಮುಲ್ಲಲು ಎಂಕಲ್ನ. ಅರೆ ಎಂಕಲ್ನ ಆರು ಮುಲ್ಲಲು. ಅಲೆ ಆಯು ಮುಲ್ಲಲು ಆಡ ತೀರತೆ ಪುರ ಏರಿಯು. ಓಕೆ ಗಾಯ್ಸ್, ತೀರತ ಮಾತಿರಲ್ಲ. ಹಾ ಇಜ್ಜಿ, ಬಲೆ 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 ಬಲ್ಲೆ ಅಪ್ಪುಲೆ. ಇನ್ನ ಚಿನ್ನರಿ ಓಣ ಪುಲ್ಪುಣ. ಅಲೇ ಎನ್ನ ಪುಳಿ ಬೆತ್ತಲು ದೀಪಕೊಂದು ಬತ್ತನ್ನ ಹಿಂಗೆ ಸಾಕಾಂಡು. ಕಮೆಂಟ್ ಓದೋಡಿ. ಅಂಚನ ನಿಕುಲ್ ಟಾಪುಣ ಇಂಚ್ ಬಲ. ಜೋಕುಲು. ಓಣ ಬಲ ಟಾಟಾ ಬಡ ಬ್ಲೆ ಟಾಟಾ ಬ್ಲೆ. ಉಯ್ ಅಮ್ಮ, ಚಿಕ್ಕ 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 ಚಿಕ್ಕ. ಟೆಕ್ಸ್ಟ್ ಬುಕ್ ಆ ಮೂಲು ಬುಕ್ಕ. ಒಲವತ್ತೆ. ಅಮ್ಮನೂರಲ್ಲಿ ಪುಲೆ ಪಾತಿರ್ಪಲೆ ಅವಾಂಡ್. ಅಮ್ಮ ನಾಡು ಬಾತಿರ್ಪಾದು. ಅಲೆ ಪಿರೌಡು ಏರ ನಿಲ್ಕೊಂದುಲ್ಲೇರು. ಏರಿಯಾ. ಏರ ಗೊತ್ತುಜ್ಜಿ. Okay, good night. Anusuya B, good night. Okay, good night bro, good night, good night. ತನು ಎಸ್, ಪೊಸ ತಂಗಿನ ಲಗಡಿಗೆತ್ತೆರ ಶ್ರವಣಣ್ಣೆ. ಒಂದು ಪೊಸ ತಂಗಿ ಅತ್ತೆ ಅಣ್ಣ, ಪೊಸ ತಂಗಿನ ಸದ್ಯ ಲಗಡಿಗೆ ಎಪ್ಪಿ. ಆ ಗೆತ್ತಾತನ್ಗೆ ಹೊಸತ್ ಅಪ್ಡೇಟ್. ಒಂಚೂರು ಕಲ್ಲಾಯ್ತು ನೈಟ್ ಒಂಚೂರು. ಹರಿಪ್ರಸಾದ್ ಸ್ಮೈಲಿಂಗ್ ಬ್ಯಾಕ್ ಏನೇ? ಬ್ಯಾಕ್ ಹರಿಪ್ರಸಾದ್ ಆರ್ ಬತ್ತೀರಿ ಕೂಡ ಬ್ಯಾಕ್ ಬತ್ತೀರಿ ಅಂಚ. I am back. I am back ಪಾಡೋಡಿ. ಅಪರೂಕ ಒಲ್ಲಿ. ಚೈತ್ರ ವಿಜಯ್, ಅಪೂರ್ವಕ್ಕ ಒಲ್ಲೆರು, ಜೋಕ್ಲು ಎಂಚ ಒಲ್ಲೆರು? ಅಪೂರ್ವಕ್ಕ ಮೂಲು ಒಂಜಿ ಬಾಲೆ ಉಲು, ಕುಡೊಂಜಿ ಬಾಲೆ ಉಲು. ತಿಬರ್ ಜಾತ್ರೆಗ್ ಬೈದರ ಬ್ರು? ಯಾನ್ ತಿಬರ್ ಮರಣಿ ಪೋದು ಬತ್ತೆ. ಇಜ್ಜೆ, ಯಾನ್ ಬೈಜೆ, ಯಾನ್ ಬೈಜಿ. ಕುಸಲ್ಗ್ ಪಣ್ಣಿನಿ ಇರ್ ಸೀರಿಯಸ್ ಆದದ ನೋಡ್ಚಿ ಅಂದ್ ಬ್ರೋ. ಇರ್ ಆರ್ ಜೆ ಆದ್ ಆಂಕರಿಂಗ್ ಮಲ್ಪೊಲಿ. Anchoring. Okay okay, thank you Ashwini, thank you. Hariprasad. Hariprasad ಏರಂದು ಗೊತ್ತಿಲ್ಲ. ಗೂಗಲ್ ಸರ್ಚ್ ಮಲ್ಪೊಲಿ. ಆ ಸರಳ ರಥ. ಹರಿಪ್ರಸಾದ್. ಅಕ್ಕ ನೆರಂದುಲ್ಲೇರಿ ಆಲೆಂಗ್ ನೆರಪಿನಿ ಆಲೇಪ ನೆರಂದೆಪ್ಪುನಿ ಚೈತ್ರ. Thank you ಅಮ್ಮ. ಹುಷಾರಿಜ್ಜಿಗೆ ಪಾಪ ರೆಸ್ಟ್ ಮಲ್ಪಡ. ಸಾರಿ ಸಾರಿ ಬ್ರದಲ್ಲ ಬುಡಂದಿ. ಸಾರಿ ಬರಮಲ್ಲಜ್ಜಿ, it's okay. BTS girl love from ಬಳ್ಳ ಮಂಜ. ಹೆಂಗ್ ಗೊತ್ತುಜಿ. ಸ್ವಲ್ಪ. Ashwini Yashu, hi sis bro. Hi. Shravan Shetty, hi boys. Hi Shravan. Hi, boy. ಹೆಂಗ್ ಬಾರಿ ರ್ಯಾರೋ ಪಂಡ ದಿಕ್ಕು ಹಾಯ್ ಶ್ರವಣ್ ಬಂದ್ ಹೆಂಗ್ ಗುಸ್ಸೆ ಅಲ್ಲ. ಹಾಯ್ ಶ್ರವಣ್. ಅನುಷಾ ಹಾಯ್ ಬಾಬಾಗೆ ನಿಕ್ಕೆ ಬನ್ನಿ. Hi Anusha, how are you? ಬಾಲೆ ಬನ್ನಿ ಮರ ಬಾಬಾ. ಹಾಯ್ ಪನ್ಪಲೆ ಬಾಲೆಡಾ ಅವಿತ ಬಂದಾಯ್ತೆ ಅವು. ಪೋದಾಡ್. ಓಯ್ ರಘುಲ್ ಬುಲ್ತೊಂದು. Just where Veena Veena, hi bro, hi Apoorva, hi Deepak bro, hi Veena cute, hi cute angels bro. ಅರ್ತುಲ ಗೇರಂದು ಆಯ್ನೆ ಆಯ್ನೆ ಸುಕೇಶ್. Okay, you can talk with him. Hello. ದಾದಾಗೆ ವಿನ್ನರ್ನ. Hello ಪನಿಯಾ. Bro, ಈ ಅಪೂರ್ವಗ್ ಯಾನೆ- ಅಡುಗೆಗೆ ಹೆಲ್ಪ್ ಮಲ್ಪರೆ. ಎನ್ನ ಬ್ರೋಗು ಈರ್ನ ಗುರುತ ಉಂಡು ಪಂಡೆ ತಾಯನ ಪುದರ್ ವಿದ್ಯಾಶಂಕರ್. ಓ ಅಂದ ವಿದ್ಯಾಶಂಕರ್, ಎಸ್, ಗೊತ್ತಾ ಗೊತ್ತಾ. ಅಂದಿ ಯಾನ್ ಹೆಲ್ಪ್ ಮಲ್ಪ ದೂತ ಜರಿ ಎನ್ನ vlog. Veena Veena Vidya Ravi, yes married ಅತಿ ಇರ್ಲ ಅಂಚ ಪೊಸೆಸಿವ್ ಉಲ್ಲರ ಅಂದ್ ಏನ್ ಕೇನಿ ಮದ್ಮೆ ಆದಿತ್ತು. ಶ್ರಾವ್ಯ ಪೂಜಾರಿ, ಹೆಲೋ ಹೆಲೋ ಶ್ರಾವ್ಯ. ಸುಶ್ ಪೂಜಾರಿ, ಚೂರು ಡಿಫ್ರೆಂಟ್ ಮಲ್ಪುಗ ಅಂದ್ ಮೆಹಂದಿ ಮಲ್ಪೆ ಮಲ್ಪ್ಲೆ ನಮ್ಮ ಬರ್ಪ. ಅಂತೂ ಇಂತೂ ಕ್ಯಾಮರಾ ಮುಂದೆ ರಾಜ ಎಂಟ್ರಿ. ಈಗ ಪಟಾಕಿಯ ಸೌಂಡ್ ಜಾಸ್ತಿ ಆಗಲಿ. ಸರಿ ಸರಿ ಬನ್ನಿ, okay. Tushara Shetty, hi all, hi hi. ಜೋರು ಲೈವ್ಗೆ. ಬೇರೆ ಏನೇ ಡ್ಯಾನಿ ಡೇನಿಯಲ್. ಲೈವ್ ಮಾಮಿಯ. ಅಂದ ಈ ಈ ಒಂದು ಮಲ್ಪೆ ಬಕ್ಕಾತೀರ್ ಈ ಪಾತೀರ್. ಹಾಂ, ಡ್ಯಾನಿ ಡೇನಿಯಲ್ ಓದಿ ಮೆಸೇಜ್. ಕ್ರೀಡಾ ಉತ್ಸಾಹಿಗಳು ಯಾವಾಗಲೂ ಉತ್ತಮ ಪಾಲುದಾರರನ್ನು ಏಕೆ ಮಾಡುತ್ತಾರೆ? ಏಕೆಂದರೆ ಅವರು ಒತ್ತಡವನ್ನು ಹೇಗೆ ನಿರ್ವಹಿಸಬೇಕೆಂದು ತಿಳಿದಿದ್ದಾರೆ ಮತ್ತು ಅದನ್ನು ಎಣಿಸಿದಾಗ ದೂರವನ್ನು ಹೋಗಬಹುದು. ಇರ್ಲೆ ಕೂಡ ಜಾಸ್ತಿ ಚೂರು ಸ್ಪೋರ್ಟ್ಸ್ ತರ ಅಂದತೆ. ಓ ಸ್ಪೋರ್ಟ್ಸ್ ಏ ಪ್ರತೀಕ್ಷಾ ಒಂದು. ಈರು ಅಮ್ಮ ಲೆಪ್ಪುನಗ ಮೂಲು ಎನ್ನ ಅಮ್ಮ ಓ ಪನ್ನೊಂದು ಉಲ್ಲೇರು ಅರೆನ ಮಗಿ ಲೆತ್ತಿನ ಅಂದು. ಓ ಅಂದೆ ಮಲ್ಲೆ ಜಾನ್ ಲೆತ್ತಿನಾರು ಓಕೆ ಇರತ್ತೆ. ಅತ್ತೆ ಮೇ ಪ್ರತೀಕ್ಷಾ ಅಂಡ ಅರೆ ಮಗೆಯರು. ಪ್ರತೀಕ್ಷಾ ಆರ್ನ ಅಮ್ಮ ಯಾನ ಅಮ್ಮ ಅಂದರೆ ಲೆತ್ತದ. ಅಂದೆ. ಎನ್ನಮ್ಮನ ನಮ್ಮಮ್ಮನ. ಆರೆನ ಮಗೆಲೆತ್ತಿ ನಿಂದಿಗೆ ಪ್ರತೀಕ್ಷಾ. ಈರು ಅಮ್ಮ ಲೆಪ್ಪುನಗ ಮೂಲು ಎನ್ನ ಅಮ್ಮ ಹಾ. ಓ ಪನೊಂದು ಉಲ್ಲೇರು ಅರ್ಥಾಣ. ಬೊಕ್ಕದ ಬನ್ ಬೊಕ್ಕದ ಅವು ಗೊತ್ತಾಣ ಹಿಂಗ ಆತು ದುಮ್ಮದ. ಅರೆನ ಮಗೆ ಲೆತ್ತಿನಿ ಅಂದ ಅರೆಗೆ ಮಗೆ ಉಪ್ಪೇತ ಅರೆ ಪ್ರತೀಕ್ಷಾ ಮೆಕ್ಕೆ ಲೆಪ್ಪೇರು. ಏನ ಬೇಗ ಏನು. ಹಾ ತಾದ ಬನ್ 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 ಹೆಂಗ್ ಅರ್ಥ ಆಯ್ತು? ಈ ಬನ್ನಿ ಅರ್ಥ ಆಯ್ತು. ಅವೇ ಬನ್ನಿ ಮೇರ್. ಹಾ, ಅರೆಗ್ಲ ಮಗೆ ಉಪ್ಪೆ ತೊಲೆತ್ತಿಲಕ್ಕಾಂಡೆ. ಹೈಪೊಥೆಟಿಕಲ್. ಮನ್. ಶ್ರಾವ್ಯ ಪೂಜಾರಿ, ಜೋಕ್ಲೆಡ ಏರ್ ಆಯು ಏರ್ ಆರು ಪನ್ಲೆ ಬ್ರೋ. ಅವು ಎಂಕ ಸತ್ಯ ನೋಡಿ ನಿಗಲಿಗೆ ಗೊತ್ತಾಪುಜಿ. ಎಂಕುಲು ಏತ್ ಪಂಡಲ್ಲ ಎಂಕಲೆ ಗಂಡ ಗೊತ್ತಾಪುಂಡು ತೂತ್ ತೂತು ನಿಗಲೆ ಗೊತ್ತಾಪುಜಿ ಅವು ಬಂಗೊಂಡು. ಒಂದು ಫಂಡ್. ಡ್ಯಾಂಡ್ ನೀರು ಏನೇ ಕಾಪಿ ಪೇಸ್ಟ್ ಮಾಡ್ದವಲ್ಲ ಕಡೆ. ಅವಾಂಡ್ ದೀಪಿಕಾ ಗೌಡ. ಅಣ್ಣ ನಿಖಲ್ನ ಬಾಂಡಿಂಗ್ ತೂನಾಗ ಮಸ್ತ್ ಖುಷಿ ಆಪುಂಡು. ಆ ಇವಾಗ ಓದು ಓದು. ಅಣ್ಣ ನಿಖಲ್ನ ಬಾಂಡಿಂಗ್ ತೂನಗ ಮಸ್ತ್ ಖುಷಿ ಆಪುಂಡು. ನಿಖಲ್ನ ಮೆಗ್ಗೆನಕ್ಲೆಗ್ ಮದಿಮೆ ಆದ್ ಆದ್ ಬೊಕ್ಕ ನಿಖಲ್ನ ಬಾಂಡಿಂಗ್ ಇಂಚನೆ ಇಪ್ಪೊಡು ಅಣ್ಣ ಆವು. ಉಪ್ಪುಂಡು. ಅಂಚನೆ. ಎಂಕಲ್ನ ಅಂಚನೆ ಉಪ್ಪುಂಡು. ಪ್ರದೀಪ್ ಪ್ರದೀಪ್ ಹಾಯ್. ಹಾಯ್ ಪ್ರದೀಪ್. ವಿದ್ಯಾ ರವಿ ದೀಪಕ್. ಸಂತೆಕಟ್ಟೆ ಬೈದರೆ ತೂತಿಲಕ್ಕಾತನ್ ಯಾನ್ ಸಂತೆಕಟ್ಟೆ ಬೈದೆ. ಆಯ್ ಬರಂದೆಪ್ಪೆ ಅಂಚಿಂಚಿ. ಆತೆ ಮಾಮನ ಮಗಲ್ನ ಕಣ ಇಲ್ಲ ಉಲ್ಲೆಪ್ಪು. ಏ ಬಾ ಓದಿ ಸಂತೆ ಅಟ್ಟೆ ಪರಂದೆಂಗಲೆ. ಹಿಂಗ್ ನೆನಪಿಚ್ಚಿ ಏಪೋ ಲಾಸ್ಟ್ ಟೈಮ್ ಏಪೋ ಹೋತೀನಿ ಜನ್ಲ ಬಾಯ್ಕೆ ದಾದ ಬತ್ತಿತ್ತ. ಬಾಯ್ಕೆ ಬಾಯ್ಕೆ ಎಂಕ ಬತ್ತಿದ್ದ ಪೂರ ಬತ್ತಿತ್ತ ಎಂಕುಲು. Akshata H, you look like twins. ಹೂ ಹೆಂಗಳ್ಳಿಯ? I don't know. ಜೇಂಕಲೆ ಆಂಡ ಎನ್ನ ಟ್ವಿನ್ ಕುಡೋರಿ ಇಲ್ಲಿ. ಯಾನ ಸಪರ ಆಯ್ತದ ಅಂಚೆ ಒಟ್ಟು ತೋಜನ ಒಂಜಿ. ಒಂದು Rishan mini vlog. Rishan mini. Hi hi. Hi. Rishan. Rishan. Manjunath Devadiga, hi brother. Hi Manjunath. Hi Manjunath. Naveen Shetty, hi, ನಮಸ್ತೆ. ಒಂದೇ ನಮ್ಮ ನವೀನ್ ಅಣ್ಣನ. ನವೀನ್ ನಮಸ್ತೆ. ಸುಜಿತ್ ಹಾಯ್ ಬ್ರೋಸ್ ಕಿಡೋಸ್ ಅಮ್ಮ ಆಂಟಿ ಆಂಟಿ ಯಾಪುರ ಅನ್ಪಿನಾರ್ ಸುಜಿತ್ ಏಪಲ ಆರ್ನ ಕಾರ್ ಹೋಯ್ತು ಉಪ್ಪು ಉಪ್ಪು. ಅಚ್ಚಾ, ಅನುಸೂಯ ಬಿ ಹಾಯ್ ಕಿನ್ ಮೇರೆ ಕಡೆ ಬಾಯ್ ಬನ್ನಿ ಬೋಯಿನ ತೋರ. ಎಸ್ ಆರ್ ಕೂಡ ಬರ್ವಿ ಮಲಿಚ್ ಮರಡಾರ್. ಹಾಯ್ ಕಿನ್ಯ ಬ್ರೋ, ಎಂಚ ಉಲ್ಲಾರ್? ನಿಕ್ಕಿ ನಿಕ್ಕಿ ನಿನ್ನಡಿಗೆ. ಯಾನ ಯಾನ್ ಸೌಖ್ಯ, ಈರೆಂಚ ಉಲ್ಲಾರ್? ಸುಜಿತ್, ಬೇಗ ಬತ್ತೇನಾ ಲೇಟ್ ಬತ್ತೇನಾ? ಲೇಟ್ ಬರ್ತಾರಿ ಸುಜಿತ್. ಜಸ್ಟ್ 1.5 ಗಂಟೆ ತಡದ ಬರ್ತಾರೆ. ನಮ್ಮ ಇತ್ತೆ ಎಣ್ಣೆ ಮಲ್ಪುನ ಟೈಮ್ ಆಂಡ್. ಅಂಬಿಕಾಜಿ, ಎನ್ನ ಜೋಕ್ಲೆಗ್ ಹಾಯ್ ಪನ್ಲೆ ದಸ್ಮೈ ಲಿಖಿತ್ ಪಂದ್ ಪುದರ್. ಹಾಯ್ ದಸ್ಮೈ, ಹಾಯ್ ಲಿಖಿತ್. ಹಾಯ್ ದಸ್ಮೈ, ಹಾಯ್ ಲಿಖಿತ್. ಕನಸುಗಾರನ ಕನಸು ಕೇಳಮ್ಮ, ಈ ಅಂಕರ್ ಮಾಡುವ ಸುಂದರಾದ ರಾಜ ಯಾರಮ್ಮ, ಈ ರಾಜ ಎಲ್ಲರಿಗೂ ಬೇಕಮ್ಮ ಏರಿಯವು. ಇದು ಎದಕ್ಕೆ ಪನ್ಯಮ್ಮ, ಎದಕ್ಕೆ ಪನ್ಯಮ್ಮ, ಆಯಕ್ಕೆ ಪನ್ಯಮ್ಮ. ಮನೋಜ್ ಮನೋಜ್. Where is my area? enemy? ಗೊತ್ತುಂಟಾ? I don't know. Where is your enemy? Your enemy is loading enemy ammunitions. ಏ ಬಲ ಬಲ. ಹರಿಪ್ರಸಾದ್, ದೀಪಕ್ ಬಾರಿ ಚೂರು ಟ್ಯೂಬ್ ಲೈಟ್ ಅಂದ್. ಸುಜಿತ್ ಲೆತ್ತೊಂದುಲ್ಲ ನಾನು. ದೀಪಕ್ ಬಾರಿ ಚೂರು ಟ್ಯೂಬ್ ಲೈಟ್ ಅಂದ್. ನಿನ್ನ ಏಪಲ ಕಾಲೇಜ್. ಆಕ್ಚುಲಿ ಐತ ಕ್ವೈಟ್ ಆಪೋಸಿಟ್ ಅಂದ್. ಏನ್ ಗೊತ್ತಾದ ನಾ ಮಾತ್ರ ಪಂಜಿ. ಏರಿಯಾ. ಹರಿಪ್ರಸಾದ್. ಯಾರು? ಆ ರೆಕಾರ್ಡ್ ಗೂಗಲ್ ಮಲ್ಪರಂಡೆ ಇರ್ತಾರ. ಹಾ ಯಾ ಯಾ, ಶರತ್ ಶರತ್ ಹಾಯ್ ಬಣ್ಣನ ಶರತ್. ಶರತ್. ಹಾಯ್ ಶರತ್. ಹಾಯ್ ಶರತ್. ರುದ್ರಾಕ್ಷಿ ರುದ್ರಾಕ್ಷಿ ಅಂದ ಮಾರೆ. ಹಾ ರುದ್ರಾಕ್ಷಿ. ಅಪೂರ್ವ ಅಕ್ಕ ಬರಡು ಇಜ್ಜಿರವಂತೆ ಬೋರ್ ಆಪುಂಡಲೆ ಬತ್ತೋಲ್. ಅರೆ. ನೆನೆದವರ ಮನದಲ್ಲಿ. ಲುಕ್ದು. ಆರ್ನ ಸ್ಮೈಲ್ ತುವರೆಗೆ ಖುಷಿ ಆಪುಂಡು. ಚೂರು ಈ ಮಲ್ಪುಗೆ, ಈ ಮಲ್ಪುಗೆ, ಈ ಅವು ಅವುದೇ ತಲಕ ಬತ್ತನ್. ಹಾಯ್ ಬನ್ನಿ, ಹಾಯ್. ಹಾಯ್ ಗಾಯ್ಸ್ ಬನ್ನಪ್ಪ ಅಪ್ಪ ಶಾಮ್ ಅಪ್ಲಿ ಶಾಮ್. ಓಕೆ ದೀಪ್ ಅಂದ್ರೆ ಪ್ರತಿ ಕೃಷ್ಣ ಪ್ರತೀಕ್ಷಾ. ಪ್ರತೀಕ್ಷಾ, ದೀಪಕ್ ಅಣ್ಣಗೆ ಎನ್ನ ಮೆಸೇಜ್ ಅರ್ಥ ಆಯ್ಜಿ? ಅರ್ಥ ಆಂಡಿ. ಅರ್ಥ ಅಣ್ಣ ಅಂತ ಟ್ಯೂಬ್ ಲೈಟ್. ಇರೇಗ್ ಮೆಗ್ಗಿಯಲ್ಲೇ ನಾತ್ ಬನ್ನಿ. ಮೆಗ್ಗೆದ ಅಣ್ಣ ಪೇರ್ ಅದೇ. ಇಜ್ಜಿಡ ಬಿನಿ ಈತ ಗಮ್ಮತ್ತುಂಡು ವರಿ ಕೆಟ್ಟು. ನಿಕ್ಕ ಅರ್ಥ ಆದ ಜಾತಿ. ಏನ ಮಗಳಿಂದಲೇ ಏನ ಜೋಕ್ಲಿಂದ. ಹಾ, ತೋ, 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 ತೋ. ಅಶ್ಮಿತಾ ಶೆಟ್ಟಿ ಏ, ತುರೆ, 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 ತುರೆ. Dance ಆಡ್ದು, ಜಾರಿ ಇರೋದು. ಅಯ್ಯೋ. ಡ್ಯಾನ್ಸ್ ಆಡ್ದು, ಆಲೆ ಬೂರ್ನಿಯ. ಅಂತ ಬೂರ್ನಿಯ. ಚೂರು ಬರ್ತದೆ. ಅಪೂರ್ವ ಅಕ್ಕ ಬರಡು ದೀಪಕಣ್ಣ ಏನೋ ಮೆಸೇಜ್ ಆಗ್ತಾ ಇದೆ. ಮಂಚ ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಮಂಚಕಳ್ಳು ನನ್ನ ಹೊರ್ತಿ ಯೂಟ್ಯೂಬರ್ ಇರದ ಶಶಿ ಕಿಚನ್ ದರ್ನ ವ್ಲಾಗ್ ತೂಪರ. ಯಾನ್ ಇಜ್ಜಿ, ಯಾನ್ ಬಾರಿ ಕಮ್ಮಿ, ಯಾನ್ ಅಪುರ ದುಪ್ಪೋಡು. ದುಂಬು ದುಂಬು ಅಂತ ನಾನು. ಅಮ್ಮ ಪಾಡ. ಅಮ್ಮ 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 ದುಪ್ಪೇರು. ಅಮ್ಮ. ಅಮ್ಮ ನಮ್ಮ ದುಪ್ಪೇರು. ಅಮ್ಮ ಜಾಸ್ತಿ ಅಂತ. ಅಮ್ಮ ಏಪ ತಗೊಂಡು ದುಪ್ಪೇರು. ಸುಜಿತ್ ಅರ್ಣವಂಜಿ ನಾಗವಲ್ಲಿ ಸ್ಮೈಲ್ ಮಲ್ಪಾಲೆ ಇತ್ತೆ ಪೋತರುಲೈ. ಇತ್ತೆ ನಾಗವಲ್ಲಿ ಇತ್ತೆ ಬೆಚ್ಚುಂಡು ನಾಳೆ ಉಂಟು. ಸುಜಿತ್ K K K K K K. Deepika Gowda, Nikhil ಮೂಜಿ 3 ಇನ್ 1 ಲಾಗ್ಡ್ ತುಯರ ಮಸ್ತ್ ಕಾತೊಂದುಲ್ಲ. ಆತ್ನಾರ್ ಬೇಗ ದೀಕ್ಷಿತ್ ಬ್ರೋನ್ಲ ಬರ್ರೆ ಬನ್ಲಿ ಬರ್ಬಾಗ ಬರ್ಪ್ಯಾಸ ಬರೋನುಲ್ಲೆ ಫಸ್ಟ್ ಕ್ವಾರ್ಟರ್ ಮೇ ಬಿ ಗೊತ್ತು ಕ್ವಾರ್ಟರ್ ಪಂಡ ತ್ರೈಮಾಸಿಕ ಅದ ಅಲ್ಲಿ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಹಾಯ್ ಕಿಚ್ಚುಗಲ್ಲಿ ಕಿಚ್ಚುಗಲ್ಲಿ ಫ್ಲೈಯಿಂಗ್ ಕಿಚ್. ಇಜ್ಜ. ಪ್ರತೀಕ್ಷಾ, ಎಂಡ್ ಮಲ್ಪುಗನ ಸಾಂಗ್ ಬಂದ್ ಬೋಲಿ ಪನ್ಪಾಗ. ಗಾಯ್ಸ್ ಏನು ಮಲ್ಪುಗ? ಸಾಂಗ್ ಬಂದ್ ಬೋರ್ಡ್ಗೆ. ಸುಶ್ ಪೂಜಾರಿ ಬ್ರೋ, ಡೈಲಿ ವ್ಲಾಗ್ ಪಾಡ್ಲಿ, ಅಪಗ ಇರೆಗ್ಲ ಯೂಸ್ ಆಪುಂಡು, ಪೇಮೆಂಟ್ ಬತ್ತಂಡ ಎಂಕರೆಗ್ಲ ಖುಷಿ ಆಪುಂಡು, ಡೈಲಿ ವಿಡಿಯೋಸ್ ತುವರೆಗ್. ಡೈಲಿ ವ್ಲಾಗ್ ಪಾಡುಲಿ, ಎಂಕ ಕಂಟೆಂಟ್ ಬೋಡದೆ. ಸೊ ಪನ ನಿಗೆಲ್ಲ ಬೋರಾರೆ ಬಲ್ಲಿ ಅವು ವ್ಲಾಗ್. ಬಲೆ ಬಂಗ. ಐಕೋಸ್ಕರ ಯಾನ್ ಅದು ಪಾಡುವೆ, ಡೈಲಿ ಪಾಡ ಟ್ರೈ ಮಲ್ಪೆ ಆಲ್ಮೋಸ್ಟ್, ಬಟ್ ಕೆಲವರ ಮಿಸ್ ಆಪುಂಡು. ಮಂಡೆ ಮಂಡೆ ಮೆಲ್ಲ. ಅಮೀನ್ ಸಿ ಕೆ, ಹಾಯ್ ಹಾಯ್ ಅಮೀನ್. ಪ್ರತೀಕ್ಷಾ ಅಂದಿ ಎಂಕ್ ಮೆಗ್ಗಿ ಉಲ್ಲಿ. ಹಾ ಹಲೋ ಹಲೋ ಅಣ್ಣ, ಕೇಳದ? ಹಾ. ಅದೇ ಮೆಗ್ಗಿ ಉಲ್ಲಿ ಪ್ರತೀಕ್ಷಾ. ಅವ್ರು ಫಸ್ಟಿಗೆ ಬನ್ನೋಡಿ ಬಕ್ಕ ಬಿಸಿ. ಧನಂಜಯ ಆಚಾರ್ಯ, ಚಾಂಡಿ ಬ್ರೋ, ಎಸ್ ಬ್ರೋ, ಆಂಡ್ ಆಂಡ್ ಚಾಂಡ್. So guys, ಯಾನ್ ಎಂಡ್ ಮಲ್ಪೆ ಲೈವ್ನ. ಜೋಕುಲು ಬುಲ್ತೊಂದುಲ್ಲ ಮಸ್ತ್. ಸೊ ನನ ನೆಕ್ಸ್ಟ್ ತೂಕ ಏಪ ಅಂದ್ ಲೈವ್. ಮಿಡಲ್ ಬರ್ರೆ ಅಪ್ಪಣ ಬರ್ಪೆ, ಪನ್ಪೆನಿಗೆ ಅಪ್ಡೇಟ್ ಬರ್ಪೆ. ಕಿರಣ್ ಕುಮಾರ್ ಸಾಂಗ್ ಸಾಂಗ್ ಹೂವಿ ಸಾಂಗ್ ಮನ್ಪಿನಿ ಯಾನ್. ಗುಲಾಬಿ ಸಾಡಿ ಲಾಲಿ ಲಾಲ್ ಲಾಲ್. ಅವನ್ ಜೊತೆ ಬಾರಿ ಟ್ರೆಂಡಿಂಗ್ ಉಂಡು ಮಾರೆ. ಏನೇ ಗೊತ್ತುಂಡೆ ಹೂ ಸಾಂಗ್? ಸೋನು ನಿಗಮ್ನ ಊಮೆ ಸಾಂಗ್ ಎಕಡೆ ಕಾಣೆ ಪನೊಂದಿತ್ತೆ ಮಾರೆ. माहित नाही मला, माहित नाही आहे. ಉಪೇಂದ್ರನ song Tanu. S, bye bye ಬಾಯ್. ಕಿರಣ್ ಕುಮಾರ್ ಪಲ್ನಿ ಒಂದು ಜನಪರ ಖಾಲಿ ಆವಡು, ಜನ ಖಾಲಿ ಆವಡು. ಅದಾಗ ಒಂದು ಸಾಂಗ್ ಬಂದ್ಪೇರು. ಧನ್ಯಶ್ರೀ ಧನು, ಜೋಕುಲು ಒಳ್ಳೆ, ಜೋಕುಲು ಉಲ್ಲ ಇಲ್ಲಿರಿ. Okay okay, good night, good night bro and sis. Anusha, bye bro, bye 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 bye. ಆ ಸ್ಮಿತಾ ಪೂಜಾರಿ, ಮಾಯಾವಿ. ಏನ? ಆ ಮಾಯಾವಿ ಸಾಂಗ್ ಅವು. ಓ ಮಾಯಾವಿ. ಮಾಯಾವಿ. ಕನ್ನಡ. ನೀ ಏನು? ಕನ್ನಡ. ಮುಗುಳು. ಓಕೆ. ಮುಂಜಾನೆ. ಹಾ, ಸೋನು ನಿಗಮ್ ಬೊಕ ಸಂಜಿತ್ ಹೆಗ್ಡೆ ಮಾಡಿ. ಹಿಂಗ ಬರ್ಪುಜಿ ಮಾರ, ಲಿರಿಕ್ಸೇ ಬರ್ಪುಜಿ ಕಾರ್ಮ. ಅದೇ ಪಂಡೆ ಒಂತೆ ಪಂಡೆವಿ. ಮಾಯಾವಿ ಅಂದ ಪನ್. ಇಜ್ಜೆ ಯಾವನ್ ಪೂಜೆ ಯಾವ ಕಡೆ ಯಾತ್ ಯಾವ ಕಡೆ ಯಾನ್ ಲಿರಿಕ್ಸ್ ಬರ್ಪುಜಿ ಬಂದು ರಪ್ಪ ಮುಗಿಪು. ಬನ್ ಬನ್, ಒಂದೇ ಬನ್ ಅಂದ್ಯಾ. ಅಯ್ಯೋ ದೇವ. ದೀಪ ಕನ್ನಡ ಸಾಂಗ್ ಬಂದ್ಬೋಡ್ಗೆ. ಆ ಬಂದ್ ಬಂತಗ ಈ ಬಂತಗ. ಹೆಂಗ್ ಬರ್ಪುಜಿ ಸಾಂಗ್ ಪಂಡಿ. ಮಾಯಾವಿ ಮಿನುಗು ನೀನು, ಮುಂಜಾನೆ ಬಿಸಿಲು ನೀನು. ಅದೇ ಎರಡು ಲೈನ್ ಬಂಡೆ ಯಾವ. ಲೈಫ್ is ಜಿಂಗಲಲ್ಲ ಕಿರಣ್ ಕುಮಾರ್. ಮಿತ್ ಮಿಸ್ ಆಂಡ. ಜಾ ಗುಡ್ ನೈಟ್ ಜಾ ಮಿಸ್ ಆತ. Good night bro ಪಂಡ ನೀನು. ಹಾ, Vishalakshi, good night, good night. Anusha, bye bro. Satish Shetty, bye bye. Smita Pujari, Mayavi song ಬಂಡೆ. ದೀಪ ಕನ್ನಡ ಸಾಂಗ್ ಮನ್ಪಲ್ಲೆ ಆಯ್ಕೆ ಬರ್ಪುಜಿಗೆ. ಲೈಫ್ is ಜಿಂಗಲಲ್ಲ ಕಿರಣ್ ಕುಮಾರ್. S S, life is ಜಿಂಗಲಲ್ಲ. ಸುನಿಲ್ ಕುಮಾರ್, hi hi. ಅಂದ್ ದೀಪಕ್ with beard Shravan ಬ್ರೋಲಕ. ಈ ವಿತ್ ಬಿಯರ್ಡ್ ಪುನಃ ಯಾನ್ ನಿನ್ನ ಬ್ರೋಲಕ ತೋಜುವೆಗೆ. ನವೀನ್ ಶೆಟ್ಟಿ, ಪಿರೌಡಿತ್ತಿನ ಮಿನಿಚರ್ ಲೈಟ್ ಪಾಡ್ಲಿ ಪರ್ಬಾಂಡದೆ ಐತ ಬಂದಿದ್ದವು. ಸತೀಶ್ ಶೆಟ್ಟಿ, ಬೆಂಡೆಕಾಯಿ ತೊಂಡೆಕಾಯಿ ಪಲ್ನಿ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಆಡದೆ. ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿ. ಕಂಟಿನ್ಯೂ ಮಲ್ತಿ. ಧನಂಜಯ ಆಚಾರ್ಯ, ದಾಲ ಉಂಡೆ ಆ? ಜಿಂಗ್ ಚಿಕ್ಕ ಅವ್ಯ. ಜಿಂಗ ಚಕ್ಕ ಜಿಂಗ ಚಕ್ಕ ಜಿಂಗ್. ಅಂತ್ಯ. ಕುಚ್ಚು ಕುಚ್ಚು. ಅವ್ಯ. ಟುವಿ ಟುವಿ ಸಾಂಗ್ ಬನ್ಲಿ ಉಂದವಿ. ಕುಚ್ಚು ಕುಚ್ಚು ಟುವಿ ಟುವಿ. ಟುವಿ ಟುವಿ ಅವ. ಟುವಿ ಟುವಿ. ಓ ಯಾ ಮನ್ಯ ಸಾಂಗ್ ಏ ಜಾನ್ ಮಾಡಿ. ಬರೇ ಕದ ಸಾಂಗ್ ದಾಲುಂಡೆ. ದಾಲ ಇಜ್ಜೆ, ಪೂರ ಖಾಲಿ. ವಾಯ್ಸ್. ಸ್ಮಿತಾ ಪೂಜಾರಿ ವಾಯ್ಸ್ ಚೋಕೊಂಡು. Thank you, thank you Smita. ಬತ್ತಲು ಬತ್ತಲು. ವೇಣು ಶೆಟ್ಟಿ, hi hi, good night. ಮೋಕೆದ ಸೋಲ್ ಮೇಲೆ good night, good night. ಮನೋಜರೆ hi ಪನ್ಲಿ bro. Hi Sunil, hi. ಯಾನಿರಿಗೆ ಅರ್ಥ ಆಪಣಂದು ಎನ್ನಿ ಐಕ್ ಫಸ್ಟ್ ಗಿಟೆ ಪಂಜಿ ಅದೇ ಅರ್ಥ ಆಪುಚಿ. ರುದ್ರಾಕ್ಷಿ ಪಂಡದೆ ಯಾನು ಆಲ್ರೆಡಿ. ಮಾಯಾವಿ ಮಿನುಗು ನೀನು, ಮುಂಜಾನೆ ಬಿಸಿಲು ನೀನು, ಸಾಲದಿರೋ ಹಾಡು ನೀನು, ಬೇಕನಿಸೋ ಸಂಜೆ ನೀನು. ಅದೇ ಈ ರಾತ್ರಿ ಬರ್ತಾರೆ ನಾತೆ ಬಂಡೆ. ಅಕ್ಕ ದಾನ ಲೈವ್ ಉಡಿಜ್ಜೆರು ಅಕ್ಕ. ಬಾರೆ ಬುಲ್ತೊಂದು ನಂಚ. आप मुंबई जा सकते हो. Thank you daddy, daddy all, thank you so much. Ticket ಕಡ ಬಿಡ್ಲಿ ಬರ್ಬೇಕು. ಆಸಕ್ತಿ ಇರ್ಬಾರ್ದು. ಹಾ. ಓದ್ದಾಲ್ ಪುಣ್ಣ. ಮನೋಜ್ ಪೋಯರ ಮನಸ್ಸಿಗೆ ಕುಲ್ಲೆ ಕುಲ್ಲೆ. ಚೈತ್ರಗೆ ಮೋಕದ ಡ್ರಿಂಕ್ಸ್ ಬೇಬಿ ಓಲಿರ ಬ್ರೋ. ಅಗ ಬುಲ್ತೊಂದುಲ್ಲಿರಿ. ಸಾರಿ ಅವಿ. ಸುಜಿತ್ K K K K. ಓ ಒಂದು ಸಾಂಗ್ ಜಿಂಗಿಲಕ ಜಿಂಗಿಲಕ. ಒಂಜಿ ರೀಲ್ಸ್ ಬರಂತ ನವೇ ನಾನು. ತುಜ್ಜೋ ಸಾಂಗ್ ಬುಲ್ಪರ್ಜಿ ಏನೋ ಸಾಂಗ್ ನಿಂಗೆ ಗೊತ್ತು, ನಿಗುಲು ಇಮೋಷನಲ್ ಆಬಾರಂದು. ನಾನು ಐಕೆ ಸಾಂಗ್ ಬಂದ್ಬಿಡಿ. ಅಲ್ಲ, ನಾಗವಲ್ಲಿ ಬೈದೀನಿ. ಅಪೂರ್ವ, ಅಂಬಿಕಾ, ಬಾಯ್ ಅಣ್ಣ, ಬಾಯ್ ಅಣ್ಣ. ಡ್ಯಾನ್ ವಾಯ್ಸ್ ಭಾರಿ ಸ್ಯಾಡ್ನೆಸ್ ಉಂಡು. ಅಯ್ಯೋ, ಅದು ನಂದು ತುಕ ಬ್ರೋನಾಗಳು ಡ್ಯಾನ್ಸ್ ಮಲ್ಪಲೆ ಹೆಂಗೆ ಮಲ್ಪ ನೆಕ್ಸ್ಟ್ ಏಪ ತುಕ ದೊಂಪ ಡ್ಯಾನ್ಸ್ ಮಲ್ಪುಗ. Dan Arijit Singh, thank you, thank you, thank you. ಮನಜ್ಜೆ ಮಿನುಗು ಮಿನುಗು ಈ ಗುಣವಂತ ಹೃದಯದಲ್ಲಿ ಎಲ್ಲರ ಹೃದಯ ಮಿನುಗಲಿ. Thank you, thank you ಮನಜರೆ. ಅಪೂರ್ವಲ ಶ್ರವಣ್ನ ಮೆಗ್ಗೆಲ ಕ್ಲಾಸ್ಮೇಟ್ ಮೈತಿದಿನಿ ಏಕವಚನ ಪಾತಿರೋರು ಮಲ ಮಲ್ಲ ಮೈತಿದಿ ಪಂಡ ಅಪ್ಪೆ ಸಮಾನಾಗೆ ಶರ್ಮಿಳಾ. ಏಯ್. ಉದಾಹರಣದ. 2 ವರ್ಷ ಜೂನಿಯರ್ ಆಲನ್ನು. 2 ವರ್ಷ ಜೂನಿಯರ್ ಬಣ್ಣ ಆಗುರು ದುಮ್ಮುಣಿಂಚಿ ಗುರ್ತಾರ್ತ. ಸೊ ಅಂಚ ಆಗುರು ಅಂಚೆ ಪಾತ್ಯ ಪಾತಿರ್ದು ಅಂಚ. ಮೊಗ ಮೊಗಲ ಮಿಸ್ಟೇಕ್. ಅಶ್ವಿನಿ ಹಾಯ್ ಹಾಯ್. ವೇಣು ಶೆಟ್ಟಿ ನಮ್ಮ ಹೆಂಗನ ಮಿಸ್ಟೇಕ್ ಸಮ ಬನ್ನಿ ಏನಂದವು. ಅವು ಫಸ್ಟ್ ಏನ್ ಕುಲು. ಅನ್ನ ಆಗಲೇ ಸುರಿಗೆ ಗುರ್ತಾಯ್ತು ಬಕ್ಕ ಎಂಕಲ್ಲ ಒಂದಾಯಿನಿ ಲವ್ ಆಯ್ನಿ ಮದ್ವೆ ಆಯ್ನಿ. ನಿಮ್ಮ ವಿಲೇಜ್ ನಮ್ಮ village Shirva Manchakal. Ashwini Ashu voice, thank you, thank you Ashwini. Nagavalli ಅಪುರಕ್ಕನ ಕುಡಂಜಿ YouTube account ಎಂಚ ಎಂಕಲ ಹೊರಣ ಶಾಕ್ ಆಣುವಾರೆ. ದೀಪಕ್ ಸೈಲೆಂಟ್ ದಾನಿ ಅಶ್ವಿನಿಗೆ ಏನೊಂದು. ಓನ್ಲಿ ಸೈಲೆಂಟ್. ಅಪುರಕ್ಕನ ಸ್ವೀಟ್ ಆದ ಲೆಪ್ಪುಲೆ ಸ್ವೀಟ್. ಸುನಿಲ್ ಕುಮಾರ್ ಆದ್ಯ ಹಾಯ್ ಪಲ್ಲೆ. ಹಾಯ್ ಆದ್ಯ. ಆದ್ಯ. ನಿಕ್ಲೆನ ಮನೋಜ್ ನಿಕ್ಲೆನ ಖುಷಿ ತೂಂಡ ದೇವರೇ ಬರುವೀರ್ ಆತು ಖುಷಿ ಆಪುಂಡು. Thank you, thank you ಮನೋಜರ, thank you. Trisha channel hi. Okay guys, bye bye. ಎನ್ನ ಬುಡದಿ ನೆರಂದುಲು ಲಿಂಕ್ ನನ್ನ ಸಿಕ್ಕ ನಮ್ಮ next live. Until then, tata, bye bye, take care. ಮಾತಿರ್ಲ ಖುಷಿ ಪ್ಲೇ ಎಂಜಾಯ್ ಮಲ್ ಪ್ಲೇ ಸಂಡೇನ. ಗಮ್ಮತ್ ಪ್ಲೇ ಬರ್ಲೆ only. ಹೌಲ ಹೌಲ ಬಾಯ್ ಬಾಯ್ ಸುಜಿತ್ ಹೌಲ ಹೌಲಾಗೆ. Bye bye guys, bye guys. ಓ ಸುಜ್ಜೋ ಸಂಗೀತ ನಮ್ಮಲ್ಲ ಮೆಸೇಜ್ ಮಲ್ತೀರಿಯಾ. ಬಾಯ್ ಶ್ರವಣ್ ಹೀರೋ ದೀಪಕ್ ಬ್ರೋ ಅಪುರ ಸಿಸ್ ಆಯು ಆರು ನಮ್ಮ ಶ್ರವಣ್ಗೆ ಬೇಜಾರು ಮಲ್ಪೊಡ್ಚಿ ಯಾನ್ಲ ಈರಲ್ಲ ಫ್ಯಾನ್ ಯಾನ್ ಪೊಕ್ಕಡೆ ಗಮ್ಮತ್ ಮಲ್ಪು ನಿಗಳ್ಳ ಸೀರಿಯಸ್ ಕೆತ್ತನು ಇಜ್ಜಾಪ ಹೀರೋಂಜಿ ಮಾರೆ ನಮ್ಮ ಸೀರಿಯಸ್ ತಾಲ ಕೆತ್ತನು ಲೈಫ್ ಚೂರಾಣಲ್ಲ ಕಾಮಿಡಿ ಬೋರ್ಡು ಎಂಗಲ್ ಚೂರತ್ತೆ ಮಸ್ತ್ ಕಾಮಿಡಿ ಉಂಟು. ತ್ರಿಷಾನ ಬಾಯ್ ಬಾಯ್. ಅಪುರ ದಾನಿ ಇಜ್ಜೆ ಟುಡೇ ಅಲ್ಲಿ ಬುಲ್ತೊಂದು ಸರಿ ಆಲತ್ತೆ ಜೋಕು ಬುಲ್ತೊಂದುಲ್ಲೇರು. ಅಯ್ಯೋ ನಿಗಲ್ ಇತ್ತೆ ಬೋರೆ ಬಿಡೋದಿಜ್ಜಾರ ಮಾರೆ. ಗಣೇಶ್ ಕುಲಾಲ್ ಹೇ ಹೇ. ಚೈತ್ರ ಶೆಟ್ಟಿ ರೀಸೆಂಟ್ ನಿಕಲ್ನ ಚಾನಲ್ ಡಿಸ್ಕವರ್ ಮಲ್ತೀನಿ ಮಸ್ತ್ ಶೋಕ್ ಆಪುಂಡು ನಿಕಲ್ನ ವ್ಲಾಗ್ಸ್ ಟಚ್ ವುಡ್ ನಿಕಲ್ನ ಫ್ಯಾಮಿಲಿ ದೃಷ್ಟಿ ಯಾವಂದೆ ಎಪ್ಪಡ ಇಪ್ಪಡ್. Thank you. Thank you Chaitra, thank you. ಬರೀ ಎಡ್ಡೆ ಕಮೆಂಟ್ ಮಾಡ್ತಾರೆ. Thank you so much. Ganesh Kulal hi hi. Ganesh Kulal hi ಅಣ್ಣ, ಸಾರಿ ಹಾಯ್ ಅಣ್ಣ. ಓ ದೇವರೇ ಜಿಂಗಿ ಚಕ ಜಿಂಗಿ ಚಕ ಟುವಿ ಟುವಿ ತನನಿ ತಿಂದಿಲಕ ದಿತ್ತಿರಿ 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 ತೋಮ್ ದಿಲ ಒಂದು ಎಂಚಿರೇ. ಆ ಪಣ್ಣದ ನಿಕ್. ಆ? ಅವು ರೀಲ್ಸ್ ಒಂಜಿ ವಿಡಿಯೋ ಇತ್ತು ಅವೇ. ಅಂದ? ಮೋಸ್ಟ್ಲಿ ಅವೇ ಅವು. ಜೀವಿತ ಬೀರುವ ಸುಳ್ಳ ಈರ್ ನಲ್ಲ ಅವಳು ನಂದಿಯೇ ಬೋರೆ ಬಿಡಂದಿಜ್ಜೇರು ಮಾರೆ. ಬೇಬಿ ಸೋಲು ಬೇಬಿ ಸೋಲ ಇಲ್ಲಿ ಆಂಡಿ ಒಣಸು ಆ ಆಂಡಿ ಒಣಸ ಆಂಡಿ ಇಜ್ಜಿ ಸಾರಿ ಒಣಸ ಆತು ನನ ಅವಳು. ನಾಗವಲ್ಲಿ ಯಾರು ಬರಡ ಬರ್ತಿ ಎಂಗಲ ಒಂಜಿ ನಾಗವಲ್ಲಿ ಉಂಡು ಮೂಲು ಅಲೆ ಅಲೆ ಸಾಂಗ್ ಲವೇ ಒಂದುಂಡು. ಡೈಲಿ ಲಾಕ್ ಪಾಡ್ಲಿ. ಓಕೆ ಗಾಯ್ಸ್, ಡೈಲಿ ಲಾಕ್ ಪಾಡುವಾನು ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ಲೈವ್. ಅಂಟಿದ್ದೇನೆ. Bye bye, take care, bye bye.